कल्याणाद्भुतगात्राय कामितात्रप्रदायिनी श्रीमद्वेङ्कटनाथाय श्रीनिवासाय ते नमः। श्रीनिवासाय ते नमः। माणिक्यवीणमुपलालयन्तीं मदालसां मञ्जुळवाग्विलासां माहेन्द्रनीलद्वितिकोमलाङ्गी माताङ्गकन्यमनसा स्मरामि। ॐ आदिशक्तिमहामाये सर्वशक्ति अम्माय नमः नमः। न माधवसमो देवो न च मध्वसमो गुरुः न तत्त्वाख्यसमं शास्त्रं न च तस्य समः पुमान्। भीमसेनसमो नास्ति सेनयोरुभयोरपि पाण्डित्ये च पटुत्वे च शूरत्वे च बलेऽपि च बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमस्मरणात् भवेत्। हरि ओम्। ಓಕೆ, ನಮಸ್ಕಾರ. ಸುಲ್ಮಿಲು ಯಾನ್ ಶ್ರೀವಲ್ಲಿ ರೈ ಮಾರ್ಟೆಲ್ ಫ್ಲೋರಿಡರ್ದು ಮಾತೆರೆಗ್ಲ ಇನ್ನಿತ್ತ ನಮ್ಮ ಐಲೇಸದ ಪದ ಬಿಡುಗಡೆದಲ್ಲಿ ಸಿಡುಪು ನಂಚಿನ ವಿ ಮನೋಹರಣ್ಣೆ ಇತ್ತ ಬರ್ಪೇರು ಬೈದೇರತೆ ಚಂದ್ರಮಣ್ಣ ಓಕೆ ಮನೋಹರಣ್ಣಗ್ ಸೌದಿರ್ದ ನರೇಂದ್ರಣ್ಣಗ್ ಬಹ್ರೈನ್ ಮೊಗವೀರ ಸಂಘದ ಅಧ್ಯಕ್ಷರಾಯ ನಂಚಿನ ಶಿಲ್ಪಾ ಶಮಿತಾ ಕುಂದರ್ ಅಕ್ಕಗ್ ಬಹರಿಂದ ಕನ್ನಡ ಸಂಘದ ಅಧ್ಯಕ್ಷರಾಯ ನಂಚಿನ ಅಜಿತ್ ಬಂಗೇರಿಗೆ ಬೊಕ್ಕ ಪುರ್ಲದ ಪದ ಪಂಡಿನ ನಮ್ಮ ಬಂಟ್ವಾಳದ ಆತ್ಮರಾಮಣ್ಣಗ್ ಐಲೆಸದ ರೂವಾರಿ ಶಾಂತರಾಮಣ್ಣಗ್ ಸೂರಿಗ್ ರಮೇಶ್ ಅಣ್ಣಗ್ ಗೋಪಾಲಣ್ಣಗ್ ಸುದರ್ಶನ ಅಣ್ಣಗ್ ಅನಂತಣ್ಣಗ್ ಪುದರ್ ಪಂಡ್ರೆ ಬಣ ಮಲ್ಲಲ್ಲಿ ಇಷ್ಟುಂಡು ಪೂರ ಐಲೆಸದ ಪದಾಧಿಕಾರಿನಕ್ಲಿಗ್ ಒಕ್ಕ ನಮ್ಮ ಸರ್ವೋತ್ತಮಣ್ಣೆ ಉಲ್ಲೇರು ರವಿಯಣ್ಣೆ ಉಲ್ಲೇರು ಸಾವಿತ್ರಿ ರಾವ್ ಉಲ್ಲೇರು ಹಿರಿಯರಾಯಿನ ಡಿ ಕೆ ಶೆಟ್ರು ಉಲ್ಲೇರು ಭಾಸ್ಕರ ಎಣ್ಣೆ ಅಂಚ ಸುಮಾರು ಬೇತೆ ಬೇತೆ ದೇಶವ್ರದ್ದು ಬೇತೆ ಪೂರ ನಮ್ಮ ತುಳು ಇಡೀ ಗ್ಲೋಬಲ್ದನೆ ತುಳು ಗುರ್ಕಾರ್ನ ಕಲ್ಪುರ ಉಲ್ಲೇರು ಅಕ್ಲೇಗ್ ಮಾತೆರೆಗ್ಲ ಬೊಕ್ಕ ನಮ್ಮ ಸಾಹಿತ್ಯ ಪ್ರೇಮಿಲೆಗ್ ನಮ್ಮ ತುಳು ಬಂಧುಲೆಗ್ ಪೂರ ಜನಕ್ಕಲ ಎನ್ನ ಮೋಕೆದ ಸೊಲ್ಮೆಲು ಬೊಕ್ಕ ನಮ್ಮ ಈ ಕಾರ್ಯಕ್ರಮಗ ಯಾನ ನಿಕ್ಲೇನು ಮಾತ ಮೋಕೆಡು ಎದ್ಕೊಂಡೊಂದುಲ್ಲೆ ಐಲೇಸ ದ ವಾಯ್ಸ್ ಆಫ್ ಓಷನ್. ಈ ಪುದರ್ಗೆ ಒಂಜಿ ಸರಿಯಾಯಿನಂಚ ನಮ್ಮ ಐಲೇಸ ಒಂಜಿ ಓಡನು ತಯಾರು ಮಲ್ತದು ಐನು ನೀರಿಗೆ ಜಪ್ಪಾದು ಒಂಜಿ ಮಾನವೊಂದು ಪೋಪುನಂಚಿನ ಒಂಜಿ ಸಂಸ್ಥೆ. ಒಂದು ಆಗಸ್ಟ್ 2020 ನಮ್ಮ ಮಹಾಮಾರಿ ಒಂಜಿ ಕೋವಿಡ್ ಬತ್ತಿನಂಚಿನ ಒಂಜಿ ಪೊರ್ತುಡು ರಮೇಶ್ ಚಂದ್ರ ಅಣ್ಣನ ಒಂಜಿ ಮುತಾಲಿಕೆಡ್ ಸುರುವಾಯಿನಂಚಿನ ಒಂಜಿ ಈ ಸಂಸ್ಥೆ ಯಾನ್ ಇತ್ತೆ ಪಂಡೆನ್ ಒಂಜಿ ಓಡನ್ನು ಮಲ್ತದ ನೀರಿಗೆ ಜಪ್ಪವನ ಮಲ್ಲೆತ್ತು ಆ ಓಡನು ಆ ತೆರೆಕ್ಲೆನು ತಪ್ಪಾದ ಮಾನವೊಂದು ಸರಿಯಾದ ಒಂಜಿ ಗುರಿ ಮುಟ್ಟರೆ ಒಂಜಿ ಲೆತ್ತೊಂದು ಪೋಪುನ ಉಂಡತೆ ಅವು ಬಾರಿ ಬಂಗದ ಬೇಲೆ ಆ ಬೇಲೆನೊಂಜಿ ನಮ್ಮ ಐಲೇಸ ಮಲ್ತೊಂದುಂಡು ಪಂಡ್ರೆ ಎಂಕ್ ಭಾರಿ ಖುಷಿಯ ಒಂದುಂಡು. ಇನಿ ಐಲೇಸ ಪುಟ್ಟುದಿನಿ ದಾಯ ಪಂಡ ಕಲೆ ಸಾಹಿತ್ಯ ಸಂಸ್ಕೃತಿ ಪನ್ಪುನ ಒಂಜಿ ತಿರ್ಲಿನ ಪತ್ತೊಂದು ಸುರುಕಾದ ಕುವೆಂಪು ನೂತ ಒಂಜಿ ನೆನಪು ಪನ್ಪುನ ಒಂಜಿ ಮಸ್ತಿರೆಡಿ ಇತ್ತಿನ 100 ಪದಕ್ಲೆಲ್ಲ ತುಳು ಸಾಹಿತ್ಯದ ಪದಕ್ಲೇನು ನಮ್ಮ ಇಡೀ ಸಮಾಜಗೂ ತುಳು ಬಂದುಲೆಗೂ ಕೊರಡು ತುಳು ಬಂದುಲೆಗ ಪೂರ ಜನಕ್ಲ ನಮ್ಮ ತುಳುನು ಒಲ್ಪಲ್ಲ ನಂಗೆ ಬೇತೆ ಭಾಷೆದ ಕುಲ್ಲ ಪಾತಿರಲಿ ಬೇತೆ ಭಾಷೆದ ಕುಲ್ಲ ಪನೊಲಿ ಪದಕುಲೇನು ಹಿಡ್ದು ಬಕ್ಕ ಆ ಪದಕಲ್ನ ಒಟ್ಟಿಗೆನೆ ಒಂಜಿ ಮೈನಸ್ ಟ್ರ್ಯಾಕ್ ಎಲ್ಲ ಕೊರಡು ಪನ್ಪುನ ಒಂಜಿ ಉದ್ದೇಶನ ಒಂದು ಪುಟ್ಟೊಂದಿನಂಚಿನ ಒಂಜಿ ಸಂಸ್ಥೆ. ಈ ಸಂಸ್ಥೆಡ್ ಇತ್ತೆ ಆಲ್ರೆಡಿ ನಮ್ಮ ಇರುವ ಪದಕಲು ಬಿಡುಗಡೆ ಆತಂಡು
ಲೋಕಾರ್ಪಣೆ ಮಲ್ತದನಮ್ಮ. ಆ ಐನು ಏರ್ಪುರ ಮಲ್ದೇರದು ಪಂಡ ನಮ್ಮ ಒಂಜಿ ಬ್ಯಾಂಗ್ಳೂರುಡು ಅಡ್ವೊಕೇಟ್ ನಿಶಿತ್ ಕುಮಾರ್ ಶೆಟ್ರ್ ಇನಿ ಬೈದೇರದಾನೆ ಅರೆನ್ನ ಫ್ರೆಂಡ್ಲ ಬೊಕ ಒಂಜಿ ಪದನ್ ಕಿಶೋರಣ್ಣೆ ಆರ್ಲ ಅಡ್ವೊಕೇಟ್ ಹೈಕೋರ್ಟ್ಡು ಆರ್ಲ ಆರ್ ಒಂಜಿ ನಮ್ಮ ಗೋಪಾಲಣ್ಣೆ ನಮ್ಮ ಒಟ್ಟಿಗೆನೆ ಉಳ್ಳೇರು ಐಲೇಸದ ನೆಟ್ ಆರೊಂಜಿ ಪದ್ಯ ಬೊಕ ವಲರಿಯನ್ ರಾಡ್ರಿಗಸ್ ರೆಂಜಾಳ ಕಾರ್ಕಳರ್ದು ಒರಿ ಮಲ್ದೇರು ಐಡ್ ಬೊಕ್ಕ ಶಿವಯ್ಯ ಫೌಂಡೇಶನ್ದ ಬಾಂಬೆದ ಮಲ್ದೇರು ಒಂಜಿ ಪದ ಸಿಂಗಾಪುರ ತುಳುವೇರು ರೀಸೆಂಟ್ ಆದ ಒಂಜಿ ಮದ್ಯ ಮಂತೇರು ಸೌದಿದ ನರೇಂದ್ರ ಎಣ್ಣೆ ಒಂದು ಮೂಜಿನೇ ಪದ್ಯ ಅರ್ನ ಆರೆಗೆ ಇತ್ತೇನೆ ಸರ್ವೋತ್ತಮಣ್ಣೆ ಕಡೆ ಪಂಡೇರು ಮುಂದೇರು ನಮ್ಮ ಪೂರ ಪದಕ್ಕಲೆಲ್ಲ ಮಲ್ಪುನಾರ್ ಬಂದು ನಮ್ಮ ನರೇಂದ್ರ ಎಣ್ಣೆ ರಘು ಪೂಜಾರ್ಲು ಕುವೈಟ್ ಹಿಡ್ದು ರೆಡ್ ಪದ್ಯ ಮಲ್ತೇರು ಬಾಸ್ಟನ್ ಹಿಡ್ದು ನಮ್ಮ ಭಾಸ್ಕರ್ ಎಣ್ಣೆ ರೆಡ್ ಪದ್ಯ ಮುರಾಣಿ ಮುರಾಣಿ ಮಲ್ತೇರು ಐಡ್ದಕ್ಕ ನಮ್ಮ ಮುಲ್ತರ್ದು ಫ್ಲೋರಿಡಾಡ್ದು ರೆಡ್ ಪದ್ಯ ಮಂತ ಬೊಕ್ಕ ಸೂರಿ ರೆಡ್ ಪದ್ಯ ಮಲ್ತೇರು ಐಲೇಸನೇ ಮೂಜಿ ಪದ್ಯ ಮಂತದಂಡು ಇಂಚ ಇರುವ ಪದಕುಲು ಬಿಡುಗಡೆ ಆತಂಡು ಇನಿಲ್ಲ ಒಂಜಿ ಪೊರ್ಲುದ ಪದ ಬಿಡುಗಡೆ ಆರೆ ಉಂಡು ಆಯ್ತಾ ಬೊಕ್ಕ ನಮ್ಮ ಈ ಇರುವ ಪದಕ್ಲೆಲ್ಲ ನಿಕುಲು ಕೇಲ್ನಾಗ ನಿಕ್ಲೆಗ್ ಗೊತ್ತಾಪುಂಡು ಅವು ಖಾಲಿ ಒಂಜಿ ಕಾಟಾಚಾರಗು ಮಲ್ದನ ಪದಕುಲತ್ತು ಅವಿಟ್ಟು ಮಸ್ತ್ ತಿರ್ಲುಲ್ಲ ಸಮಾಜಡು ಇತ್ತಿನ ಎಂಚಿನ ಪೂರ ಒಂಜಿ ಕುಂದುಲುಲ್ಲ ಎಂಚಿನ ಪೂರ ಸಮಾಜಗು ಬೋಡದು ಐನು ಪೆಜ್ಜಿದ ದೆತ್ತದ ತೋಜಾವನಂಚಿನ ಒಂಜಿ ಪದಕುಲು ಆತ್ ಶೋಕುದ ಪದಕುಲು ಐನ ಆಯ್ತಾ ಮೈನಸ್ ಟ್ರ್ಯಾಕ್ ಎಲ್ಲ ಉಂಡು ನಿಕ್ಲು ಪೂರ ಜನ ಎಲ್ಲ ತೂವಲಿ ನಿಕ್ಲು ಮಾತ್ರ ಅತ್ತು ನಿಕ್ಲೇದ ಇತ್ತಿನ ಗ್ರೂಪುಗುಲ ಪೂರ ಪಟ್ಟೊಲ್ನೆ ಆ ಪದಕ್ಲೇನು ಪೂರ ಜನಕ್ಲ ಮುಟ್ಟುಲೆಕ್ಕ ಮಲ್ಪುಗ ನಮ್ಮ ಇನ್ನು ಈ ಪದಕ್ಲೇನು ಏರು ಪೂರ ಮಂತದೇರು ಬಂಡ ಸಂಗೀತ ನಿರ್ದೇಶಕರು ಆ ಪೊರ್ಲು ತಿರ್ಲಿ ಇತ್ತಿನ ಪೊರ್ಲುದ ಸೊರ ಇತ್ತಿನ ಪದಕ್ಲೆಗೆ ಒಂಜಿ ಸಂಗೀತ ನಿರ್ದೇಶನ ಮಲ್ದಿನಿ ಏರು ಬಂಡ ನಮ್ಮ ಪ್ರತಿಷ್ಠಿತ ಸಂಗೀತ ನಿರ್ದೇಶಕರಾಯನ ವಿ ಮನೋಹರಣ್ಣೆ ಪ್ರೇಮಲತಾ ದಿವಾಕರ್ ಪ್ರಮೋದ್ ಸಪ್ರೆ ಬೊಕ್ಕ ನಾಗಭೂಷಣ ಉಡುಪ ಬೊಕ್ಕ ಸುಧಾಕರಣೆ ಮಲ್ದೇರು ನಮ್ಮ ಸುಧಾಕರಣೆ ಐಲೇಸದ ಇತ್ತ ಪ್ರೆಸಿಡೆಂಟ್ ಆದುಲ್ಲೇರು ಆರ್ ಮಲ್ದೇರು ಬೊಕ್ಕ ರಾಮಚಂದ್ರ ಹಡ್ಪಾಡಂದು ಆರ್ಲವರಿ ಒಂಜಿ ಒಂದೇನು ನಿರ್ದೇಶನ ಮಂತದೇರು ನಂಕ್ ಅಂಚ ಮೂಲು ನಮ್ಮ ಐಲೇಸಡ್ ನಮ್ಮ ಈ ಒಂಜಿ ಹೊಸ ಗಾಯಕೆರೆನ ಒಂಜಿ ಸೃಷ್ಟಿ ಮಲ್ಪುನಂಚಿನ ಒಂಜಿ ಕೆಲಸಲ ಮಸ್ತ್ ನೆಟ್ಟ ಅವನುಂಡು ನಮ್ಮ ಪೂರ ಕಡೆಡ್ಲ ನಿಕುಲು ತೂವರು ಒಲ್ಪ ಒಂಜಿ ಇತ್ತಂಡಲ ಪ್ರತಿಷ್ಠಿತ ಪದ್ಯ ಏರು ಪನ್ಪೇರು ಶೋಕುಡೆ ಪದ್ಯ ಪನ್ಪುನಕ್ಲೇನೆ ಬೆರಿ ಪತ್ತೊಂದು ಪೋಪುನತ್ತಂದೆ ಇತ್ತೆ ಬರ್ಪುನ ಜೋಕ್ಲೇನು ಬುಳಿಪ್ಪಾದ್ ಒಂದು ಪದ್ಯ ಪರ್ಪುನ ನಂಗೆ ಒಲ್ಪಲ ತೋಜಿ ತೀರ್ತಿಕ್ಕುಜಿ ಆಂಡ ಐಲೇಸ ಸಂಸ್ಥೆಡ್ ಆ ಒಂಜಿ ನಮ್ಮ ಪೆಜ್ಜಿದು ನಮ್ಮ ಮಕ್ಕಳು ಏರುಲ್ಲೇರು ನಮ್ಮ ತುಳುವೇರು ಏರುಲ್ಲೇರು ತುಳುವ ಜೋಕುಲು ಏರುಲ್ಲೇರು ಅಕ್ಲೇನೊಂಜಿ ರೆಡಿ ಮಲ್ಪುನ ಕಾರ್ಯಕ್ರಮಲ ಒಂದುಂಡು ಇತ್ತೆ ಪೊರ್ಲುಡ ಪದನ ಕೇಂಡ ನಮ್ಮ ಪ್ರಕಾಶ್ ಪಾವಂಜ ಪನ್ಪುನ ಆರ್ಲ ನಮ್ಮ ಒಂಜಿ ಐಲೇಸದನೆ ಬಾಲೆ ಐಲೇಸಡೆ ಒಂದು ಪಂತೊಡು ಗೆಂದದು ಐಡ್ದು ಬೊಕ್ಕ ಸುಮಾರು ಕಡೆಟ್ ಪದಕ್ಲು ತುಳು ಪದಕ್ಲೇನು ಪಂಡದು ದುಂಬು ಬತ್ತನಾರು ಇತ್ತ ತೀಯರ್ ಏತು ಪೊರ್ಲುಡು ಅರೆನೊಂಜಿ ಒಂದು ಕನ ಒಂದುಲ್ಲೇರು ಮಿತ್ತು ಕನ ಒಂದೆಲ್ಲರು ಪನ್ಪುನಲ ಒಂಜಿ ಬೊಕ್ಕ ಒಂಜಿ ನಮ್ಮ ಈ ಖಾಲಿ ಆತೆ ಅತ್ತಂದೆ ಇಂದು ಸಮಾಜಡು ಅಳಿಯೊಂದಿಪ್ಪುನ ಭಾಷೆಲಿನ ಪದಕ್ಲೆಲ್ಲ ನಮ್ಮ ಐಲೇಸಕನ ಒಂದುಂಡು ಒಂಜಿ ಕೂಜಿನ ಪಾಟು ಪನ್ಪುನ ಕೊರಗ ಸಮುದಾಯದ ಪದ್ಯ ಅವಡು ಅರೆ ಭಾಷೆದ ಪದ್ಯ ಕನತ್ತಂಡು ಅಂಚನೆ ಈ ಖಾಲಿ ಪದಕ್ಲೆನ್ ಮಾತ್ರ ಅತ್ತು ಐಲೇಸ ನಮ್ಮ ಈ ನಂಕ್ ಭಗವದ್ಗೀತೆ ಒಂಜಿ ಇಸ್ಕಾನ್ದ ಭಗವದ್ಗೀತೆದ ಒಂಜಿ ಉಂದೆಲ್ಲ ಐಲೆಸ ಒಂಜಿ ಜವಾಬ್ದಾರಿನಿದೆ ತೊಂದುಂಡು ಒಂಜಿ ಮಲ್ಲ ಗ್ರಂಥ ರೇಡಿಯೋ ಒಂದುಂಡು 2 ವರ್ಷೋಡ್ದುಂಚಿ ಅತ್ರ ಪಗೆಲ ಕೆಲಸ ಒಂದುಂಡು ಇತ್ತ ಸಂಪೂರ್ಣ ಆತಂಡು ಐತ ರಿವ್ಯೂವಿಗೂ ಪಿರ ಬೈದಂಡು ನೆತ್ತ PDF ದ ರಿವ್ಯೂವಿಗೂ ಬೈದಂಡ ಅವಲ ನನ್ನ ಒಂತ ಸಮಯಡು ಅವಲ ಒಂಜಿ ಪಿದೈ ಬರಿಯರುಂಡು ಐಲೇಸದ ಮುಖಾಂತರ ಅಂತ ಪಂಡ್ರೆ ಬಾರಿ ಖುಷಿ ಆಪುಂಡು ಇನಿತ್ತ ಪದಲ ಭಾರಿ ಒಂಜಿ ವಿಶೇಷವಾಯಿ ನಂಚಿನ ಒಂಜಿ ಪದ ಇಂದು ನಮ್ಮ ಪ್ರತಿಷ್ಠಿತ ಸಂಗೀತ ನಿರ್ದೇಶಕರು ಆರು ಖಾಲಿ ನಿರ್ದೇಶಕರು ಮಾತ್ರ ಆರು ಪದ್ಯ ಎಲ್ಲ ಬರೆಪೇರು ಇನ್ನಿತ ಪದ್ಯ ಎಲ್ಲ ಬರೀತೀನಿ ಆರೆ ಐದು ಪಕ್ಕ ನನಲ ಐನು ಪದ್ಯ ಆರು ಬರೆತನ ಪದ್ಯ ಒಂದು ರಿಲೀಸ್ ಆಯರೆ ಉಂಡು ಈ ಪದನ ಭಾರಿ ಪೊರ್ಲುಡೆ ಪಂತೇರು ನಮ್ಮ ಆತ್ಮರಾಮ ಆಳ್ವೇರು ಆರು ಬಂಟೋಳದಾರು ಅಂಚಿನ ಒಂಜಿ ಈ ಪದ ಎಂಚಿನಕ್ಕೆ ಬಂಡ ಮೊಘವೀರ ಸಮಾಜದ ಒಂಜಿ ಬದುಕು ಆ ಬದುಕಿ ಎಂಚ ಉಂಡು ಪನ್ಪುನೇನೊಂಜಿ ಕಣ್ಣಿಗೆ ಕಟ್ಟು ನಂಚ ಒಂಜಿ ವಿವರಿಪಾವನ ಒಂಜಿ ಬೊಕ್ಕ ಒಂಜಿ ಜಾಗ್ರತೆ ಇಜ್ಜಿಂಡ ಓಡ ಎಂಚ ಮಗುರು ಪನ್ಪುನೇನು ಬಾರಿ ಪೊರ್ಲುಡೊಂಜಿ ಕೊರ್ತಿನಂಚಿನ ಒಂಜಿ ಪದ ಒಂದು ನಮ್ಮ ಐಲೇಸದ ಅಂದು ಪಂಡ್ರೆ ಬಾರಿ ಖುಷಿ ಆಪುಂಡು.
ಈ ಪದ ಮಾತ್ರ ಮಲ್ಪುನಿ ಮಾತ್ರ ಅತ್ತನೆ ಕೊಂಚ ವಿಡಿಯೋಲ ಮಲ್ಪು ಇರಕುಲು ಆ ವಿಡಿಯೋ ಚಿತ್ರೀಕರಣ ಭಾರಿ ಪುರ್ಲಾಪುಂಡು ನಮ್ಮ ಗೋಪಾಲ್ ಪಟ್ಟೆ ಐಟ್ ಮಸ್ತ್ ಕೆಲಸಲ ಮಲ್ಪುವೆರ್ ಹಾಗೆ ಐಟ್ ಬೊಕ್ಕ ಮಾಡುವ ನಾಲ್ಕು. ನೆಕ್ ನಾ ಈ ಪದ್ಯ ನೆಕ್ಲೆಗ್ ಪೂರ ಮಸ್ತ್ ದುಡ್ಡು ಬೋಡು ಆ ದುಡ್ಡುನು ನಂಕ್ ಇನಿತ ಪದ್ದಕ್ ನಂಕ್ ಪಣವುದ ಸಹಕಾರ ಕೊರ್ನ್ಯ ನಮ್ಮ ನರೇಂದ್ರಣ್ಣೆ ಬೊಕ್ಕ ಆರ್ನ ಬುಡೇದಿ ಸುಮ ಅಕ್ಕ ಬೇರೆ ಇನಿತ ಮಾತ್ರ ಆನೆ ಕಡೆ ಪಂಡೆ ಆರ್ ದುಂಬುಲ ರಡ್ಡು ಪದ್ಯ ಕೊಡ್ತೇರು ಏಪಲ ಒಲ್ಪ ಏಪಲ ಪನ್ಪೇರಾರು ನಿಕ್ಲೆಗ್ ಒಲ್ಪ ಬೋಡು ಅಪಗ ಪಲ್ಲೆ ಎಂಕ್ ಪಲ್ಲೆ ಎಂದು ಯಾನ್ ಕೊರ್ಪೆ ಪಂಡ್ ಆರ್ ಏಪಲ ದುಂಬು ದುಂಬು ಬತ್ತದ ಕೆಲಸ ಮಲ್ಪುನಾರು ನಮ್ಮ ನರೇಂದ್ರಣ್ಣ ಥ್ಯಾಂಕ್ ಯು ಬೊಕ್ಕ ನನಲ ಒಂಜಿ ಐಲೇಸದ ಪ್ರತಿ ಸರ್ತಿಲ ಪನ್ಪುನಿ ಯಾನ್ ಐಲೇಸದ ವಿಶೇಷತೆ ಐಲೇಸದ ಪ್ರತಿ ಒಂಜಿ ಕೆಲಸಲ ಒಂಜಿ ವಿಶೇಷನೆ ಅಂಚದು ಪ್ರತಿ ಸರ್ತಿಲ ಒಂದು ಒಂಜಿ ವಿಶೇಷತೆ ಅಂತ ಪನ್ನಗ ಪನೋ ನಿಖಿಲ್ ಎನ್ನರು ಓ ಇಂದೇ ಏಸಲ ವಿಶೇಷತೆ ಪನ್ಪರು ಪ್ರತಿ ಒಂಜಿಲ ಡಿಫ್ರೆಂಟ್ ಆದ ಮಲ್ಪುನ ಅಂಚಿನ ಒಂಜಿ ಒಂದು ಸಂಸ್ಥೆ ಪಂಡ ಐಲೇಸ ಬೊಕ್ಕ ಒಂಜಿ ಐಲೇಸದ ಮುಖ್ಯದ ಒಂದು ಎಂಚಿನ ಪಂಡ ನಮ್ಮ ಶಾಂತರಾಮಣ್ಣನ ಒಂಜಿ ಇನ್ಕ್ಲೂಸಿವ್ ಥಿಯರಿ ಯಾನ್ ಒಲ್ಪ ಪೋದು ಪಾತೆರ್ನಗಲ ಈ ಒಂಜಿ ಶಬ್ದವನ್ನು ಪನ್ಪೆನೆ ಆರೊಂಜಿ ಪನ್ಪೆರ್ ಇನ್ಕ್ಲೂಸಿವ್ ಥಿಯರಿ ಪೂರ ಒಟ್ಟಾಣ ನಂಗೆ ದಾಲ ಮಲ್ಪೋಲಿ ಪನ್ಪುನ ಆ ಒಂಜಿ ಪದ ಎಂಕ್ ಏತ್ ಇನ್ಸ್ಪೈರ್ ಆತಂಡ ಪಂಡ ಇನಿ ನಮ್ಮ ಒಂಜಿ ಗ್ಲೋಬಲ್ ಅಲಯನ್ಸ್ ಆಫ್ ತುಳು ಅಸೋಸಿಯೇಷನ್ ಪನ್ಪುನ ಒಂಜಿ ಸಂಸ್ಥೆಯನ್ನು ಪುಟ್ಟುಬಾರ್ದಿನಿ ಪಂಡ ಅವು ನಮ್ಮ ಆ ಶಾಂತರಾಮಣ್ಣನ ಇನ್ಕ್ಲೂಸಿವ್ ಥಿಯರಿದ ಇನ್ಸ್ಪಿರೇಷನ್ ನೆಟ್ ನಮ್ಮ ಗ್ಲೋಬಲ್ ಅಲಯನ್ಸ್ ತುಳು ಅಸೋಸಿಯೇಷನ್ ನಂಕ್ ಒಂದು ದಾಯ ಪುಟ್ಟುಂಡು ಪಂಡ ನಂಕ್ ಇನ್ಕ್ಲೆ ಪೂರ ಗೊತ್ತುಂಡು ನಂಕ್ ದುಂಬು ಪೋಯರೆ ಸರ್ಕಾರದ ಬೆಂಬಲ ಇಜ್ಜಿ ಅಂಚಾದ್ ನಮ್ಮ ಪೂರ ಒಟ್ಟಾದ್ ಬೇತೆ ನಮ್ಮ ಒಲ್ಪ ತುಳುವೆರುಲನ ಬೇತೆ ದೇಶೋಡು ಮಸ್ತ್ ಕೆಲಸ ಮಂತೊಂದುಲ್ಲೇರು ನಮ್ಮ ತುಳುವೆರು ಸರ್ವೋತ್ತಮಣ್ಣೆ ಉಳ್ಳೇರು ರವಿ ಅಣ್ಣೆ ಉಳ್ಳೇರು ಏತ್ ಮಸ್ತ್ ಕೆಲಸ ಮಂತೊಂದುಲ್ಲೇರು ಸರ್ವೋತ್ತಮಣ್ಣೆ ವಿಶ್ವ ತುಳು ಸಮ್ಮೇಳನನೇ ಮಲ್ತದ ಪೂರ ಜನಲ ಒಟ್ಟು ಮಲ್ದಿನಾರು ಈತ್ ಜನ ಪೂರ ಒಟ್ಟು ಪಾಡೊಂದು ನಮ್ಮ ಎಲ್ಲೆಲ್ಲ ಕೆಲಸಲ್ಲ ನಮ್ಮ ಒಟ್ಟಿಗೆ ಮಲ್ತೊಂದು ಪೋಯಣ ನಮ್ಮ ಆ ಒಂಜಿ ಗುರಿನ ಮುಟ್ಟುವ ಪನ್ಪುನ ದಿಸೆಟ್ ನಮ್ಮ ಈ ಗ್ಲೋಬಲ್ ಅಲಯನ್ಸ್ ಆಫ್ ತುಳು ಅಸೋಸಿಯೇಷನ್ ಪುಟ್ಟದುಂಡು ಈ ಒಂಜಿ ನಮ್ಮ ತುಳುಕೊಂಜಿ ಮಾನದಿಗೆ ತಿಕ್ಕೊಡು ಅವು ನಮ್ಮ ಪೂರ ಒಟ್ಟಾದ ಪೋಯಣ ಖಂಡಿತ ತಿಕ್ಕೊಂಡು ಪನ್ಪುನ ಒಂಜಿ ಭರವಸಿಲ್ಲ ಎಂಕುಂಡು ಈ ಗ್ಲೋಬಲ್ ಅಲಯನ್ಸ್ ಖಾಲಿ ನಮ್ಮ ತುಳು ಭಾಷೆಗೆ ಮಾನದಿಗೆ ಮಾತ್ರ ತುಳು ಭಾಷೆದ ಪಾತೆರನ್ನ ತುಳು ಭಾಷೆ ಲಿಪಿತ್ತ ಬಿಳೆ ಚಿಲುಗಲ ಒಂದು ಮಸ್ತ್ ಕೆಲಸ ಮಲ್ತೊಂದುಂಡು ಇತ್ತೆ ಪೋಯಿನ ವಾರಡು ಆತೆ ಎಂಕುಲೊಂಜಿ ತುಳು ಪಾತೆರನ ಕ್ಲಾಸ್ನ ಮುಗಿತ್ತ ಅವೇನ ಐಟ್ ಡಾಕ್ಟರ್ ಸತೀಶ್ ಭಂಡಾರ್ಲು ನಮ್ಮ ನಿಟ್ಟೆದ ವೈಸ್ ಪ್ರೆಸಿಡೆಂಟ್ ಇತ್ತೆ ಬೊಕ್ಕ ದುಂಬುದ ವೈಸ್ ಚಾನ್ಸಲರ್ ಆದಿತ್ತೆ ಆರ ಒಂಜಿ ವೆಬ್ಸೈಟ್ ನಮ್ಮ ಗ್ಲೋಬಲ್ ತುಳು .com ಪನ್ಪುನ ಒಂಜಿ ವೆಬ್ಸೈಟ್ ನಮ್ಮ ರಿಲೀಸ್ ಮಲ್ತ ಆ ವೆಬ್ಸೈಟ್ ನಿಕ್ಲೆಗ್ ಪೋಂಡ ನಮ್ಮ ಬೇತೆ ಕಂಟ್ರಿಡ್ ಬೇತೆ ದೇಶಡು ನಮ್ಮ ತುಳುವೇರು ದಾದ ಮಲ್ಪೇರು ಪನ್ಪುನ ನ್ಯೂಸ್ಲುಲ್ಲ ಐಡ್ ಬೊಕ್ಕ ಐಟ್ ನಿಕುಲು ಬೊಕ್ಕಲ ಪೋಯರ್ನ ಒಲ್ಪ ಒವ್ವು ಏರೇರು ಆ ದೇಶಡು ನಮ್ಮ ತುಳುವೇರು ಉಳ್ಳೇರು ನಂಕ್ ಹೆಲ್ಪ್ ಎಂಚಾವು ಏರ್ಲ ನಮ್ಮ ನೆಟ್ಟೆಡ್ದು ಪೋಯಂಡ ನಂಕ್ ಏರ್ಲ ಇಜ್ಜಿನ ಪನ್ಪುನ ಭಾವನೆ ಬರೆಯರೆ ಬಲ್ಲಿ ಅಲ್ಪ ಉಲ್ಲೇರು ಅಕ್ಲ ನಂಬರ್ ಉಂಡು ನಿಕುಲು ಕಾಲ್ ಮಲ್ಪೊಲಿ ಒವ್ವು ಕಂಟ್ರಿಗೆ ಪೋಯರ್ನ ಅಲ್ಪ ಉಲ್ಲೇರು ತುಳುವೇರು ಅಕ್ಲೇ ಪೂರ ಕಾಲ್ ಮಲ್ಪೊಲಿ ಐಡ್ ಬೊಕ್ಕ ನಮ್ಮ ನೆಟ್ ವಾಯ್ಸಸ್ ಐಟ್ ಒಂಜಿ ಪೇಜ್ ಉಂಡು ಐಟ್ ನಿಕ್ಲೆಗ್ ಆರ್ಟಿಕಲ್ಸ್ ನಿಕುಲ್ಲ ಬರೆತಿನ ಆರ್ಟಿಕಲ್ ಇತ್ತಿನ ಕಡಪಲೆ ಐನ್ ನಮ್ಮ ಐನ್ ಸರಿ ಇತ್ತಿನ ನಮ್ಮ ತುಳುಕು ರಿಲೇಟೆಡ್ ತುಳು ಕಲ್ಚರ್ ರಿಲೇಟೆಡ್ ಆರ್ಟಿಕಲ್ಸ್ ಐನ್ ನಮ್ಮ ಅಲ್ಪ ಪಾಡುವ ಐತ ಒಟ್ಟಿಗೆನೆ ನಮ್ಮ ಕೂಡ ಒಂಜಿ ವಾರಗೊಂಜಿ ಕತೆ ಪನ್ಪುನ ಒಂಜಿ ಕಾಲಮ್ ಉಂಡು ಐಟ್ ಬೊಕ್ಕ ಕೂಡ ಒಂಜಿ ಕಾಲಮ್ ಇತ್ತ ಬರೆಯರೆ ಉಂಡು ಅವು ಗಾದೆಲ್ನ ತಿರ್ಲು ಬಂಡದು ಈ ಗಾದೆಲ್ನ ತಿರ್ಲದ ಒಂದು ದಾಯ ಪಂಡ ನಂಕ್ 3,000-4,000 ಗಾದೆ ಉಂಡು ಅಲ್ಪ ಉಂಡು ಮುಲ್ಪ ಉಂಡು ಆಂಡ ಗಾದೆ ಅವು ದಾಯೆ ಒಲ್ಪ ಯೂಸ್ ಮಲ್ಪೋಡು ಪನ್ಪು ನಾವು ನಂಗೆ ಗೊತ್ತಿಜ್ಜಿ ಆ ಗಾದೆನ ಒಲ್ಪ ಏಪ ಯೂಸ್ ಮಲ್ಪೋಡು ನನ್ನ ಐತ ಮೀನಿಂಗ್ ಅರ್ಥ ಎಂಚಿನ ಪನ್ಪುನೇನು ನಮ್ಮ ದುಂಬುದ ಜೋಕ್ಲೆಗೆ ಒಂಜಿ ತೆಲಿಪಾದ ಕೊರ್ಪುನ ಒಂಜಿ ಒಂದು ಕೆಲಸ ಬಾರಿ ನೆಟ್ಟ ಅವನುಂಡು ನಮ್ಮ ಪ್ರತಿ ವಾರ ಅಲ್ಲ ಶನಿವಾರ ಇಟಾಲಿರ್ದ ನಾರಾಯಣ್ ಶೆಟ್ರ್ ಬೊಕ್ಕ ಸಿಡ್ನಿರ್ದ ನಮ್ಮ ಸುರೇಶ್ ಅಣ್ಣೆ ಶಾಂತರಮಣ್ಣೆ ಯಾನ್ ಇಂಚ ಪೂರ ಜನಲ ಸೇರೊಂದು ಐಟ್ ಮಸ್ತ್ ಬೇಲೆ ಮಲ್ತೊಂದುಲ್ಲ ಪ್ರತಿ ಊರಿಲ ಒಂಜೊಂಜಿ ಬರೆಪುನಿ ಐನ್ ಅಪ್ಲೋಡ್ ಮಲ್ಪುನಿ ಅಂಚಿನ ಕೆಲಸ ಆವೊಂದುಂಡು ಐನ್ಲ ನಿಕುಲ್ ಪೋಲೆ ಪ್ರತಿ ವಾರಲ ನಿಕ್ಲೆ ಪೊಸ ಕತೆಕುಲು ಗಾದೆಲು ಪೂರ ತುಯರೆ ತಿಕ್ಕೊಂಡು
ಐಡ್ದು ಬೊಕ್ಕ ನಮ್ಮ ತುಳುಕಾದ ಬೆನ್ಪುನಂಚಿನ ರೇಡಿಯೋಲು ಯೂಟ್ಯೂಬರ್ಸ್ ಮಸ್ತ್ ಜನ ತುಳುಕಾದ ಕೆಲಸ ಮಲ್ತೊಂದುಲ್ಲೆರು. ತುಳುಕಾದ ಮಸ್ತ್ ಯೂಟ್ಯೂಬ್ ಚಾನೆಲ್ ಮಲ್ತೊಂದುಲ್ಲೆರು. ಐತ ಲಿಂಕುಲು TV ಚಾನೆಲ್ದ ಲಿಂಕುಲು ಅಲ್ಪುಂಡು. ಆರ್ಗನೈಸೇಷನ್ಸ್ದ ಲಿಂಕುಲು ಬೇತೆ ಬೇತೆ ನಮ್ಮ ಐತೆ ಆಲ್ ಅಮೆರಿಕ ತುಳು ಅಸೋಸಿಯೇಷನ್ ಉಂಡು. ಅಂಚೆನೆ ಮಸ್ತ್ ನಿಟ್ಟೆ ಯೂನಿವರ್ಸಿಟಿ ಮಸ್ತ್ ಬೇತೆ ಬೇತೆ ಅಸೋಸಿಯೇಷನ್ಸ್ ಆರ್ಗನೈಸೇಷನ್ಸ್ ಕೆಲಸ ಮಲ್ತೊಂದುಂಡು. ಐತ ವೆಬ್ಸೈಟ್ದ ಲಿಂಕುಲ್ಲ ನಿಕ್ಲೆಗ್ ಅಲ್ಪ ತಿಕ್ಕೊಂಡು ಐಡ್ದು ಬೊಕ್ಕ ನಮ್ಮ ತುಳು ಇಂಗ್ಲಿಷ್ ಡಿಕ್ಷನರಿ ಇಂಗ್ಲಿಷ್ ತುಳು ಡಿಕ್ಷನರಿಲ ಆಯ್ತುಂಡು. ಬೊಕ್ಕ ಕನ್ನಡದ ಟ್ರಾನ್ಸ್ಲಿಟರೇಷನ್ ಅವಲ ತಿಕ್ಕೊಂಡು ನಿಕ್ಲೆಗ್ ಎಂಚ ಬರೆ ಕನ್ನಡಡ್ ಬರೇನೆಂದು ತುಳುಕ್ ಎಂಚ ನಿಕುಲು ಬರೆವಲಿ ಅವಲ ತಪ್ಪಿಜನ್ನ ಎಂಚ ಬರೆವಲಿ ಪನ್ನ ಅವನೆಲ್ಲ ಐತಲ ಬಗ್ಗೆಲ ಕೆಲಸ ಆವೊಂದುಂಡು. ರಡ್ಡು ಮೂಜಿ ವಾರೋಡು ಅವಲ ಸರಿ ಆಪುಂಡು. ಕೆಲವು ಮಿಸ್ಟೇಕ್ಸ್ ಉಂಡಿತ್ತೆ ಅವೆಲ್ಲ ಮಿಸ್ಟೇಕ್ಸ್ ಪೂರ ಇಜ್ಜಂದ ಲೆಕ್ಕ ಮಲ್ಪುಗ ಅಂದೊಂದು ಕೆಲಸ ಮಲ್ತೊಂದುಲ್ಲ. ಇಂಚ ಮಸ್ತ್ ಕೆಲಸಲು ನಮ್ಮ ನೆಟ್ ನಮ್ಮ ತುಳು ನಮ್ಮ ಗ್ಲೋಬಲ್ ಅಲಯನ್ಸ್ ಆಫ್ ಗ್ಲೋಬಲ್ ತುಳುವ.com ಉಂಡು. ನೆತ್ತ ಒಟ್ಟಿಗೆ ಅನ್ನ ನಲಪ ನೋಡಿ ಆನಿತ್ತೆ ಆಲ್ ಅಮೆರಿಕ ತುಳು ಅಸೋಸಿಯೇಷನ್ ಆಟದ ಪ್ರೆಸಿಡೆಂಟ್ ನಮ್ಮ ಆಟದ ವೆಬ್ಸೈಟ್ ನಿಕ್ಲೆಗ್ ಒಲ್ಪ ಪೋದು ಒಂದು ಒಲ್ಪ ಪುಸ್ತಕ ತುಳುಕು ಬೋಡಾಯಿನ ಪುಸ್ತಕಲು ಬೋಡಾಂಡ ನಂಗೆ ಅಲ್ಪ ಉಂಡು. ಅಲ್ಪ ನಿಕುಲು ಪೋಲೆ 100 ಪುಸ್ತಕಲಿತ್ತೆ ಅಪ್ಲೋಡ್ ಆತ ನನಲ ಆಯರೆ ಉಂಡು. ಅಂಚದ ನಿಕುಲು ಪೂರ ನೆತ್ತ ಸದುಪಯೋಗವನ್ನು ಪಡೆಯಲೆ ನಿಕ್ಲೆನ ಒಟ್ಟಿನ ಇತ್ತಿನಕ್ಲೆಲ್ಲ ಪಲ್ಲೆ ನಮ್ಮಡ ಸುಮಾರು ಪುಸ್ತಕಲುಲ್ಲ ಓದ್ಗ ನಮ್ಮ ಒಂದೆಲ್ಲ ಸಂಸ್ಕೃತಿನ ದುಂಬುಕೊನೊಯ್ ಪನ್ಪುನೆನು ಪನೊಂದು ನಮ್ಮ ಪೂರ ಒಟ್ಟಾದ ಒಂಜಿ ಒರಿ ಪೋಪುನೆಕ್ಲ ಒಟ್ಟಾದ ಪೋಪುನೆಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು. ಒಟ್ಟಾದ ನಮ್ಮ ದುಂಬು ಪೋಯಂಡ ನಮ್ಮ ಎನ್ನ ಗುರಿನ ಖಂಡಿತವಾದ್ಲ ಮುಟ್ಟುವ ನಂಗೆ ಈ ನಮ್ಮ ಗವರ್ಮೆಂಟ್ದ ಸಹಾಯ ಇಜ್ಜಿಂಡಲ ನಮ್ಮ ಆಯ್ನ ಮುಟ್ಟೆರ ಸಾಧ್ಯ ಅಂದ ಪನ್ಪುನೇನೆ ಯಾನ ಮುಲ್ಪ ಒತ್ತು ಕೊರ್ದು ಪನೊಂದುಲ್ಲೆ. ಅಂಚೆನೆ ನಮ್ಮ ಈ ಒಂದು ಪೂರ ಇತ್ತೆ ಜೋಕುಲ್ನ ಕತೆಕುಲು ಅತನ ಗಾದೆಲ್ನ ತಿರ್ಲು ಒಂದು ಪೂರ ನಂಕ್ ನನ್ನ ಮಲ್ಪುನತ್ ನಮ್ಮ ಇತ್ತೆ ಒಂದೇನು ಮಲ್ಪುನಿ ನಮ್ಮ ಜೋಕ್ಲೆಗಾದ ನಮ್ಮ ಇತ್ತೆ ನನ್ನ ಜೋಕ್ಲೆನ ನಮ್ಮ ರೆಡಿ ಮಲ್ತಂಡ ಅಕುಲು ದುಂಬು ಬೊಲ್ಪುನು ತೋಜ ಒಂದು ಪೋಪೆರು ಪನ್ಪುನ ಒಂಜಿ ಮಲ್ಲ ಒಂಜಿ ಆಸೆಲ್ಲ ಈ ನೆತ್ತ ಬೇರಿಟ್ಟು ಉಂಡು. ಅವೇ ಶಾಂತರಾಮಣ್ಣನ ಇನ್ಕ್ಲೂಸಿವ್ ಥಿಯರಿ ಇರ್ದಾತ್ರ ನಮ್ಮ ಈ 28 ಕಂಟ್ರಿದ ಲೀಡರ್ಸ್ ಪೂರ ಒಟ್ಟಿಗೆ ಅದು ನಮ್ಮ ಬಾರಿ ಒಂಜಿ ದುಂಬುಡೆ ಪೋಂದುಲ್ಲ. ಅಂಚ ಶಾಂತರಾಮಣ್ಣಗೆ ಯಾನ ಎನ್ನ ಈ ತರೆಕ್ ಆ ಒಂಜಿ ಆತ ಎಡ್ಡೆ ಒಂಜಿ ವಿಷಯನ ಒಂಜಿ ದಿಂಜಾಯನೆಕ್ ಇನ್ಕ್ಲೂಸಿವ್ ಥಿಯರಿದ ವಿಷಯನ ದಿಂಜಾಯನೆಕ್ ಯಾನಿರೆಗ್ ಮುಲ್ತುರ್ದೆ ಸೊಲ್ಮೇಲೆ ಪನೊಂದುಲ್ಲೆ. ಐಲೇಸದ ಬಗೆಟ್ ನನಲ ಪಿರಲ ಏತ್ ಪಂಡಲ ಅವು ಮುಗಿಪುನಾತ್ ನಮ್ಮ ಸಾಹಿತ್ಯಗ್ ಮಾತ್ರ ಐಲೇಸ ಒತ್ತು ಕೊಡ್ತಜಿ ನಮ್ಮ ಸಮಾಜಡಿತ್ತಿನ ಕೆಲವು ಕುಂದು ಕೊರತೆಲು ಐನ್ಲದೆರ್ತ ಕೆಲಸ ತೋಜಾವನಂಚಿನ ಕೆಲಸನು ನಮ್ಮ ಐಲೇಸ ಮಲ್ತೊಂದುಂಡು. ಐಲೇಸದ ನೆಕ್ ಪನ್ಪುನಂಡ ಒಂಜಿ ಸ್ವಚ್ಛ ಕೆರೆ ಅಭಿಯಾನ ಅಂದ್ ಅವಲ ಐಲೇಸದ ಮುಖಾಂತರ ಆಯ್ನ ಐಟ್ ನಮ್ಮ ಇನಿತ ಪಣವದ ಗುರ್ಕರ್ಲು ರಡ್ಡ್ ಕೆರೆನ ಸ್ವಚ್ಛ ಆರ್ನ ಊರುಡಿತ್ತಿನ ಕೆರೆನ ಐತ ಮುಖಾಂತರ ಆ ಒಂಜಿ ಅಭಿಯಾನದ ಮುಖಾಂತರ ಸ್ವಚ್ಛ ಮಲ್ತದಿರಿಂದ ಪಂದ್ರೆಲ್ಲ ಎಂಕ್ ಬಾರಿ ಖುಷಿ ಆವೊಂದುಂಡು ಮುಲ್ಪ. ಐಡ್ ಬೊಕ್ಕ ನಮ್ಮ ಏಪಲ ರೇಡಿಯೋಕ್ಕೆ ಏನಂದಿತ್ತ ಎಲ್ಲಿಯ ಒಪ್ಪುನಗ ಇಂಚೆ ದೂರ ಬರ್ತದ ರೇಡಿಯೋದ ಒಂದೇನೆ ಮರ್ತು ಬಿಡ್ತಿತ್ತ ಅಪಗ ಈ ಐಲೇಸ ದುಂಬು ಬರ್ತದ ರೇಡಿಯೋ ರೇಡಿಯೋನು ಒಂಜಿ ನೆನಪು ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮಲ ಐಲೇಸ ಮಲ್ತದಂಡು. ಐಡ್ ಬೊಕ್ಕ ಆತ ಐಲೇಸ ನನ್ನಲ್ಲ ಒಂಜಿ ಮೇಜರ್ ಕೆಲಸ ಎಂಚಿನ ಪಂಡ ನಮ್ಮ ಮೇಜರ್ ಸಂದೀಪ್ ಉನ್ನಿಕೃಷ್ಣನ್ ಆರ್ನ ಒಂಜಿ ಆರೊಂಜಿ ಒಂಜಿ ಬಾರಿ ಟ್ರಾಜಿಟಿಕ್ ಒಂಜಿ ದುಃಖದ ರೀತಿಡಾರೊಂಜಿ ಆರ್ನ ಒಂಜಿ ಎಂಡ್ ಆಪುಂಡು ಅಂತ್ಯ ಆಪುಂಡು. ಅವು ಬಾಂಬೆದ ನೆಟ್ ಬಾಂಬೆಡ್ ಪಾಕಿಸ್ತಾನದ ಅಟ್ಯಾಕ್ ಆನಾಗ ಆರ್ನ ಇಲ್ಲಗ ಪೋದು ಆರ್ನ ಇಲ್ಲಡ್ ಆರ್ನ ಅಮ್ಮನ ಪಪ್ಪನ ಒಂಜಿ ಇಲ್ಲದ ಜಾಲುಗು ಪೋದು ಅವುಲ್ಲ ಪೋದು ಒಂಜಿ ಅಕ್ಲೆಗ್ ಮಗೆ ಆಪುನಂಚಿನಲ ಒಂಜಿ ಬೇಲೆನು ನಮ್ಮ ಐಲೇಸ ಮಲ್ತದನೆಂದು ಪಂಡ್ರೆ ಭಾರಿ ಪೆರ್ಮೆ ಆವೊಂದುಂಡು ಎಂಕ್. ಐಡ್ದು ಬೊಕ್ಕ ಐಲೇಸ ಯಾನೆ ಕಡೆ ಪಂಡೆ ಪದಪಂತ ಮಲ್ತದಂಡು ಪದಪಂತಡ್ ಮಸ್ತ್ ಜೋಕ್ಲೆಗ್ ಒಂದು ಅವಕಾಶನ ಕೊರುಂಡು ಪೆಜ್ಜಿದು ಎಡ್ಡೆ ಪಲ್ಪೆರು ಏರು ಪನ್ಪುನ ಪೆಜ್ಜಿದು ಅಕ್ಲೆಗಲ ಪೂರ ಅವಕಾಶನ ಕೊರೊಂದುಂಡು. ಅಂಚೆನೆ ಮೈನಸ್ ಟ್ರ್ಯಾಕ್ ಉಂಡು ಜಗತ್ತದ ಒಲ್ಪ ಮೂಲೆಡ್ಲ ನಿಕ್ಲು ಒಲ್ಪ ಪೋದು ಐಲೇಸದ ಪದಕ್ಲೆನ ನಿಕ್ಲೆಗ್ ಬೋಡಾಂಡಲ ಪನೊಲಿ ನಿಕ್ಲು ಆ ಪದ್ಯನು ಕಲ್ತದ ಆ ಪದ್ಯನು ಪನ್ಪುನಂಚಿನ ಕೆಲಸನು ನಮ್ಮ ಮಲ್ಪೊಡಾತೆ ಅಲ್ಪ ನಂಗೆ ಬೋಡಾಯಿನ ಪೂರಲ ಉಂಡು.
ನನ್ನ ಒಂಜಿ ಇಂಪ್ರೆಸಿವ್ ಆಪುನಂಚಿನ ವಿಷಯ ಪಂಡ ವಯೋಸಮ್ಮಾನ ನಮ್ಮ ಸಾವಿತ್ರಿರಾವ್ ಉಲ್ಲೇರು ಪೋಯಿನ ಈ ಸರ್ತಿದ ವಯೋಸಮ್ಮಾನ ದೆತೊಂದುನಾರು. ಐತ ಬಗ್ಗೆ ಯಾನ್ ಪನ್ಪುನೇರ್ದಲ್ಲ ಸೂರಿ ಪನ್ಪುನನೆ ಮಸ್ತ್ ಎಡ್ಡೆ ಅಂದ ಆಪುಂಡು ಯಾನ್ ಸೂರಿಡ ಇನ್ನು ಪನ್ನೋಡು ಒಂದು ಯಾನ್ ಮಂತೆ ಬೊಕ್ಕೆ ಕೇನೊಂದುಲ್ಲೆ ಇಂಚ ಯಾನ್ ಏ ಇನಿತ ಈ ಪದ್ದಕ್ಲೇನು ಇನಿತ ಪದನ ಬರೆದು ಸಂಗೀತ ನಿರ್ದೇಶನ ಮಲ್ತದಿನಾರು ನಮ್ಮ ವಿ ಮನೋಹರಣ್ಣೆ ಆ ಪದ್ದಕನ್ ಪೊರ್ಲುದ ಪದನ್ ಪಂಡನಾರು ಆತ್ಮರಾಮ ಆಳ್ವೇರು ನಿಕ್ಲೆಗ ಮಾತ ಗೊತ್ತುಂಡು ನಮ್ಮ ಪಣವದ ಸಹಕರನ ಕೊರ್ನ್ಯಾರು ನರೇಂದ್ರ ಅಣ್ಣಗ ಅಂಚೆನೆ ಈ ಪದನ್ ಮುಲ್ಪ ಬಿಡುಗಡೆ ಮಲ್ಪರೆ ಉಪ್ಪುನಾರು ನಮ್ಮ ಸುಮನ ಅಕ್ಕ ಆಯ್ತಾ ಕೆರೆಯೋಕಿನ ಬಿಡುಗಡೆ ಮಲ್ಪರೆ ಉಪ್ಪುನಾರು ನಮ್ಮ ಬಹರೇನ್ದ ಮೊಗವೀರ್ ಸಾರಿ ಕನ್ನಡ ಸಂಘದ ಅಧ್ಯಕ್ಷರು ಅಜಿತ್ ಬಂಗೇರರು ಬೊಕ್ಕ ನಮ್ಮ ಇನ್ನಿತ್ತ ಕಾರ್ಯಕ್ರಮನ ನಿರೂಪಣೆ ಮಲ್ಪುನಾರು ಅವು ಸೌದಿ ಅರೇಬಿಯಾದ ಮಾಸದ ಮಾಜಿ ಅಧ್ಯಕ್ಷರು ರವಿ ಕರ್ಕೆರ ಆರು ನಡಪದ ಕೊರಿಯರಲ್ಲಿರು ನಂಗೆ ಅಂಚ ಎಂಕ್ ಮುಲ್ಪ ಒಂಜಿ ಪ್ರಾಸ್ತಾವಿಕವಾದ ಪಾತೆರೆರೆ ಅವಕಾಶ ಕೊರ್ನಿಕ್ ಎನ್ನ ಮೋಕೆದ ಐಲೇಸಗ್ ಅಂಚೆನೆ ನಮ್ಮ ಗ್ಲೋಬಲ್ ಅಲಯನ್ಸ್ ಆಫ್ ತುಳು ಅಸೋಸಿಯೇಷನ್ ಬಗ್ಗೆ ಇಟ್ಟು ಪೊಲಬು ಮಲ್ಪರೆ ಕೊರ್ನಿ ನಂಗೆ ನಮ್ಮ ಐಲೇಸಗ್ ಯಾನ್ ಕುಡವರ ಮೋಕೆದ ಸೊಲ್ಮೇಲೆನ ಸಂದ ಒಂದು ಎನ್ನ ರೆಡ್ ಪಾತೆರೆನು ಮುಗಿಪೆ ಇತ್ತೆ ಸೂರಿ ನಮ್ಮ ಈ ವಯೋಸಮ್ಮಾನದ ಬಗೆಟ್ ಒಂಚೂರು ಪನ್ನೋಡು ಪಂಪುನೇನು ಯಾನ ಕೇನೊಂದುಲ್ಲೆ. ಥ್ಯಾಂಕ್ ಯು. ಶ್ರೀವಲ್ಯಕ್ಕ ಸೊಲ್ಮೆಲು ದಂಬು ಕಟ್ಟದು ಪೂರೆಲ್ಲ ಪಂಡದು ಮುಡಿಯಾರು ಇತ್ತೆ ಏತು ದಂಬು ಕಟ್ಟಿದರ್ಗು ಅತ್ತೆ ಶ್ವಾಸದ ಲೆಕ್ಕಂಡು ಶ್ರೀವಲ್ಲಿ ರೈ ಮಾರ್ಟೆಲ್ ಮೇರು ಗಾಟ ಪಂಡ ಗ್ಲೋಬಲ್ ಅಲಯನ್ಸ್ ಆಫ್ ತುಳು ಅಸೋಸಿಯೇಷನ್ ದ ಫೌಂಡರ್ ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಪ್ರೆಸಿಡೆಂಟ್ ಆದ ಆಯ್ನ ಶ್ರೀವಲ್ಲಿ ರೈ ಮಾರ್ಟೆಲ್ ಮೇರೆಗೆ ಕುಡರ ನನ್ನೋರ ಸೊಲ್ಮೆಲಕ್ಕ ಘಾಟದ ವೆಬ್ಸೈಟ್ ಉಂಡು global.tuluva.com ಜಗತ್ತದ ಮಾತೆರ್ಲ ಹೊರಪೋದು ಆ ಸೈಟ್ಗೆ ನಿಲ್ಕದ ಬಲೆ ಶ್ರೀವಲ್ಯಕ್ಕ ಪಂಡಿನಂಚನೆ ಐಲೆಸದ ಬೇತೆ ಒಲೆಡು ತುಳುಕಾದ ತುಳುವ ಜನಕ್ಲಿಗಾದ ಕೆಲಸ ಮಲ್ತೊಂದು ಬೈದೇರು ಮಲ್ತೊಂದು ಉಲ್ಲೇರು ಐಲೆಸದ ಈತ ಮಾತ ಬೇಲೆ ದೊಟ್ಟುಗು ಹೊಸ ಯೋಜನೆದ ಒಂಜಿ ಕುಡೊಂಜಿ ಕೆಲಸ ಮಲ್ತೊಂದುಂಡು ಅವು ನಮ್ಮ ಟೀಮ್ ಐಲೆಸ ಐತ ಪುದರ್ ವಯೋ ಸಮ್ಮಾನ್ ಪುದರ್ದಂಚನೆ ವಯಸ್ಸಾಯ್ನಕ್ಲಿಗೆ ಸನ್ಮಾನ ಸರಕಾರ ಕೊರ್ಪಿನ ಕೆಲವು ಪ್ರಶಸ್ತಿಲೆನ್ ತೂನಗ ಶಾಂತಣ್ಣನ ಕ್ರಿಯೇಟಿವ್ ಮಂಡೆಗ್ ಅಡೆಗೆ ಕುಡೊಂಜಿ ಪುರಿ ಪೊಗ್ಗುದು ಐಡಿಯಾ ಕುಡೊಂಜಿ ಪಿದೆ ಬತ್ತಂದು ನಮ್ಮ ವಯೋ ಸಮ್ಮಾನ ಮಲ್ತಂಡ ಎಂಚಾಂದ್ ಅಪಗನೆ ಪುಟಿನಿ ಈ ವಯೋ ಸಮ್ಮಾನ ಸಂಗೀತ ಸಾಹಿತ್ಯ ಶಿಕ್ಷಣ ಸಾಮಾಜಿಕ ಕ್ಷೇತ್ರಡು ತನ್ನ ಜೀವನ ಮುಡಿಪಾದ ದೀದು ಬೆಂದಿನ ಸುಮಾರು ಜನಕ್ಲಿಗೆ ತನ್ನ ಓಲ್ಡೇಜ್ ಪ್ರಾಯ ದಂಗನಗ ಒಲ್ಪರ್ದಲ ಸಹಾಯ ಇಪ್ಪನ್ನಕ್ಲಿಗೆ ಅಗತ್ಯ ಇತ್ತನಕ್ಲಿಗೆ ಸರ್ಕಾರದ ಸವಲತ್ತು ತಿಕ್ಕನ್ನಕ್ಲಿಗೆ ನಾಡದು ಪೆಜಿಪತ್ತದು ಅಕ್ಲಿನ ಇಲ್ಲದ ಜಾಳ್ಡೆ ಸನ್ಮಾನ ಮಲ್ಪಿನ ಕಾರ್ಯಕ್ರಮ ಒಂದು ಐಲೆಸ ಸುರುಮಲ್ದನು ವಯೋ ಸಮ್ಮಾನಂದ ಅಕ್ಲ ಪ್ರಾಯ ಎನ್ ಪೊಡ್ದು ಜಾಸ್ತಿ ಆದಿಪ್ಪೊಡು ಸರ್ಕಾರದ ಒವ್ವೇ ಪ್ರಶಸ್ತಿ ನಾಕುಲು ದೆತೊಂದಿಪ್ಪರೆ ಬಲ್ಲಿ ಅಕ್ಲನ ಪ್ರಾಯದಾತೇ 1000 ಪಣವು ಪ್ಲಸ್ ಅವಿನ ಒಟ್ಟು ಮಲ್ತದು 1 ಲಕ್ಷ ಮುಟ್ಟದ ದಿನ ಬಳಕೆದ ವಸ್ತು ಅಕ್ಲ ಇಷ್ಟಾಯಿನ ವಸ್ತುಲಿನ ಗಿಫ್ಟ್ ಒಂದು ಬರೊಂದುಂಡು ಶಾಲು ಪೇಟ ಮೊಮೆಂಟೋ ಪುಷ್ಪಗುಚ್ಛ ಒಂದು ದಾಂತೆ ಬಜಿ ಪನವು ದವಸ ಧಾನ್ಯ ಕಾಯಿ ಕಜಿಪು ಅಕ್ಲಿನ ಇಷ್ಟದ ತಿಂಡಿ ಸೀರೆ ರಾಖಿ ವೇಷ್ಟಿ ಬೈರಸ್ ಕೊರ್ದು ಐತೊಟ್ಟುಗು ಒಂಜಿ ಸಂಗೀತ ಕಾರ್ಯಕ್ರಮ ಮಲ್ತದು ಜೀವಮಾನ ಇಡೀ ನೆನಪು ದೀಪನಂಚಿನ ಗಳಿಗೆನ ಸೃಷ್ಟಿ ಮಲ್ಪುಂಡು ನಮ್ಮ ಟೀಮ್ ಐಲೇಸ ಐಕಾದೆ ಒಂಜಿ ವಯೋಸಮ್ಮಾನ್ ಕಮಿಟಿ ಬಂದು ಎಂಕಲ್ಡ ಉಂಡು ಪ್ರತಿ ಸರ್ತಿಲ 10 ಜನ ವಯೋಸಮ್ಮಾನ ಆಪನಕ್ಲೇನು ಎಂಕಲ್ನ ಕಮಿಟಿ ದಕ್ಕಲು ನಾಡುವೇರು ಅವೇನು ಕ್ಯೂಸಿ ಮಲ್ತದು ಅಕ್ಲೇನ ವಿಷಯ ತೆರಿಯೊಂದು 42 ದೇಶದಕ್ಲೆಲ್ಲ ಆಯ್ತ ವಿಷಯಡು ಡಿಸ್ಕಸ್ ಮಲ್ತದು ಸೂಕ್ತ ಜನಕ್ಲೇನು ಸೆಲೆಕ್ಟ್ ಮಲ್ತದು ಒಂದಕ್ಕೆ ಕಮ್ಮಿ ಫಂಡಲ್ ಒಂಜಿ ಮೂಜೇರ್ದು 4 ತಿಂಗಳು ಎಂಕುಲು ದೆತ್ತೊನ್ಮ ಈ ಶ್ರೇಷ್ಠ ಅವಾರ್ಡ್ ಅಕ್ಲೇನ ಜೀವಮಾನ ಇಡೀ ಮಲ್ತಿನ ಸಾಧನೆದ ಮಿತ್ತು ನಿರ್ಣಯ ಆಪುಂಡು ಇತೋರ್ತು 4 ಜನ ವಯೋಸಮ್ಮಾನ ದೆತ್ತೊಂದೇರು ಒಂಜಿ ನಮ್ಮ ಮುನಿಸು ತರವೇ ಖ್ಯಾತಿದ ಸುಬ್ರಾಯ ಚೊಕ್ಕಾಡಿ ಸರ್ ರಡ್ನೇತ ಯಾಣ ಪನ್ಪಿನಿಂಚ ಬರೆಯುವಂತನಾರ ಅಂಕಣಕಾರರು ನಾಟಕಕಾರರು ಶಿಕ್ಷಕರಾಯನ ಬೊಂಬಾಯ್ದ ಶಿಮುಂಜೆ ಪರಾರಿ ಮೇರು ತುಳುತ್ತ ಸುರೂತ ಸಿನಿಮಾ ಪದ ಬರೆತನ ಒಟ್ಟುಗು ತುಳುಟು ಮೂಜಿ 1000 ಪದ ಬರೆತಿನ ಭೋಜ ಸೂರಣೆರೆಗೆ ಈ ವಯೋಸಮ್ಮಾನ ಕೊರ್ತುಂಡು ಟೀಮ್ ಐಲೆಸ ಮರಣಿ ಆಯ್ನಂಚಿನ ಅಚ್ಪ ವರ್ಷದ ಕಾರ್ಗ್ ಅಜ್ಪ ವರ್ಷೋಡ್ಲ ಪಂಡ ಅಜ್ಪನೆ ವರ್ಷೋಡು ಕಾರ್ಗ್ ಗೆಜ್ಜೆ ಕಟ್ಟದ ಯಕ್ಷಗಾನ ನಲ್ದಿನ ಸಾವಿತ್ರಿ ರಾವ್ ಮೆರೆಗೆ ಈ ವರ್ಷದ ವಯೋಸಮ್ಮಾನನ ಒದಗಿಸಾದ ಕೊರ್ತುನು ಟೀಮ್ ಐಲೆಸ ಮೊಕ್ಲೆ ಮಾತೆರೆಗ್ಲ ಎನ್ಪ ಪ್ಲಸ್ ಪ್ರಾಯ ಅಂಡ 17 ವರ್ಷದ ಲೆಕ್ಕ ಚುರುಕುತ್ತೇರು ಮೇರು ಮರಣಿ ಸ್ಟೇಜ್ ಇತ್ತಲ್ಲ ಉಂಡ ವಿಡಿಯೋ ನಾನು ದುಂಬುದ ವಯಸ್ಸಮ್ಮನ ಎರೆಗು ಪನ್ಪನ ಎಂಕ್ಲ ಕುತೂಹಲ
ಆ ಟೀಮ್ ಇತ್ತೇನೆ ಎಂಕ್ಲ ಅವೇನು ನಾಡ್ರೆ ಸುರು ಮಲ್ದಿನ ಗೋಪಾಲಣ್ಣ ಆ ವಿಡಿಯೋ ಒಂಜಿ ಮಲ್ದೇರಿ ಡಾಕ್ಟರ್ ಪ್ರಿಯಾ ಹರೀಶ್ ಇಂದ ಅವೇನು ಚೂರು ತೊಜಪ ಅವರ ಅವೇನು ತೊಜಪ ನಮ್ಮ ದುಮ್ಮದ ಕಾರ್ಯಕ್ರಮ ಪೋಕ ಗೋಪಾಲಣ್ಣ. ಐಲೇಸಾ ದಿ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ ಪ್ರತಿ ವರ್ಷಲ ಮಲ್ಪನ ವಯೋ ಸಮ್ಮಾನ್ ಪುರಸ್ಕಾರದ ಲೇಸಡ್ ಈ ಸಲ ಊರ್ವ ಅಶೋಕನಗರದ ಶಿಕ್ಷಕಿ ಯಕ್ಷ ಕಲಾವಿದೆ ಜೋಕ್ಲಿನ ವ್ಯಕ್ತಿತ್ವ ವಿಕಸನದ ರೂವಾರಿ ಶ್ರೀಮತಿ ಸಾವಿತ್ರಿ ಶ್ರೀನಿವಾಸ್ ರಾವ್ ಮೇರು ಈ ಪುರಸ್ಕಾರಗೂ ಸಂದದೆರು. ಬೊಕ್ಕಪಟ್ಟಣದ ಅಕ್ಷಯ ಹಾಲ್ ಅಕ್ಟೋಬರ್ 26 ಈ ಲೇಸ್ ಅಟ್ಟಣೆ ಆದಿತ್ತಂಡು. ಐಲೇಸಾ ದಿ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ ತನ್ನ ಪುಟ್ಟು ದಿನದ ನೆನಪುಗೂ ಪ್ರತಿ ವರ್ಷಲ ಮಲ್ಪನ ವಯೋ ಸಮ್ಮಾನ್ ಪುರಸ್ಕಾರ ಈ ಸಲ ಪೂರ್ವ ಅಶೋಕನಗರದ ಶಿಕ್ಷಕಿ ಯಕ್ಷ ಕಲಾವಿದೆ ಜೋಕ್ಲಿನ ವ್ಯಕ್ತಿತ್ವ ವಿಕಸನದ ರೂವಾರಿ ಶ್ರೀಮತಿ ಸಾವಿತ್ರಿ ಶ್ರೀನಿವಾಸ್ ರಾವ್ ಮೇರೆಗೆ ಬೊಕ್ಕಪಟ್ಟಣದ ಅಕ್ಷಯ್ ಹಾಲ್ಡ್ ಅಕ್ಟೋಬರ್ ತಿಂಗೊಲ್ದ ತಾರೀಕು 26 ಐತಾರದಾನಿ ಪ್ರಧಾನ ಮಲ್ತದ ಪೊರ್ಲುಡು ನಡೆತಂಡ. ತುಳುವ ಬೆನ್ನಿ ಸಂಪ್ರದಾಯದಲಕ ತುಳಸಿದ ಎದುರು ಇಲ್ಲದಿಂಜಾವ್ನ ಕೊರಲ ಪರ್ಬದ ಒಟ್ಟುಗೋ ಸಂಗೀತಮಯವಾದ ನಿಟ್ಟೆ ವಿಶ್ರಾಂತ ಕುಲಪತಿ ಸತೀಶ್ ಚಂದ್ರ ಭಂಡಾರಿ, ಮುಂಬೈ ಬಂಟಿರ್ನ ಸಂಘದ ಗುರ್ಕಾರ್ಲು ಪ್ರವೀಣ್ ಭೋಜಾ ಶೆಟ್ಟಿ, ಲೇಖಕಿರು ನರೇಂದ್ರ ರೈ ದೇರ್ಲಾ, ಶ್ರೀಮತಿ ವೀಣಾ ಶೆಟ್ಟಿ ಸಾಮಾನಿ, ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಡಾಕ್ಟರ್ ಸಾಯಿಗೀತಾ ಹೆಗ್ಡೆ, ಡಾಕ್ಟರ್ ಇಂದಿರಾ ಹೆಗ್ಡೆ, ಉದ್ಯಮಿ ಡಿ.ಕೆ. ಶೆಟ್ಟಿ ಗಣ್ಯರು ಸೇರ್ದು ಉದ್ಘಾಟನೆ ಮಲ್ತಿನ ಕಾರ್ಯಕ್ರಮ ಮಧ್ಯಾಹ್ನ 1 ಗಂಟೆ ಹಿಡಿದು ಬೈಯಾಗ 5 ಗಂಟೆ ಮುಟ್ಟ ನಡೆತಂಡ. ಕಾಪು ಕ್ಷೇತ್ರದ ಶಾಸಕರಾಯ್ನ ಗುರ್ಮೆ ಸುರೇಶ್ ಶೆಟ್ಟಿ ಸುರುಟು ಮಾನಾದಿಗೆದ ನುಡಿ ಪಾತಿರ್ದು ದಂಪತಿಲಿನ ಪ್ರೀತಿ ದಾಂಪತ್ಯಗೂ ಒಂಬನಂಚಿನ ಪದನು ಪಂಡದು ಬತ್ತಿನಕ್ಲೆಗೂ ಸಂತೋಷ ಕೊರಿಯರು. ಕಾರ್ಯಕ್ರಮಟ್ಟು ಸಾವಿತ್ರಿ ರಾವ್ ಮೆರೆನ ಜೀವನ ಸಾಧನೆದ ಘಟನೆಲಿನ ನೆಂಪು ಮಲ್ತೊಂದು ಅರೆನ ಒಟ್ಟುಗೂ ಕಲ್ದಿನ ಸಹಪಾಟಿಲು ಒಟ್ಟುಗೂ ಬೇಲೆ ಮಲ್ತಿನಕ್ಲಿನ ಲೆತ್ತು ಪಾತಿರ್ದು ಅಕ್ಲೆಗ್ ವಿಶೇಷ ಮಾನದಿಗೆ ಮಲ್ತಿರು. ಸಾವಿತ್ರಿ ಟೀಚರ್ ಆದಿ ಪುನಗ ಅಶೋಕನಗರದ ಸರಕಾರಿ ಶಾಲೆಡ್ ಕಲ್ತದ ಇತ್ತ ಕನ್ನಡ ತುಳು ಚಿತ್ರರಂಗದ ಗಾಯಕಿರಾಯ್ನ ರಮೇಶ್ ಚಂದ್ರ ವೇದಿಕೆಡು ಸಾವಿತ್ರಿ ರಾವ್ ಅರೆನ ಇಷ್ಟದ ಪದ ಗೋರಿತೆರ ಗಾವುಮಡ ಪ್ಯಾರ ಪದ ಪಂಡದು ಟೀಚರೆಗ್ ಖುಷಿ ಕೊರಿಯರು. ಪೋಯಿ ವರ್ಷದ ವಯೋ ಸಮ್ಮಾನ ಪುರಸ್ಕಾರದ ತೊನ್ನ ಭೋಜಾ ಸುವರ್ಣರು ತನ್ನ ಸಾಹಿತ್ಯದ ಎನ್ನ ಜಾಗೆ ಪಂಡದು ದಾಯ ಲಡಾಯಿ ಈ ಪದ ಪಂಡದು ಪುರಸ್ಕಾರ ಪ್ರದಾನ ಮಲ್ತೆರು. ಮುಂಬೈದ ಉದ್ಯಮಿ ಯಕ್ಷಗಾನ ಕಲಾವಿದರಾಯಿನ ಶ್ರೀನಿವಾಸ ಸಾಪಲ್ಯ ಭಾಗವತಿಗೆದ ಮೂಲಕ ಪುರಸ್ಕಾರದ ತುನ್ನ ಸಾವಿತ್ರಿ ರಾವ್ ಮೇರೆಗೂ ಅಭಿನಂದನೆ ಮಲ್ತೆರು. ವಯೋ ಸಮ್ಮಾನ್ ಪುರಸ್ಕಾರ ಒಟ್ಟು 1 ಲಕ್ಷ ರೂಪಾಯಿದ ಪುರಸ್ಕಾರ ಆದಿತ್ತದ 81 ವರ್ಷ ಅರೆನ ಪ್ರಾಯದ ಸಮವಾದಿತ್ತಿನ 1000 ಪಣವು ಒರಿದಿನ ಅರೆನ ಇಷ್ಟದ ಉಡುಗೊರೆದೊಟ್ಟುಗೂ ಶಾಲು ತುರಾಯಿದಂತೆ ವಿಭಿನ್ನವಾದ ನಡೆತಂಡ. ಕಾರ್ಯಕ್ರಮದ ನಡುಟು ಐಲೇಸಾ ಉಂಡು ಮಲ್ದಿನ ಪದಕ್ಲಿನ ಪಂಡದು ಪ್ರಚಾರ ಮಲ್ತಿನ ಗಾಯಕ ಗಾಯಕಿಯರಿಗೂ ಬೊಕ್ಕ ತುಳು ಭಾಷೆದ ಬುಳಿಚಿಲಿಗೂ ಪೊರ್ಮುದಿನ ಯೂಟ್ಯೂಬ್ ಚಾನಲ್ ದಕ್ಲಿಗೂ ಗೌರವ ಕಾಣಿಕೆ ಕೊಡ್ದು ಮಾನಾದಿಗೆ ಮಲ್ತೆರು. ಕಾರ್ಯಕ್ರಮನು ಗೋಪಾಲ ಪಟ್ಟೆ, ಅನಂತರಾವ್, ಸುರೇಂದ್ರ ಮಾರ್ನಾಡ್, ಅಜೀಶ್ ಪಟ್ಟೆ, ಪ್ರಕಾಶ್ ಪಾವಂಜೆ, ಪಳ್ಳಿ ವಿಶ್ವನಾಥ ಶೆಟ್ಟಿ, ಗೀತಾ ಲಕ್ಷ್ಮೀಶ್, ದಿವಾಕರ ಪೂಜಾರಿ, ವೆಂಕಟೇಶ್ ಕಾಮತ್, ಐಲೇಸದ ಪದುಕೇರು ಮಾತಾ ಸೇರ್ದು ನಡಪಾದ ಕೊರಿಯರು. ಗೋಪಾಲಣ್ಣ ಸೊಲ್ಮೆಲು ಗೋಪಾಲಣ್ಣ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇಡಮ್ಗಳ ಸೊಲ್ಮೆಲು ನನ್ನ ದುಂಬುದ ಕಾರ್ಯಕ್ರಮ ಐಲೇಸದ ಪರವಾದ ರವಿ ಕರ್ಕೇರ ಸರ್ ನಡಪಡಾದ ಕೊರ್ಪೇರು. ರವಿ ಸರ್ನ ಬಗ್ಗೆ ರಪಕ್ಕ ಒಂಜಿ ಪಣದು ಮುಗಿಪೆ ಸಸಿ ಇತ್ತಲ್ದ ಕದಿಕದ ಸೌದಿ ಅರೇಬಿಯಾಗ್ ಅಡ್ ಪೂತಿನಾರು ಸೌದಿ ಅರೇಬಿಯಾಡ್ ಒಟ್ಟು 42 ವರ್ಷ ನೆಸ್ಮಾ ಅಂಡ್ ಪಾರ್ಟ್ನರ್ಸ್ ಕಾಂಟ್ರಾಕ್ಟಿಂಗ್ ಕಂಪನಿ ಫೈನಾನ್ಸ್ ಮ್ಯಾನೇಜರ್ ಆದ ಬೆಂದಿನಾರು ಅಲ್ಪ ಆರು ಬೆಸ್ಟ್ ಕ್ರಿಕೆಟರ್ ಆದಿತ್ಯರು, ಪ್ರೋಗ್ರಾಮ್ ಆರ್ಗನೈಸರ್ ಆರು, ಕ್ರಿಯೇಟಿವ್ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಮಲ್ತೊಂದು ಊರ್ದ ಜವನರಿನ ಪರದೇಶಗೂ ಬೇಲೆ ತಿಕ್ಕುಲೆಕ ಆರು ಅಡೆಲೆ ತುಂಬೋದು ಬೇಲೆ ಗೆತ್ತು ಕೊರ್ತಿನಾರು. ಸೋಷಲ್ ಸರ್ವಿಸ್ ಸಮಾಜ ಸೇವೆಗೆ ಸೌದಿ ಅರೇಬಿಯಾಡ್ 2000 ಆಜಿನ ಅಕ್ಟೋಬರ್ 22 ಮಾಸ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ಆಫ್ ಸೌದಿ ಅರೇಬಿಯಾ ಸಂಸ್ಥೆಯನ್ನು ಪುಟ್ಟುಪಾಡ್ದು ತನ್ನ ಅಂಚನೆ ಯೋಚನೆ ಮಲ್ಪಿನ ಊರ್ದ ಕೆಲವು ತುಳುವೆರನ್ನು ಒಟ್ಟುಪಾಡೊಂದು ಮಾಸದ ಮೂಜನ ಅಧ್ಯಕ್ಷರಾದ ಆಯ್ಕೆ ಆಯ್ನಾರು. ರವಿ ಕರ್ಕೇರ್ ಅರನ ಬದುಕುಡು ಏಪಲ್ ಆರೊಂಜಿ ಪನೊಂದಿತ್ತಿನ ಸ್ಲೋಗನ್ ಪನ್ನಗ ಬಿ ಸೀರಿಯಸ್, ಡೋಂಟ್ ಬಿ ಟೂ ಸೀರಿಯಸ್.
ಅಂಚ ಸೌದಿದ ಬೇಲೆ ಮುಗಿಬೊಕ್ಕ ಬೆಹ್ರೆಂಡ್ ಕೆಲವು ಸಮಯ ಇತ್ತದ ಇತ್ತೆ ಬೊಂಬಾಯ್ಡ್ ನಿಲೆ ಅವಡು ಪನ್ಪಿನ ಅಂಗಲಾಪುಡು ಉಲ್ಲೇರು ಎನಿಕ್ಲ ಊರು ಪೊಂಡ ಸಸಿತ್ಲಿಡ್ ಕ್ರೀಡಾ ಕಾರ್ಯಕ್ರಮಕ್ಕೂ ಐಡ್ಲ ಹೆಚ್ಚಾದ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಕ್ಕೂ ಬೆರಿಸಾಯಾದ ಉಂತದು ಊರುಗೂ ಆದರ್ಶವಾದ ಉಲ್ಲೇರು ಎನಿತ ಮಾಯದ ಬೆಲೆ ಪದ ಉಡುಗಡೆದ ಕಾರ್ಯಕ್ರಮಕ್ಕೂ ಐಲೇಸದ ಪದವಾದ ಆರು ಐಲೇಸದ ಪರವಾದ ಆರು ಮುಂದುವರಿಸ ಅಂದುಲ್ಲೇರು ರವಿಯಣ್ಣ ಸೋಲ್ಮೇಲು ನನ್ನ ದುಮ್ಮದ ಕಾರ್ಯಕ್ರಮ ಈರು ದುಂಬರಿಸ ಅವಡು ಸೋಲ್ಮೇಲು ಮಾತಿರಿಗ್ಲ ತೊಲ್ಮೆಲು ಸೂರಿ ಮಾರ್ನಾಡ್ ಇರಗೆ ಇನ್ನಿಗೆ ಒಡಿ ನಮಕೇನೊಂದಿಲ್ಲ ಇಂಡಿಗೋ ಫ್ಲೈಟ್ ಮಸ್ತ್ ಡಿಲೇ ಆವೊಂದುಂಡು ಜನಕುಲು ಮಸ್ತ್ ಅನಾನುಕೂಲೋಡು ಪ್ರಯಾಣ ಮಲ್ಪರ ಕಷ್ಟ ಬರೋಂದುಲ್ಲೇರಿ ಬಣ್ಣದು ಅಂಡ ಇನಿ ನಮ್ಮ ಐಲೇಸದ ಫ್ಲೈಟ್ನು ನೆತ್ತ ಪೈಲಟ್ ಆಯ್ನ ಶ್ರೀ ಶಾಂತಾರಾಮ್ ಶೆಟ್ರು ಕರೆಕ್ಟ್ ಟೈಮ್ ಇಡು ಒಂದೇನು ಟೇಕ್ ಆಫ್ ಮಲ್ದಿರು ಆರೆಗೆ ಅನ್ನ ಮಲ್ಲ ಒಂಜಿ ನಮಸ್ಕಾರ ಸೊಲ್ಮೇಲು ಶಾಂತಾರಾಮ್ ಬೊಕ್ಕ ಶಿವಳ್ಳಿ ಇತ್ತ ಒಂಚ ಶ್ರೀವಳ್ಳಿ ಇತ್ತ ಒಂಚ ಪಾತಿರರು ಬೊಕ್ಕ ಅಂಚನೆ ನಮ್ಮ ಐಲೇಸದ ಆಕ್ಟಿವ್ ಸದಸ್ಯರು ಸೂರಿ ಮಾರ್ನಾಡು ಈ ಝೂಮ್ ಎದಿಗಡು ಸೇರ್ದಿನ ಇನ್ನಿತ ಅತಿಥಿ ಗಣ್ಯರೇ ಬೇತೆ ಬೇತೆ ದೇಶಡು ಇತ್ತಿನ ಸಂಘ ಸಂಸ್ಥೆದ ಮಹನೀಯರೇ ಐಲೇಸ ತಂಡದ ಸದಸ್ಯರೇ ತುಳು ಅಭಿಮಾನಿಗಳೇ ನಿಖಲಿಗೆ ಮಾತಿರೆಗಳ ತರೆತಗ್ಗಾದ ಉಡಲ್ ಜಿಂಜಿನ ಸೊಲ್ಮೆನ ಸಂದಾದ ಇನ್ನಿತ ಈ ಲೇಸ್ಗೆ ಮಾತೆರೆಲ್ಲ ಎದುಕೊಂಡೊಂದುಲ್ಲ ವರ್ಷ 2020 ಇರುವ ಕೊರೋನಾ ಕಾಲ ಇಡೀ ವಿಶ್ವನೇ ಸ್ಥಗಿತ ಪರಿಸ್ಥಿತಿ ಇತ್ತಿನ ಸಮಯ ಮಾತೆಲ್ಲ ಮನಸ್ಸು ನಿಲ್ಕೆ ಭಾರಿ ಚಿಂತೆ ಜೀವದ ಪ್ರಶ್ನೆ ಅಂಚಿಡಿ ಇಂಚಿಡಿ ಬರ್ಪಿನ ಕೋಡಿಗೆದ ಸುದ್ದಿರು ಅವೇ ಪೊರ್ತುಡು ಆಗಸ್ಟ್ ತಿಂಗಳದ 15ನೇ ತಾರೀಕು ಇಸವಿ 2020 ನಮ್ಮ ತುಳು ಜನಗಳಿಗೆ ಒಂಜಿ ಸಂಜೀವಿನಿ ಬೇರು ತಿಕ್ಕಿಲಕ್ಕ ಉಂಡು ಆಯ್ನ ಸಂಸ್ಥೆ ಐಲೇಸ ತಂಡ ಐಲೇಸ ದ ವಾಯ್ಸ್ ಆಫ್ ಓಷನ್ ತುಳು ಜನಕಲ್ನ ಮನಸ್ಸಿಗೆ ಶಾಂತಿ ತಿಕ್ಕುಲೆಕ್ಕ ಅಕಲಿಗೆ ಒಂಜಿ ಸ್ಫೂರ್ತಿ ಉತ್ಸಾಹ ಉರುಪು ಕೊರ್ದು ಮನೋರಂಜನೆ ಮಲ್ಪನ ದೃಢ ಸಂಕಲ್ಪನ ಪತೊಂದು ತೋಜಿ ಬತ್ತಿನ ಒಂಜಿ ಸಂಸ್ಥೆ ಅವೇ ಈ ಐಲೇಸ ತುಳು ಲಿಪಿ ತುಳು ಸಾಹಿತ್ಯ ತುಳು ಪದ್ಯ ತುಳು ಕಲಾವಿದರನ್ನು ಪ್ರೋತ್ಸಾಹ ಮಲ್ಪರೆಗೆ ತುಳು ಭಾಷೆ ಸಾಹಿತ್ಯ ಪದ್ಯನು ಉಳಿಸಾವಡು ಬೆಳಿಸಾವಡು ಪಂಪಿನ ಮಲ್ಲ ಒಂಜಿ ಉದ್ದೇಶನ ಪತ್ತೊಂದು ಪುಟಿದಿನ ಸಂಸ್ಥೆ ಈ ಐಲೇಸ ಪ್ರತಿ ನಮ್ಮ ತುಳು ಜನಗಳು ಭಾವಾತ್ಮಕವಾದ ಸಹಬಾಳ್ವೆಡು ಸಹ ಕೂಡುದು ಉಪ್ಪುಡು ಪಂಪಿನ ಸ್ವೇಚ್ಛ ಮನೋಭಾವನದ ಸಂಸ್ಥೆನೇ ಈ ನಮ್ಮ ಐಲೇಸ ದ ವಾಯ್ಸ್ ಆಫ್ ಓಷನ್ ತುಳು ಅಭಿಮಾನಿಗಳಿಗೆ ತುಳು ಜನಗಳಿಗೆ ಒಂಜಿ ತೀರ್ಥ ಕ್ಷೇತ್ರ ಆದ ಉಂಡು ಈ ಐಲೇಸ ತಂಡ ಇನ್ನು ಸುಮಾರು 40 ದೇಶದ್ದು ತುಳು ಅಭಿಮಾನಿನಕಲು ಅಕಲ್ನ ಸಂಘ ಸಂಸ್ಥೆ ಮುಖಾಂತರ ಐಲೇಸದ ಕಾರ್ಯಕ್ರಮವನ್ನು ತೂವೊಂದುಲ್ಲೆರು ಅಂಚನೆ ಪ್ರೋತ್ಸಾಹ ಕೊರೊಂದುಲ್ಲೆರು ಮ್ಯಾಂಗ್ಳೂರು ಅಸೋಸಿಯೇಷನ್ ಸೌದಿ ಅರೇಬಿಯಾದ ಐಲೇಸದ ಮಲ್ಲ ಅಭಿಮಾನಿ ಆದ ಇತ್ತಿನ ನರೇಂದ್ರ ಶೆಟ್ಟರ್ ಸುಮಾನ ಶೆಟ್ಟಿ ದಂಪತಿ ನಕಲ್ನ ಸಹಾಯ ಐಲೇಸದ ಸೌಭಾಗ್ಯ ಬಣ್ಣದು ಪನೋಲಿ ಅಬುದಾಬಿದ ಸರ್ವತ್ಮಣ್ಣೆ ಕತಾರ್ದ ರವಿ ಅಣ್ಣೆ ಕುವೈಟ್ದ ರಘು ಪೂಜಾರಿ ಅಮೆರಿಕದ ಭಾಸ್ಕರ್ ಶೇರಿಗಾರ್ ಶ್ರೀವಲ್ಲಿ ರಾಯ್ ಸಿಡ್ನಿದ ಸುರೇಶ್ ಪುಂಜಾ ಮೊಕಲ ಮಾರ್ಗದರ್ಶನ ಐಲೇಸದ ಪಾಲ್ಗೆ ಮಾಮಲ್ಲ ಶಕ್ತಿಯಾದುಂಡು ಪುಗಿರ್ತದ ಸಿನಿಮಾ ಗಾಯಕಿ ಡಾಕ್ಟರ್ ರಮೇಶ್ ಚಂದ್ರ ಮೇರನ ಅನುಭವದ ಬೆರಿಸಾಯಡು ಐಲೇಸ ಇನಿ ಒಂಜಿ ಶಕ್ತಿಯಾದ ಬುಳಿಂದುಂಡು 5 ವರ್ಷದಿಂಚಿ ಈ ಐಲೇಸ ತಂಡ 22 ಪದಕಗಳನ್ನು ಇದು ಮುಟ್ಟ ಯಶಸ್ವಿಯಾದ ಬಿಡುಗಡೆ ಮಲ್ದರು ಪನರ ಬಾರಿ ಒಂಜಿ ಹೆಮ್ಮೆದ ಸುದ್ದಿ ಮೂಜಿ ಕನ್ನಡ ಪದ ಬೊಕ್ಕ 19 ತುಳು ಪದಕಲು ಇನಿ 23ನೇ ಪದ ಬಿಡುಗಡೆ ಆವರ ಉಂಟು ಶಾಂತಾರಾಮ್ ಸರ್ ನಿಖಿಲ್ ಮಲ್ಪನ ಈ ಸಾಧನೆಗೆ ಸೇರಿದಿನ 40 ದೇಶದ ತುಳು ಅಭಿಮಾನಿಗಳಿಗೆ ಪರವಾದ ಐಲೇಸ ತಂಡಗೂ ಯಾನು ಸಾವಿರ ನಮನ ಮಲ್ತೊಂದಿಲ್ಲ ಶಿರುವಳ್ಳಿ ಐತ ವಿಷಯಡು ಐಲೇಸ ವಿಷಯಡು ಮಸ್ತ್ ಪಾತಿರೇರು ಅಂಚಾದ ಯಾನು ಎಚ್ಚನ ಎನ್ನ ಒಂದು ಸಂಕ್ಷಿಪ್ತವಾದ ಇದು ಮುಟ್ಟ ಪಂಡೆ ಅಂಡ ಶಿವಿಕೇರ ಪಂಪಿನ ಒಂಜಿ ಮಲ್ಲ ಲೇಖಕರು ತನ್ನ ಹೌ ಟು ವಿನ್ ಶೀರ್ಷಕದ ಒಂಜಿ ಪುಸ್ತಕಗಳು ಬರೀತಿನ ಒಂಜಿ ಪಾತ್ರ ಈ ಐಲೇಸ ತಂಡಗು ಸರಿಯಾದ ಒಂದೊಂದುಂಡು ಅವು ದಾದ ಪನ್ನಾಗ ವಿನ್ನರ್ಸ್ ಡೋಂಟ್ ಡೂ ಡಿಫ್ರೆಂಟ್ ಥಿಂಗ್ಸ್ ಡೈ ಡೂ ಥಿಂಗ್ಸ್ ಡಿಫ್ರೆಂಟ್ಲಿ ಗೆಂದಿನಕಲು ಬೇತೆ ಬೇತೆ ಕೆಲಸನು ಮಲ್ಪುಜರು ಅಕಲು ಬೇತೆ ಬೇತೆ ರೀತಿಡು ಮಲ್ಪೇರು ಪನ್ನಗ ನಮ್ಮ SSC ಅವಡಂಡ ಬೇತೆ ದಾಲ ಮಲ್ಪಡೊಂದಿಜ್ಜಿ ಅವೇನೇ ಒಂಜಿ ಚೂರು ಬೇತೆ ರೀತಿಡು ಮಲ್ತುಂಡ ಅಯ್ಯವು ನಂಕು ಜಯ ತಿಕ್ಕುನು ನಿಶ್ಚಿತ ಒಂದೇ ಲೆಕ್ಕ ಈ ನಮ್ಮ ಐಲೇಸ ತಂಡ ಆ ಕೊರೋನಾ ಸಮಯಡು
ಒಂಜಿ ವಿಶೇಷವಾದ ಎನ್ನದು ಝೂಮ್ ವೇದಿಕೆಯ ಮುಖಾಂತರ ನಮ್ಮ ಜನಗಳಿಗೆ ತುಳು ಅಭಿಮಾನಿಗಳಿಗೂ ತುಳು ಸಾಹಿತ್ಯ ಬೊಕ ಇಂಪು ಆಯ್ನ ತುಳು ಪದಗಳನ್ನು ನಿಕುಲು ಇಲ್ಲದ ಉಲೈಡೆ ಕುಲೊಂದು ಕೇನು ಲಕ್ಕ ಮಲ್ದಿನ ಸಾಧನೆ ಇನಿ ಭಾರಿ ಯಶಸ್ವಿಯಾದ ಬೈದರು. ಇನಿ ಈ ಝೂಮ್ ವೇದಿಕೆಡು ಸೇರಿದಿನ ನಮ್ಮ ಅತಿಥಿನಕಲು ಗಣ್ಯ ವ್ಯಕ್ತಿಗಳು ಬೊಕ್ಕ ತುಳು ಅಭಿಮಾನಿಗಳನ್ನ ಎದುರುಡು ಇತ್ತೆ ಒಂತೆ ಪುರ್ತುಡೆ ಐಲೇಸದ 23ನೇ ಪದ ಮಾಯದ ಬಲೆ ಬಿಡುಗಡೆ ಅವರುಂಡು. ಈ ವೇದಿಕೆಡು ನಮ್ಮ ಮುಖ್ಯ ಅತಿಥಿಯಾದ ಬೈದಿನ ಮೊಗವೀರ್ಸ್ ಬಹರಿನ್ದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಶಿಲ್ಪಾ ಸಮಿತಾ ಕುಂದರ್ ಇನ್ನಿತ ಪದನು ಬಿಡುಗಡೆ ಮಲ್ಪರೆ ಒಳ್ಳೆರು. ಅಂಚನೆ ಈ ಪದದ ಕರೋಕೆಯನ್ನು ಬಿಡುಗಡೆ ಮಲ್ಪರೆ ನಮ್ಮೊಟ್ಟಿಗೆ ನನಂಜಿ ಮುಖ್ಯ ಅತಿಥಿ ಆದ ಉಳ್ಳೆರು ಕೊಲ್ಲಿ ರಾಷ್ಟ್ರದ ಮಸ್ತ್ ಪ್ರಖ್ಯಾತವಾದಿತ್ತಿನ ಕನ್ನಡ ಸಂಘ ಬಹರಿಂದ ಅಧ್ಯಕ್ಷರು ಶ್ರೀಯುತ ಅಜಿತ್ ಬಂಗೇರ್ ಉದಿತೇರು ದೇವರು ಒರಲ್ ಇಂಚಿನ ತುಳು ಪದಕುಲೆನ್ನು ಪ್ರಾಯೋಜನ ಮಲ್ದಿನ ಸೌದಿ ಅರೇಬಿಯಾದ ನರೇಂದ್ರ ಶೆಟ್ಟಿ ಬೊಕ್ಕ ಸುಮನಾ ಶೆಟ್ಟಿ ದಂಪತಿಗಳು ಮೂಜನೆ ಕಾಣಿಕೆಯಾದ ಮಾಯದ ಬಲೆ ಪದನ್ನು ಇನಿ ತುಳುವರೆಗೂ ಗೊರೊಂದುಳ್ಳೆರು. ನಂಗೆ ಮಾತ್ರೆಗಳ ಗೊತ್ತಿತ್ತಲಕ್ಕನೆ ಮೊಗವೀರ ಬಾಂಧವ್ಯರನ್ನ ಜೀವನ ಏತ ಕಷ್ಟಕರ ಆದು ಉಂಡು ಅವು ಏತ ಸಾಹಸದ ಕಸಬು ಆದು ಉಂಡು ಪಂಪಿನೇನು ಈ ಪದದ ಮುಖಾಂತರ ಶ್ರೀ ವಿ ಮನೋಹರ್ ಬಾರಿ ಪೊರ್ಲುಡು ಬರೆತೇರು. ನಿತ್ಯ ಜೀವನಗೂ ಕಡಲಪ್ಪೆ ಅಂಚನೆ ತುದೆನೇ ನಮ್ಮೊಂದು ಬೈದಿನ ಮೊಗವೀರ ಬಂಧಲು ಮಸ್ತ್ ಧೈರ್ಯವಂತರು. ಕಡಲಪ್ಪೆಗೆ ಕೈ ಮುಗಿದು ಓಡನು ಪತೊಂದು ಬೀಸುದು ಸಾದಾ ಜೀವನ ಮಲ್ತೊಂದು ಸೀದಾ ಸಾದ ಬದುಕುನು ಎಂಚ ಬದುಕೊಡು ಪಂಪಿನೇನು ವಿ ಮನೋಹರ್ ಪೊರ್ಲುಡು ಮುಡೆದು ಕೊಡ್ತೀರು. ನೆತ್ತ ಲಿರಿಕ್ಸ್ ಬೊಕ್ಕ ಮ್ಯೂಸಿಕ್ಲ ವಿ ಮನೋಹರ್ ಮಲ್ದೇರು. ಐಲೇಸದ ರೈಸಿಂಗ್ ಸ್ಟಾರ್ ಆಕ್ಟರ್ ಸಿಂಗರ್ ಗಟ್ಟಿ ಮುಟ್ಟದ ಜವನೆ ಆಯ್ನ ಆತ್ಮಾರಾಮ್ ಆಳ್ವ ಮೇರು ಇಂಪಾದ ಸೊರಟು ಪೊರ್ಲುಡು ಈ ಪದನು ಪಂತಿರು. ಪದದ ಚಿತ್ರೀಕರಣ ಅನೀಶ್ ಕಿನ್ಗೋಳಿ ಬೊಕ್ಕ ಸುದರ್ಶನ್ ಮುಗೇಯರ್ ರಾಯ ಮಲ್ದರು. ವಿಡಿಯೋ ಸಂಕಲನ ಐಲೇಸದ ಗೋಪಾಲ್ ಪೂಜಾರಿ ಪಟ್ಟೆ ಮಲ್ತು ಕೊಡ್ತಾರೆ. ಆತ್ಮಾರಾಮ್ ಆಳ್ವ ಮೇರ್ನ ಒಟ್ಟುಗು ನೆಟ್ಟು ಅಭಿನಯ ಮಲ್ದಿನಕಲು ಐಲೇಸದ ಆಜೇಶ್ ಶಾರ್ಮಾಡಿ, ಪ್ರಕಾಶ್ ಪಾವಂಜೆ, ಮಂಜುನಾಥ್ ಸಾನ್ನಿಧ್ಯ, ನವೀನ್ ಕೋಟೆನ್ ಸಸಿತ್ಲು, ಉಮೇಶ್ ಬಂಗೇರ ಸಸಿತ್ಲು, ಮಂಜುನಾಥ ಬಂಗೇರ ಸಸಿತ್ಲು, ಸತೀಶ್ ತಿಂಗಳಾಯ ಸಸಿತ್ಲು ಬೊಕ್ಕ ನೂತನ್ ಶ್ರೀಯನ್ ಸಸಿತ್ಲು. ಅಂಚನೆ ಮಾಸ್ಟರ್ ಶ್ರವಣ್ ಸಸಿತ್ಲು ಬೊಕ್ಕ ಮಾಸ್ಟರ್ ನಿಖಿಲ್ ಸಸಿತ್ಲು. ನೆಕ್ ಸಹಕಾರ ಮಲ್ದಿರು ಪ್ರಕಾಶ್ ಪಾವಂಜೆ ಬೊಕ್ಕ ಆಜೇಶ್ ಚಾರ್ಮಾಡಿ. ರೆಕಾರ್ಡಿಂಗ್ ARC ಸ್ಟುಡಿಯೋ ಬ್ಯಾಂಗ್ಳೂರ್. ನೆತ್ತ ಕ್ರಿಯೇಟಿವ್ ಹೆಡ್ಸ್ ಬ್ರೈನ್ ಚೈಲ್ಡ್ ಆದ ಉಲ್ಲೆರು ಶ್ರೀ ಶಾಂತಾರಾಮ್ ಶೆಟ್ರು. ಅಂಚನೆ ನೆತ್ತ ಮೀಡಿಯಾ ಇನ್ಚಾರ್ಜ್ ಆದ ನಮ್ಮ ಶ್ರೀ ಸೂರಿ ಮಾರ್ನಾಡ್. ಪ್ರೊಡಕ್ಷನ್ ಕೋಪರೇಷನ್ ಆದ ರಮೇಶ್ ಚಂದ್ರ, ವಿವೇಕ್ ಮಾಂಡೇಕಾರ, ಅನಂತರಾವ್, ಪಲ್ಲಿ ವಿಶ್ವನಾಥ್ ಶೆಟ್ಟಿ, ಸುಧಾಕರ್ ಶೆಟ್ಟಿ, ನರೇಂದ್ರ ಕಬ್ಬಿನಾಳೆ, ಶಿವಾನಂದ ಸಾಲಿಯಾನ್, ಡಾಕ್ಟರ್ ಸುಶೀಲಾ ರಾವ್ ಬೊಕ್ಕ ನಮಿತಾ ಅನಂತ್. ಇನ್ನಿತ ಈ ಕಾರ್ಯಕ್ರಮದ ವಿಶೇಷದಾದ ಪಂಡ ಬೆತೆ ಸಂಘಟನೆಯನ್ನು ಒಟ್ಟಿಗೆ ಸೇರ ಒಂದು ಅಕಲ್ನ ಸಹಗೌಡಿಗಡು ಕಾರ್ಯಕ್ರಮವನ್ನು ಮಲ್ಪೊಡು ಪಂಪಿನ ಐಲೇಸದ ಒಂಜಿ ಉದ್ದೇಶ. ಈ ಉದ್ದೇಶದ ಪ್ರಕಾರನೇ ಇನ್ನಿತ ಪದ ಮಾಯದ ಬಲೆಯನ್ನು ಕೊಲ್ಲಿ ದೇಶದ ಮೂಜಿ ಸಂಘದ ಸಂಯೋಜನೆಡು ಆವೊಂದುಂಡು. ಒಂಜಿ ಆದ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ಸೌದಿ ಅರೇಬಿಯಾ ಮಾಸಾ, ರಡ್ನೆ ಆದ ಮೊಗವೀರ್ಸ್ ಬಹರೇನ್ ಬೊಕ್ಕ ಕನ್ನಡ ಸಂಘ ಬಹರೇನ್. ಇನ್ನಿತ ಪದವನ್ನು ಬಿಡುಗಡೆ ಮಲ್ಪರೆ ಉಪ್ಪುನ ನಮ್ಮ ಅತಿಥಿ ಆಯ್ನ ಮೊಗವೀರ್ಸ್ ಬಹರೇನ್ದ ಅಧ್ಯಕ್ಷೆ ಶಿಲ್ಪಾ ಸಮಿತ್ ಕುಂದರ್ ಬೊಕ್ಕ ಮೊಗವೀರ್ಸ್ ಬಹರೇನ್ದ ಒಂಜಿ ವಿಡಿಯೋ ಪ್ರಸ್ತುತಿಯನ್ನು ಮಲ್ತೊಂದುಲ್ಲ. ಕಡಲ ರಾಜೆ ಪರಶುರಾಮಗು ದಾನ ಕೊರಿನ ತುಳುನಾಡು, ಕುಡರಿ ಬೂರುದು ಕಡಲು ಜಾರಿನ ಧರ್ಮ ನೀತಿದ ತುಳುನಾಡು. ಕಡಲ ರಾಜೆ ಪರಶುರಾಮಗು ದಾನ ಕೊರಿನ ತುಳುನಾಡು, ಕುಡರಿ ಬೂರುದು ಕಡಲು ಜಾರಿನ ಧರ್ಮ ನೀತಿದ ತುಳುನಾಡು. ಕಡಲ ರಾಜೆ ಪರಶುರಾಮಗು ದಾನ ಕೊರಿನ ತುಳುನಾಡು. ಊರು ಬುಡ್ದು ಪರವೂರುಡು ನೆಲೆಯಾಯಿನ ಮಾತಾ ತುಳುವೆರು ತನ್ಕುಲು ಬತ್ತಿನ ಬಂಗುಲು ನನ ದುಮ್ಮುಗು ಬರ್ಪಿನಕ್ಲೆಗ್ ತಿಕ್ಕರೆ ಬಲ್ಲಿ ಪಂಡಿದು ಅಲ್ಪಲ್ಪ ಸಂಘ ಸಂಸ್ಥೆ ಶಾಲೆ ಕಟ್ಟಿದು ಬೊಕ್ಕ ಬತ್ತಿನಕ್ಲೆಗ್ ಬೆರಿಸಾಯಾದು ಉಂತುದೇರು. ಅಂಚಿನವೇ ಒಂಜಿ ಸಂಸ್ಥೆ ಮೊಗವೀರ್ಸ್ ಬಹರೇನ್. ತುಳುನಾಡು ಕಡಲಾಯೆ ಮಡಲಾಯೆ ಬೊಕ್ಕ ಒಕ್ಕೆಲಾಯೆ ಪನ್ಪಿನ ಮೂಜಿ ಸಮುದಾಯಲು ತನ್ಕುಲೆನ ವೃತ್ತಿ ಸಂಬಂಧ ಬದುಕುಲೆನು ಪೊರ್ಲುಡು ನಡಪ ಒಂದು ಸಮಾಜಗೊಂಜಿ ಪುದರಾದು ಮೆರೆಯಿನಕುಲು. ಒಕ್ಕೆಲಾಯರು ಬೆನ್ನಿ ಬೇಲಿಡು ರೆಂಕೆರಡ, ಮಡಲಾಯರು ಕೇನಿನವೆನು ಕೊರ್ಪಿನ ತಾರೆದ ತರೆ ಮುದೆಲು ಪತೊಂಡೆರು. ಕಡಲಾಯರು ಕಡಲ್ದ ಸಿರೆಕ್ ತಿಗಲೆ ಕೊರ್ದು ಕಡಲ ಉಡಲ್ದ ಮೀನು ಸಂಪತ್ತನು ಬೆರಿಪತು ಪೋದು ಬೆಂದಿನಕುಲು.
ನೀರ ನಡೆನು ತೆರೆದು ರಾತ್ರ ಪಗೆಲು ಕಡಲ ನಡುಟು ಬೆನ್ಪಿನ ಮೊಗವೀರನ ಮೊಗುಟ್ಟು ಯಾಪಲ ಐಸಿರದ ತೆಲಿಕೆ ಉಡಲ್ದು ನಂಜಿಕುರ ದಾಂತಿನ ಸೀದಾ ಸಾದ ನಂಬಿಕೆ ಅಂಚಾದು ಪೋಯಿನಲ್ಪ ಬತ್ತಿನಲ್ಪ ಮೊಗವೀರ ಪಂಡ ಅಂಚಿತ್ತಿನ ಮಾನ ಮರ್ಯಾದೆ ಪರದೇಶಗೂ ಬಂಜಿದ ಗುಜರ್ಮೆಗ್ ಬತ್ತಿನ ಮೊಗವೀರರು ಅಲ್ಪಲ್ಪನೆ ಕೂಡು ಕಟ್ಟೊಂಡೇರು ಬೆಹರಿನ್ ದೇಶಡು ಸುಮಾರು 20 ವರ್ಷೊಡ್ಲ ದುಂಬು ಕೂಟ ಕಟ್ಟಿದು ಮೆರೆಯಿನ ಹೆಗ್ಗಳಿಕೆ ಬೆಹರಿನ್ ಮೊಗವೀರ್ಸ್ಗು ಉಂಡು. ಈ ದೇಶಗು ಬತ್ತಿನ ತನ್ನ ಜಾತ್ಯಪ್ಪೆ ಜೋಕ್ಲೆಗ್ ಕೆಲಸ ವಿದ್ಯೆಗ್ ತೊಂದರೆ ಆವಂದಿ ಲೆಕ್ಕ ಅಕಲ್ನ ಆರಬಾರ ತೂವೊಂದು ಬತ್ತಿನ ಪುದರು ಈ ಸಂಸ್ಥೆಗೆ ಸಂದುಂಡು. ವಿದ್ಯಾರ್ಥಿಲೆನ ಪ್ರತಿಭೆಗೆ ತಕ್ಕ ಪುರಸ್ಕಾರ ಜವನರ್ನ ತಾಕತ್ತಿಗೆ ತಕ್ಕಂತಿ ಗೊಬ್ಬುಲು ನಮ್ಮ ಪುಟುದು ಬುಲೆಯಿನ ತುಳುನಾಡದ ನಮ್ಮ ಕಲೆ ಕಾರ್ಮಿಕನು ಒರಿತೊಂದು ಬತ್ತಿನ ಮೊಗವೀರ್ಸ್ ಬೆಹರಿನ್ಗ್ ಈ ದೇಶಡು ತಕ್ಕಂತಿನ ಮಾನಾದಿಗೆ ತಿಕ್ಕದಿನ 22 ವರ್ಷದಿಂಚಿ ಬೆಹರಿನ್ ನೆಲೆಯಾತಿನ ಮುಕ್ಕ ಮಿತ್ರಪಟ್ನ ಶೇಖರ್ ಕೋಟ್ಯಾನ್ ಬೊಕ್ಕ ವಸಂತಿ ದಂಪತಿಲೆನ ಮಟ್ಟೆಲ್ಡು ಪುಟ್ಟಿನ ಶ್ರೀಮತಿ ಶಿಲ್ಪಾ ಸಮಿತ್ ಕುಂದರ್ ಮುಲ್ಪದ ಪುದರಾಯಿನ ಬ್ಯಾಂಕ್ಡ್ ಮಲ್ಲ ಸ್ಥಾನದ ಅಧಿಕಾರಿಯಾದ ಸಮಾಜ ಸೇವೆ ಮಲ್ತೊಂದು ಬತ್ತಿನಾರು ಸುರುಕು ಮೊಗವೀರ್ಸ್ ಬೆಹರಿಂದ ಒತ್ತು ಗುರ್ಕಾರ್ಲು ಆದಿತ್ತದು ಇತ್ತೆ ಗುರ್ಕಾರ್ದಿಯಾದ ಸುರೂತ ಪೊಂಜವ್ ಗುರ್ಕಾರ್ದಿ ಪುಗಾರ್ತಿನ ಪಡೆಯಿನಾರು ಸುರೂಟಿಂಚಿಯೇ ತನ್ನ ಸಮುದಾಯದ ಜನೋಕ್ಲೆನ ಏಳಿಗೆಗೆ ಪುಣೆಯಿನ ಮೇರು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಮೇರೆನು ದ್ವೀಪ ರಾಷ್ಟ್ರಗೂ ಲೆಪುಡಾದು ಮೊಗವೀರ ಸಮಾಜದ ಬಿರ್ಸೆರೆನು ಮಾನಾದಿಗೆ ಮಲ್ದನಾರು ಸಮುದಾಯದ ಜೋಕ್ಲೆಗ್ ವಿದ್ಯೆ ಬಾರಿ ಅಗತ್ಯ ಪಂಡದ ತೆರಿನ ಶಿಲ್ಪ ಬಡಪತದ ಜೋಕ್ಲೆಗ್ ಸಹಾಯ ಆಪಿನಂಚ ವಿದ್ಯಾರ್ಥಿ ವೇತನದ ವ್ಯವಸ್ಥೆ ಮಲ್ತಿನಾರು ಮೆರನೆ ಈ ಮಾತಾ ಸಮಾಜ ಉದ್ಧಾರದ ಬೇಲಿಲಿಗ್ ಬೆರಿಸಾಯಾದ ಗಟ್ಟಿ ಉಂತಿನ ಮೆರನ ಪತಿ ಶಮಿತ್ ಕುಂದರ್ ಮೆರೆನ್ ಈ ಪೊರ್ತುಡು ನೆನತೊಂದು ಇನಿ ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ಡ್ ಸಂಸ್ಥೆ ಬೆಂಗಳೂರು ಮೊಗವೀರರಿನ ಸಾಹಸ ಸೀದಾ ಸಾದಾ ಬದುಕನು ಪ್ರೇರಣೆಯಾದ ದೆತೊಂದು ತುಳುನಾಡದ ವಿಶೇಷ ಸಂಗೀತ ನಿರ್ದೇಶಕ ವಿ ಮನೋಹರ್ ಬರೆತಿನ ಸೌದಿ ಅರೇಬಿಯಾದ ನರೇಂದ್ರ ಶೆಟ್ಟಿ ಬೊಕ್ಕ ಸುಮನಾ ಶೆಟ್ಟಿ ದಂಪತಿಲು ಪ್ರಾಯೋಜನ ಮಲ್ದಿನ ಮಾಯೊದ ಬಲೆ ಪದನು ಇನಿ ಲೋಕಗೂ ಬುಡುಗಡೆ ಮಲ್ತು ಕೊರಡೊಂದು ಲೋಕ ಸಮಸ್ತದ ಐಲೇಸ ಕುಟುಂಬದ ಬಂಧುಲೆನ ಪರವಾದ ಮೋಕ್ಯದ ಭಿನ್ನಪ ಮಲ್ತೊಂದುಲ್ಲ ಧನ್ಯವಾದ ಸೂರಿ ಮಾರ್ನಾಡ್ರೆ. ಇತ್ತೆ ಯಾನು ಶ್ರೀಮತಿ ಶಿಲ್ಪಾ ಶಮಿತ್ ಕುಂದರ್ಡ ಇನೀತ ತುಳು ಪದ ಮಾಯದ ಬಲೆನು ಬಿಡುಗಡೆ ಮಲ್ಪರೆ ಅನುಮತಿನು ಕೇನಂದುಲ್ಲ. ಎನ್ನ ಅನುಮತಿ ಉಂಡು. ಆಲ್ ದಿ ಬೆಸ್ಟ್ ಟು ದ ಫುಲ್ ಟೀಮ್. ಧನ್ಯವಾದ ಶಮಿತ್. ಮಾಯದ ಬಲೆ ಬಲೆ ತೊಲಯಿಜುವಲು ಆಯನ ಬಲೆ ಮಾಯದ ಬಲೆ ಬಲೆ ತೊಲಯಿಜುವಲು ಆಡೊಂದು ಮಾದೊಂದು ನೀಂದೋಡು ಮೋಲು ಆಡೊಂದು ಮಾದೊಂದು ನೀಂದೋಡು ಮೋಲು
ಎಟ್ಟೆಡೆ ಒಚ್ಚೋಡು ಓಡ ಈ ಏರೆಡ್ದ ಎರೆಗ್ ಎನ್ನಿನವೇ ಆ ಎರೆಗ್ ಎಟ್ಟೆಡೆ ಒಚ್ಚೋಡು ಓಡ ತಾದೀಡು ಮಲ್ಲ ಬತ್ತಂಡ ಬೊಲ್ಲ ಜೋರುಡೆ ಜಲ್ಲ ಒಚ್ಚೊಂದೆ ಪೋಲ ಜಲ್ಲ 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 ಬದುಕನು ಒಚ್ಚೂನ ಜಲ್ಲ ಬದುಕನು ಒಚ್ಚೂನ ಜಲ್ಲ ತುದೆತ ಪರಿಪು ತಡೆಯೋಲಿಯ ತಡೆಯರೆ ಪೋಂಡ ಒರಿಯೋಲಿಯ ಕರ್ಕಲ್ಲು ಎದುರಾಂಡ ಬರಿಟೆ ಪೋಯ ಬಂಗೋಲು ಅಂಚನೆ ಎದುರಾವುಯ ಓಡದ ಉಲೈ ಮಾತಾಲ ಬೋಡ ಲೆಕ್ಕೋಡ್ದು ಎಚ್ಚ ತಾಂಗಾಂದು ಓಡ ಮಗುರು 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 ಜಾಗೃತೆ ಚಿಂಡ ಮಗುರು ಜಾಗೃತೆ ಚಿಂಡ ಮಗುರು ಓಡ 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 ಒಚ್ಚೋಡು ಓಡ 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 ಕಶ್ಮಲ ಓಲ ಸೇರಿಂಡಲ ತುದೆ ನೀರು ಏಪಲ ಸುದ್ದ ಸುದ್ದ ಮನಸ್ಸುದ ಕಲ್ಮಶ ದೆಕ್ಕೊಂದೇನೆ ಬದುಕೋಡು ಮಾತಾ ಸೀದಾ ಸಾದ ತುದೆ ನೀರು ಪಂಡ ಅಪ್ಪೇನೆ ಅತ್ತ ಕಶ್ಮಲ ಮಲ್ಪಾಂದೆ ಕೈ ಮುಗಿಲೆ ಮಾತಾ ಅಮ್ಮ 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 ಪರಿಪಿ ನೀರಿಗುವ ಧರ್ಮ ಪರಿಪಿ ನೀರಿಗುವ ಧರ್ಮ ಓಡ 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 ಒಚ್ಚೋಡು ಓಡ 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 ವಾವ್ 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 ನಿಜವಾದಲ ಎಂಕ್ ಈ ಪದ ಬೊಕ್ಕ ಐತ ಸೀನ್ ತುನಗ ಎನ್ನ ಬಾಲ್ಯದ ನೆನಪು ಅವೊಂದುಂಡು ಬಾರಿ ಇಂಪಾಯಿನ ಸೊರಟು ಆತ್ಮಾರಾಮ್ ಆಳ್ವೇರು ಈ ಪದ ಪಂತೆರು ಅರ್ಥಬದ್ಧವಾದ ಬರಿತಿನ ಈ ಪದಕ್ಕೂ ಶ್ರೀಯುತ ವಿ ಮನೋಹರ್ ಮೇರೆಗೆ ಮಸ್ತ್ ಮಸ್ತ್ ಧನ್ಯವಾದನು ಅರ್ಪಣೆ ಮಲ್ತೊಂದುಲ್ಲ ನೆಟ್ಟು ಒಂಜಿ ಎಂಕ್ ಬಾರಿ ಎಡ್ಡ ಏನ ಒಂಜಿ ಶಬ್ದವನ್ನಾಗ ಆಯರೆಗೆ ಬೊಕ್ಕ ಇಯರೆ ಒಂದು ಸಾಧಾರಣ ದುಂಬು ಮಸ್ತ್ ವರ್ಷ ದುಂಬು ಕೇಂದಿನ ವರ್ಡ್ ಇನಿ ಕೂಡ ಯಾನು ಒಂಜಿ ಎಂಕ್ ಕೇನೊಂದುಂಡು ಈ ಪದದ ಚಿತ್ರೀಕರಣ ಆತಿನಿ ಸಸಿ ತುಳುದ ತುದೆಟು ಕೆಲವು ಸಸಿ ತುಳುದ ಜವನೇರು ನೆಟ್ಟು ನಟನೆ ಮಲ್ದೆರು ಮಲ್ಲ ಕಾಕತಾಳಿಯ ಕೋಇನ್ಸಿಡೆನ್ಸ್ ದಾದ ಪನ್ನಗ ಯಾನ್ಲ ಸಸಿ ತುದ್ದಾಯೆ ಪಂಡ್ರೆ ಎಂಕ್ ಬಾರಿ ಹೆಮ್ಮೆ ಆವೊಂದುಂಡು ನೆಟ್ಟು ತೋಜಾಯಿನ ಸನ್ನಿವೇಶನು ಯಾನು ಪ್ರತ್ಯಕ್ಷವಾದ ಎದುರು ಮಲ್ಲಿನಾಯ್ ಸತತ 3 ವರ್ಷ ಕಾಲ ಹೈಸ್ಕೂಲ್ ಪೋಪಿನ ಸಮಯಡು ಒಂದೇ ತುದೇನು ಎಂಕಲು ಓಡಡು ಏರೆಡ್ದು ಆಯರೆಡ್ದು ಇದೆಗೆ ದಾಂಟದು ಪೋವೊಂದು ಬರೊಂದು ಇತ್ತ ಓಡಡು ಕುಲ್ಲನಗ ಬಾರಿ ಬ್ಯಾಲೆನ್ಸ್ ಮಲ್ತದು ಕುಲ್ಲಡಾಪುಂಡು ಅಂಚಿ ಇಂಚಿ ಪಂದರೆಜ್ಜಿ ದಾಲ ಒಂಚೂರು ಹೆಚ್ಚಿ ಕಡಿಮೆ ಆಂಡ ಓಡ ಕಂಕಣೆ ಐಟ್ಲ ನಡು ತುದೆಟು ಉಪ್ಪನಗ ಓಡ వచ్చిన ಜಲ್ಲೊಗ್ಲ ನೆಲೆ ತಿಕ್ಕುಚಿ ಓಡ వచ్చిನ ಐಲ ಬಾರಿ ಜಾಗ್ರತೆಡು ಉಪ್ಪುಡಾಪುನು
ಓ ಈ ಸಸಿತುಲ ಜೋಕ್ಲೆಗ್ ಅಕ್ಲೆ ಗೊತ್ತುಂಡು ಈ ಓಡೋಡು ಎಂಚ ಕುಲ್ಲೋಡು ಎಂಚ ಲಕ್ಕೋಡು ಬೊಕ್ಕ ಎಂಚ ಬ್ಯಾಲೆನ್ಸ್ ಮಲ್ಪುಡು ಪಂಡದು ಓಡೋಡು ಕುಲೊಂದು ಪದ ಪಂಡಿನ ಆತ್ಮಾರಾಮ್ ಬೊಕ್ಕ ಐಲೇಸದ ತಂಡ ಬೊಕ್ಕ ಎನ್ನ ಸಸಿತುಲು ಊರದ ಜವನೆರಿಗೆ ಎನ್ನ ಮಸ್ತ್ ಮಸ್ತ್ ಸೊಲ್ಮೆರು ಇತ್ತ ಈ ಪದನು ಬಿಡುಗಡೆ ಮಲ್ತಿನ ನಮ್ಮ ಮುಖ್ಯ ಅತಿಥಿ ಆಯ್ನ ಶ್ರೀಮತಿ ಶಿಲ್ಪಾ ಶಮಿತ್ ಕುಂದರ್ ಮೇರಡ ಈ ಪದದ ಬಗ್ಗೆ ಆರನ ಅನಿಸಿಕೆ ಬೊಕ್ಕ ಮೊಗವೀರ್ಸ್ ಬ್ಯಾರಂಡ್ ಬಗ್ಗೆ ಎರಡು ಪಾತ್ರೆಗಳು ಪಂದು ವಿನಂತಿ ಮಲ್ತಂದಿಲ್ಲ. ಶ್ರೀಮತಿ ಶಿಲ್ಪಾ Namaskara. ಶಮಿತಾ ಕುಂದರ್. Namaskara. A very warm welcome to everyone. I'm Shilpa Shamit Kundar, President of Mogavi's Bahrain, and it's my honor and privilege to be here with you today for the official release of a meaningful and soul-touching Tulu song, Maya da Bale. My heartfelt greetings to all the organizers, distinguished guests, and committee members gathered here. I would like to express my sincere appreciation to Sri Narendra Shetty and Srimati Sumana Shetty from Saudi Arabia for once again extending their generous support by sponsoring this song and supporting the ILSR team with great affection. We are also honored to have with us today Mr. Ajit Bangera, President of Kannada Sangha Bahrain and former President of Bahrain Billawa Association. I would like to take a moment to extend my sincere appreciation to Mr. Ravi Karkera for graciously hosting this evening program. His support, coordination, and commitment has added an immense value to today's event, and we are truly grateful for his contribution. For the 2 decades, Mogavi's Bahrain has been standfast in the commitment of philanthropy and social welfare, extending the wholehearted support to our community, both here and in our homeland. We are placed a strong emphasis on the education and development of our next generation. We are proud to say that our journey has been always guided by compassion, unity, and the unwavering sense of responsibility. This song beautifully reflects the spirit of our Mogavira community, our deep connection to the sea, our courage, our simplicity, and our unique way of viewing life through nature, hard work, and sincerity. I congratulate V. Manohar and the entire ILSR team for capturing this essence so gracefully. Maya da Bale carries profound significance just as a farmers speak in the language of field and traders in the language of business. This song narrates the life of Mogavira community through image of the sea, the boat, the river, the fishing net, the waves, and the fearless spirit that guides our everyday journey. Our poet and composer V. Manohar has masterfully brought forward the deeper truth that even though life may sometimes appear like a tangled net, but our courage, simplicity, and our inner strength help us to rise above challenge. This song is not only a musical composition, but it is a reflection of our identity, our heritage, and our values. It gives an immense joy to officially release Maya da Bale today. I sincerely hope it touches every listener with the same depth and emotion with which it has been created. Thank you so much. ಧನ್ಯವಾದ ಶಿಲ್ಪಾ ಶಮಿತ್ ಕುಂದರ್. ಈ ಮಲ್ತೊಂದಿತ್ತಿನ ಸಮಾಜ ಸೇವೆ ನಲ್ಲಾತು ತುಂಬ ಸೇವಕರೋಡು ಪಂಡು ಎಂಕಲು ಬಯಸೊಂದಿಲ್ಲ. ಇತ್ತೆ ಇನ್ನಿತ ಕರೋಕೆಯನ್ನು ಬಿಡುಗಡೆ ಮಲ್ಪರೆ ಒಲ್ಲೆರು ಕನ್ನಡ ಸಂಘ ಬಾರಿನಿಂದ ಅಧ್ಯಕ್ಷರು ಶ್ರೀ ಅಜಿತ್ ಬಂಗೇರ. ಶ್ರೀ ಅಜಿತ್ ಬಂಗೇರ ಮೇರನ ಒಂಜಿ ಕಿರು ಪರಿಚಯ ಮಲ್ಪರೆ ಯಾನು ಐಲೇಸದ ಆಲ್ರೌಂಡರ್ ಕುರೇಶೈಲ ರುವಾರಿ ಆಯ್ನ ಶ್ರೀ ಶಾಂತಾರಾಮ್ ಶೆಟ್ಟಡ ಕೇನೊಂದಿಲ್ಲ ಅಂಚನೆ ಕನ್ನಡ ಸಂಘ ಬಾರಿಯಿಂದ ಒಂಜಿ ವಿಡಿಯೋ ಪ್ರಸ್ತುತಿ. ರವಿ ಅಣ್ಣ ವಿಡಿಯೋಡೇ ಉಂಡು, ವಿಡಿಯೋನ ಪ್ಲೇ ಮಲ್ಪುಗ. ತುಳುವನ ಮನಸ್ಸು ತುಳುವ ಪೆಲಕಾಯ್ದಲೆಕ ಮೆದು ನೀರ್ದಲೆಕ ಸಲಿಸು ಅಂಚಾದೆ ತುಳುವೆರು ಪೋಯಿನಲ್ಪ ಬತ್ತಿನಲ್ಪ ತನ್ನ ಕುಲೆನ ಕಷ್ಟಗೂ ನೀರಾದು ದೊರಿವೆರು ಅಂಚಿನಕ್ಲೆನ ನಾಡೊಂದು ಪೋನಗ ನಂಕ ಅಜಿತ್ ಬಂಗೇರ್ ಎದುರಾದು ಬರುವೆರು. ಉಡುಪಿದ ಕುರ್ಕಾಲ್ ಗ್ರಾಮಡು ಪುಟುದು ಶಿರ್ವದ ಸೈಂಟ್ ಮೇರಿಸ್ ಶಾಲೆಡು ಪ್ರಾಥಮಿಕ ಶಾಲೆ ಮುಗಿಪಾಯಿನ ಅಜಿತ್ ಬಂಗೇರ್
ಇನ್ಫಾರ್ಮೇಷನ್ ಟೆಕ್ನಾಲಜಿಡ್ ಸ್ನಾತಕ ಪದವಿದೆ ತೊಂದು ಬೆಹರಿನಿಡ್ 17 ವರ್ಷೋರ್ದಿಂಚಿ ಬ್ಯಾಂಕಿಂಗ್ ಸೆಕ್ಟರ್ಡ್ ಬೆಂದದು ಪುದರಾಯಿನಾರು. ಬೆನ್ಪಿನ ನಡುಟು ಸಮಾಜದ ಕಷ್ಟ ಸುಖಕ್ಕೂ ಬೆರಿಕೊರ್ದು ಬೆಹರಿನ್ ಬಿಲ್ಲವ ಸಂಘದ ಗುರ್ಕಾರ್ಲು ಆದು ತನ್ನಡ್ದಾಯಿನ ಸಹಕಾರ ಕೊರ್ದು ಗುರುತಾಯಿನಾರು. ಇತ್ತೆದ ಪೊರ್ತುಡು ಬೆಹರಿನ್ ಕನ್ನಡ ಸಂಘದ ಅಧ್ಯಕ್ಷರಾದುಪುನ ಅಜಿತ್ ಬಂಗೇರ್ ತುಳುವ ಗೊಂಬುನ ಸೀದಾ ಸಾದಾ ಮೆದು ನಡಕೆಡಾದು ಮಾತೆರನ ಉಡಲ್ಗೆಂದಿನಾರು. ಭಾಷೆ ಬೊಕ್ಕ ಸಂಸ್ಕೃತಿದ ಬಗ್ಗೆ ವಿಶೇಷ ಅಭಿಮಾನದಿ ಒಂದು ದಿನ ರಾತ್ರಿ ಪಗಿಲು ಅವೇನು ಒರೆಪಾರೆಗಾದು ಪುಣೆವೊಂದು ಪುನಾರು. ಮೊಗವೀರ ಬಂಧುಲೆನ ನಿರ್ಮಲ ಬದುಕನು ಪೊರ್ಲುಡು ಮುಡೆದು ಕಟ್ಟುಕೊರ್ನ ವಿ ಮನೋಹರ್ ಮೆರೆನ ಸಾಹಿತ್ಯದ ಮಾಯದ ಬಲೆ ಪನ್ಪಿನ ಪದ ಇನಿ ಬುಡುಗಡೆ ಆದುಪುನ ನಿಕ್ಲೆ ಮಾತ ತೆರೆದಿನ. ಇಂಚಿನ ಸತ್ವ ತತ್ವದ ಪದೋ ಮಾತೆರ ಬಾಯ್ಡು ನಲಿಪುಡು ಪನ್ಪಿನ ಅವೆನು ಪ್ರಾಯೋಜನೆ ಮಲ್ದಿನ ನರೇಂದ್ರ ಸುಮನ ದಂಪತಿಲಿನ ಆಸೆ. ಈ ಕಾರಣಗಾದು ಮಾಯದ ಬಲೆ ಪದತ ಕರೋಕೆ ಐಲೇಸ ಉಂಡು ಮಲ್ತದು ಅಜಿತ್ ಬಂಗೇರನ ಕೈಟ್ಟು ಕೊರ್ತುಂಡು. ತುಳು ಅಪ್ಪೆ ಊರು ಪರವೂರುಡು ಮೆರವೊಂದು ಪುನಗ ಈ ಪುಣ್ಯ ಗಲಿಗೇಡು ಅವೆನು ತುಳುವೆರೆ ಮಟ್ಟೆಲ್ಗು ದಿಂಜಿ ದುಡಲಡು ಪಾಡೋಡುಂದು ಅಜಿತಣ್ಣ ಇರಡ ಐಲೇಸದ ಮೂಕೆದ ಭಿನ್ನಪು. ಇರನ ಕೈಗುಣತ ಸಕ್ತಿಡು ಈ ಪದ ತುಳುನಾಡೊರ್ಮೆ ಪುಣ್ಯ ತುದೆಕಲೆ ತೆಲಿ ನೀರ್ದಲೆಕ ಪರಡುಲೆಕ್ಕಾವಡು. ಜೈ ತುಳು ಅಪ್ಪೆ. ಧನ್ಯವಾದ. ಶ್ರೀ ಅಜಿತ್ ಬಂಗೇರ ಎಂಕುಲ ಆತ್ಮೀಯರು ಬಿಲ್ಲವ ಸಂಘ ಬಾರೆನ್ ಕನ್ನಡ ಸಂಘದ ಬಾರೆನ್ದ ಸಕ್ರಿಯ ಕೆಲಸಗಾರ. ಇನ್ನೀತ ಮಾಯದ ಬಲೆ ಪದತ ಕರವೋಕೆನು ಬಿಡುಗಡೆ ಮಲ್ಪರೆ ಯಾನಿತ್ತೆ ಅರನ ಅನುಮತಿನು ಕೇನೊಂದಿಲ್ಲ. Please go ahead. ಧನ್ಯವಾದ ಶ್ರೀ ಅಜಿತ್. ಮಾಯದ ಬಲೆ ಮಾಯದ ಬಲೆ ಬಲೆ ತೊಲಗೀಜುವಲು, ಮಾಯದ ಬಲೆ ಮಾಯದ ಬಲೆ ಬಲೆ ತೊಲಗೀಜುವಲು, ಆಡೊಂದು ಮಾದೊಂದು ನೀಂದೋಡು ಮೋಲು, ಆಡೊಂದು ಮಾದೊಂದು ನೀಂದೋಡು ಮೋಲು. ಕಂಟಿನ್ಯೂ ಮಾಡ್ಕೊಳ್ಳೋಣ. ಹೇಳಿ. ಪದ
ಕಂಟಿನ್ಯೂ. ಓಕೆ, ಬಂಗೇರಿಡ ಪಾತೆ ಧನ್ಯವಾದಗಳು. ಮಾಯದ ಬಲೆ ಕರೋಕೆಯನ್ನು ಬಿಡುಗಡೆ ಮಲ್ತಿನ ಶ್ರೀ ಅಜಿತ್ ಬಂಗೇರಿಗೆ ಝೂಮ್ ವೇದಿಕೆಡಿ ಇತ್ತಿನ ಪ್ರತಿಯೊಂದು ತುಳು ಅಭಿಮಾನಿಗಳ ಒಂಜಿ ಐಲೇಸ ತಂಡದ ಪರವಾದ ಮನವರಿಕೆ ನಿಖಿಲು ಈ ವಿ ಮನೋಹರ್ ಸಾಹಿತ್ಯದ ಬೊಕ್ಕ ಸಂಗೀತದ ಪುರ್ಲುದ ಪದ ಮಾಯದ ಬಲೆ ಕರೋಕೆಯನ್ನು ಕೇಂಡರು. ಈ ಪದನು ನಿಖಿಲೆಗೆ ಒಲ್ಪಲ ಪ್ರಚಾರ ಮಲ್ಪೊಲಿ, ನಿಖಿಲ್ನ ನಾಟಕಡಾವಡು ಒಟ್ಟು ಸೇರಿ ನಲ್ಪಾವಡು ಸಿನಿಮಾಡಾವಡು ಎಂಚಿನ ಒಂಜಿ ಸಂದರ್ಭಡ್ಲ ಪ್ರಚಾರ ಮಲ್ಪೊಲಿ. ನೆಕ್ ಮಲ್ಲ ಮಟ್ಟದ ಪ್ರಚಾರ ಮಲ್ಪುನ ಒಂಜಿ ಜವಾಬ್ದಾರಿ ಅವು ನಿಖಲ್ನ. ನೆತ್ತ ದಾಲ ಕಾಪಿರೈಟ್ ಇಜ್ಜಿ ಅಂಚಾದ ನಿಖಲಿಗೆ ಒಂದಿನ ಎಂಚಲ ಉಪಯೋಗ ಮಲ್ಪೊಲಿ. ಆಂಡ ಒಂಜೇ ಒಂಜಿ ನೆನಪು ದಿವನ್ಲೆ ಒಂದಿನ ಎಡಿಟ್ ಮಲ್ಪಂದೆ ಅವೇನು ನಿಖಲು ಎಡಿಟ್ ಮಲ್ಪರೆ ಆ ಒಂಜಿ ಲಕ್ಕ ತೂಪಿನ ಕೆಲಸ ಒಂಜಿ ಮಲ್ಪಲಿ ಪನ್ನ ಪದತ ಮೂಲ ಸಾರ ಉಪ್ಪೊಡು ಪನ್ಪಿನ ಒಂಜಿ ಐಲೇಸ ತಂಡದ ಆಶೆ. ಇತ್ತೆ ಕರೋಕೆಯನ್ನು ಬಿಡುಗಡೆ ಮಲ್ತಿನ ಕನ್ನಡ ಸಂಘ ಬಾರಿಂದ ಅಧ್ಯಕ್ಷರಾಯಿನ ಶ್ರೀ ಅಜಿತ್ ಬಂಗೇರ ಮೇರು ಈ ಪದದ ಬಗ್ಗೆ ಆರನ ಅನಿಸಿಕೆ ಬೊಕ್ಕ ಕನ್ನಡ ಸಂಘ ಬಾರಿಂದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನಡು ಪಣದು ಕೇನೊಂದುಲ್ಲ. ಅಜಿತ್ ಬಂಗೇರ. ಥ್ಯಾಂಕ್ ಯು ರವೀಣ. ಇನ್ನಿತ ಲೇಸಿಗೆ ಸೇರಿದಿನ ಐಲೇಸದ ಅಧ್ಯಕ್ಷರ ಬೊಕ್ಕ ಪದಾಧಿಕಾರಿಗಳಲ್ಲಿ ಬೊಕ್ಕ ಐತೊಟ್ಟಿಗೆ ದೇಶ ವಿದೇಶಡು ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪದಾಧಿಕಾರಿಗಳ ನಮ್ಮ ಒಟ್ಟಿಗೂ ಇನ್ನಿತ ಮುಖ್ಯ ಅತಿಥಿಯಾದ ಶಮಿತಾ ಕುಂದರ್ ಮೊಗವೀರ್ ಪ್ರೆಸಿಡೆಂಟ್ ನಮ್ಮೊಟ್ಟಿಗೊಳ್ಳೇರು. ಅಂಚನೆ ನಮ್ಮ ಎನ್ನ ಮಾರ್ಗದರ್ಶಕರಾಯನ ಜಿತ್ತಿನ ನಮ್ಮ ಸರ್ವೋತ್ತಮಣ್ಣೆ ಅಬುದಾಬಿ ಬಂಡ್ ಸಂಘದ ಪ್ರೆಸಿಡೆಂಟ್, ಕನ್ನಡ ಸಂಘದ ಅಧ್ಯಕ್ಷರೆಲ್ಲ ನಮ್ಮೊಟ್ಟಿಗೊಳ್ಳೇರು. ಮಾತೆರೆಗಳ ಸೊಲ್ಮೇಲ್ ಸಂದವದ್ದು ಇನ್ನಿತ ಮಾಯದ ಬಲೆ ಪಂಪಿನ ಒಂಜಿ ಶೀರ್ಷಿಕೆದ ವಿಡಿಯೋ ನಮ್ಮ ರಿಲೀಸ್ ಮಲ್ದ ಬಾರಿ ಕೊರ್ಲುದ ಒಂಜಿ ಗೀತೆ ಐಟ್ ನಮ್ಮ ತುಳುತ ಪದ ಕೆಲವೊಂದು ಪದಕುಲು ಕೇಂದ್ರ ಬಾರಿ ಖುಷಿ ಆಪುಂಡು. ಅವು ನಮ್ಮ ಊರ್ದ ಟಿಪಿಕಲ್ ಏನ ಉಂಡು ಆ ಕೆಲವು ಪದಕುಲು ಉಲ್ಲ ಬಾರಿ ಖುಷಿ ಆಪುಂಡು ಕೇಂದ್ರ ಬಾರಿ ಪೊರ್ಲುದ ಒಂಜಿ ಪದ ಬಿಡುಗಡೆ ಆತನಿತ ನೆಕ್ ಸಹಕಾರ ಮಲ್ದಿನ ನಾಗೇಂದ್ರಣ್ಣಗ ನಮ್ಮ ಮೋಕೆದ ನಾಗೇಂದ್ರಣ್ಣಗೆ ಬಕ್ಕ ಅರ್ನ ನಾಗೇಂದ್ರ ಅನ್ನ ದಂಪತಿಗಳಿಗೆ ಸೋಲ್ಮೇಲೆ ಸಂದವಡು ಬಾರಿ ಪೊರ್ಲುದ ಒಂಜಿ ಸಂಗೀತನ ಬಿಡುಗಡೆ ಮಲ್ದೇರು ನೆಕ್ ಸಹಕಾರ ಕೊಡ್ತಿನಕ್ ಅರೆಗೆ ಸೋಲ್ಮೇಲೆ ಸಂದವಡು ಬಕ್ಕ ನೆತ್ತ ಪಿರಾಡು ಏರ್ ಪೂರ ವರ್ಕ್ ಮಲ್ದೇರ ಅಗಲಿಗೆ ಮಾತ್ರೆಗಳ ಎನ್ನ ಲೆಕ್ಕದ ಎನ್ನ ಪರವಾದ ಒಂಜಿ ಮಲ್ಲ ಸೋಲ್ಮೇಲೆ ಯಾಕಡೆ ಪ್ರಾಸ್ತಾವಿಕ ಭಾಷಣ ಶಿವಳ್ಳಿ ಮೇಡಮ್ ಶಿವಳ್ಳಿ ಕೆಲವೊಂದು ವಿಷಯ ಪಂಡೇರು ನಮ್ಮ ಐಲೇಸದ ಕಾರ್ಯಕ್ರಮ ಪೂರ ಎಂಚ ಆವೊಂದುಂಡು ಪಂದ್ ಬಾರಿ ಖುಷಿ ಆಪುಂಡು. ಒಂಜಿ ತುಳುಕು ಬೋಡಾದ್ ನಮ್ಮ ತುಳು ಕಲೆ ಸಂಸ್ಕೃತಿನ ಬುಲೆಪರಗೆ ಬೋಡಾದ್ ದೇಶ ವಿದೇಶದ್ದು ಪೂರಗಳು ಒಟ್ಟಾದ್ ನೆತ್ತ ಬಗ್ಗೆ ಒಂಜಿ ಬೆಲೆ ಮಲ್ತೊಂದುಲ್ಲರು ಪಂದ್ ಕೇರ್ನಗಡಿ ಬಾರಿ ಖುಷಿ ಆಪುಂಡು, ಬಾರಿ ಹೆಮ್ಮೆ ಆಪುಂಡು. ನಮ್ಮ ತುಳುವೇರು ಮೂಲೆಡು ನಮ್ಮ ತುಳು ಕಷ್ಟದ ಈತ ಪೂರ ವರ್ಕ್ ಮಲ್ತೊಂದುಲ್ಲೇರು ಪಂದ್ ಕೇಂದ್ರ ಬಾರಿ ಖುಷಿ ಆಪುಂಡು. ಇಂಚೆನೆ ವರ್ಕ್ ಮಲ್ಪಲೆ ಎನ್ನೆಲ್ಲ ಸಹಕಾರ ಉಂಡು ನೆಕ್ ಎನ್ನ ಸೈಡ್ ದಾದಾಂಡ್ಲ ಬೋಡ್ತು ಬಂದ ಎನಿ ಟೈಮ್ ಏನೆಲ್ಲ ಇನ್ವಾಲ್ವ್ ಮಲ್ಪಲೆ. ಐ ಆಮ್ ವೆರಿ ಹ್ಯಾಪಿ ಟು ಎಕ್ಸ್ಟೆಂಡ್ ಮೈ ಸಪೋರ್ಟ್. ಬಕ್ಕ ನೆಕ್ಸ್ಟ್ ರವೀಣ್ಯ ಪಂಡರೆ ಕನ್ನಡ ಸಂಘದ ಬಗ್ಗೆ ಒಂಚೂರು ದಾಲ ಪನೋಡು ಬಂದು ಖಂಡಿತವಾದ್ಲ ಬಾರಿನ ಕನ್ನಡ ಸಂಘ ಪನ್ಪಿನ ಒಂಜಿ ಅವು ಸಂಘ ಅತ್ ಅವೊಂಜಿ ನಮ್ಮ ದೇವಸ್ಥಾನದ ಲೆಕ್ಕ ಉಂಡು ಮುಲ್ಪ ಏನ ಒಂದಿನ ದಾಯಗಿನ್ ಪನ್ಪೆ ಪಂಡ ನಮ್ಮ ಬಾರಿನ ಕನ್ನಡ ಸಂಘಡು ಮಸ್ತ್ ಧಾರ್ಮಿಕ ಕಾರ್ಯಕ್ರಮಗಳು ಮಸ್ತ್ ಆಪುಂಡು. ಸತ್ಯನಾರಾಯಣ ಪೂಜೆ ಅವಡು ಬೇತೆ ಬೇತೆ ರೀತಿದ ಪೂರ ಸಂಘ ಸಂಸ್ಥೆದಾಗಲ್ಲ ವರ್ಷದ ಒಂಜಿ 2-3 ಪೂಜೆಲು ಅಲ್ಪ ಆಪುಂಡು. ಅವರದ್ದು ಬಕ್ಕ ನಮ್ಮ ಮುಸ್ಲಿಂ ಸಮುದಾಯದಾಗಲ್ಲ ಬತ್ತದ ಅಲ್ಪ ಅಗಲನ ಮಲ್ಪೇರು ಅಗಲ ಕಾರ್ಯಕ್ರಮ ಮಲ್ಪೇರು, ಧಾರ್ಮಿಕ ಕಾರ್ಯಕ್ರಮ ಮಲ್ಪೇರು. ಕ್ರಿಶ್ಚಿಯನ್ಸ್ ತಗಲೆಲ್ಲ ಅಗಲ ಕಾರ್ಯಕ್ರಮ ಹಾಕೊಂಡು ಅವು ಅತ್ತ ಅಂದೆ ಬಕ್ಕಲ ವಿಶೇಷದಾದ ಪನ್ನಗ ಬಾರಿನ ಕನ್ನಡ ಸಂಘದ ನಮ್ಮ ಈ ವರ್ಷ 42ನೇ ವರ್ಷದ ನಡೆದೊಂದು ಬಾರಿನ ಕನ್ನಡ ಸಂಘವು ಒನ್ ಆಫ್ ದ ಓಲ್ಡೆಸ್ಟ್ ಕನ್ನಡ ಸಂಘ ಔಟ್ಸೈಡ್ ದ ಇಂಡಿಯಾ ಪಂಡ್ರೆ ಬಾರಿ ಖುಷಿ ಆಪುಂಡು. ಬಕ್ಕೊಂಜಿ ವಿಷಯ ಏನ ಪನ್ನಗ ಫಸ್ಟ್ ಕನ್ನಡ ಸಂಘ ಔಟ್ಸೈಡ್ ದ ಇಂಡಿಯಾ ರಾಜ್ಯೋತ್ಸವ ಅವಾರ್ಡ್ ಸಿಕ್ಕಿದಿನ ಸಂಘ ನಮ್ಮ. ಥರ್ಡ್ಲಿ ಏಕೈಕ ಕನ್ನಡ ಸಂಘ ಹೊರದೇಶಡು ಸ್ವಂತ ಕಟ್ಟಡ ಕನ್ನಡ ಸಂಘ ಪಂಡ ಬಾರಿನ ಕನ್ನಡ ಸಂಘ. ಸೊ ಮೂಜಿ ಫ್ಲೋರ್ಡು 2400 ಚದರ ಅಡಿ ಉಪ್ಪುನ ಒಂಜಿ ಏಕೈಕ ಬಾರಿನ ಕನ್ನಡ ಸಂಘ ಎತ್ತನ ಬಂದಂಡ ಬಾರಿನ ಕನ್ನಡ ಸಂಘ ಬಾರಿ ಹೆಮ್ಮೆ ಆಪುಂಡು. ಆ ಕನ್ನಡ ಸಂಘದ ಒಂಜಿ ಸೇವೆ ಮಲ್ಪರೆಗೆ ಎಂಕ್ ಒಂಜಿ 2 ವರ್ಷದ ಅಪರ್ಚುನಿಟಿ ತೆಗೆದುಂಡು ಎಂಡ ಏತ್ ಸಾಧ್ಯತೆ ಉಂಡ ಆ ಕನ್ನಡ ಸಂಘಗೂ ಸೇವೆ ಮಲ್ಪರೆಗೆ ಎಂಕ್ ದುಂಬ ಇದ ದೇವರ ಶಕ್ತಿ
ನಿಗಲ ಗುರು ಹಿರಿಯರ್ನ ಆಶೀರ್ವಾದ ಮಾತೆರ್ನಲಕ್ಕೇನೊಂದು ನಲ್ಲ ಆತು ಎಡ್ಡೆ ಆವಡು ಪನ್ಪಿನ ಒಂಜಿ ಉದ್ದೇಶ ಸೇವೆ ಮಲ್ಪರ ಸಿಕ್ಕದಿನವೇ ಎನ್ನ ಭಾಗ್ಯ ಬಂದು ಎನ್ನುವೇನ ಇನ್ನಿತ ಐಲೇಸದ ಈ ಕಾರ್ಯಕ್ರಮಗೂ ಏನನ್ನು ಲೆತ್ತದ ಕರೋಕೆ ಬಿಡುಗಡೆ ಮಲ್ಪರ ಆಪರ್ಚುನಿಟಿ ಕೊರ್ನೈಕ್ ಐಲೇಸದ ಪೂರ ಟೀಮ್ಗಳ ಪ್ರೆಸಿಡೆಂಟ್ ಬಕ್ಕ ಟೀಮ್ ಮೆಂಬರ್ಸ್ ಏರ್ ಮಾತೊಲ್ಲರಾಗಲೇ ಪೂರಾಗಲೇ ಸೋಲ್ಮೇಲೆ ಸಂದ ಒಂದು ವಿಶೇಷವಾದ ನಾಗೇಂದ್ರಣ್ಣೆ ಏನನ್ನ ಲೆತ್ತಿನೈಕ್ ನಾಗೇಂದ್ರಣ್ಣ ಬಕ್ಕ ಫ್ಯಾಮಿಲಿಗೆ ಸೋಲ್ಮೇಲೆ ಸಂದ ಒಂದು ಐಲೇಸದ ದಾದಾ ಕಾರ್ಯಕ್ರಮ ಎತ್ತನಲ್ಲ ನನ್ನಲಾತ ಎಡ್ಡೆಡ ನಡಪಾಡು ಬಂದು ಆ ದೇವರ ಪ್ರಾರ್ಥಿಸ ಒಂದು ಎನ್ನರಡ್ಡ ಪಾತ್ರ ಮುಗಿಪವೆ ಸೋಲ್ಮೇಲೆ ಮಸ್ತ್ ಧನ್ಯವಾದ ಅಜಿತ್ ಬಂಗಿರ್ರೆ. ಈರೊಂಜಡ್ಡೆ ಪಾತಿರ ಏರು ಪನ್ನಗ ಈರ್ನ ಸಪೋರ್ಟ್ ಯಾಪೋಗಲ ಐಲೇಸ ತಂಡೋಗಲ ಈರು ಕೊರ್ಪೊರೆ ಪಂಡ್ದು ಐಲೇಸ ತಂಡದ ಪರವಾದ ಯಾನು ಈರಗೆ ಬಾರಿ ಆಭಾರಿ ಆದಿಲ್ಲ. ಥ್ಯಾಂಕ್ ಯು ರವೀಣ. ಈರ್ನ ಆಸ್ ಎ ಪ್ರೆಸಿಡೆಂಟ್ ಆಫ್ ಕನ್ನಡ ಸಂಘ ಬಾರಿ ನನಲ ಈರ್ನ ಕಾರ್ಯಕ್ರಮ ಉತ್ತಮ ಕಾರ್ಯಕ್ರಮವನ್ನು ತೋಜಿ ಬರಡು ಬಂದು ಶುಭ ಹಾರೈಕೆಯನ್ನು ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು. ಇತ್ತೆ ಮೂಜನೆ ಅಸೋಸಿಯೇಷನ್ ನೆಕ್ಟ್ ಸಂಯೋಜನೆ ಮಲ್ತೊಂದುಂಡು ಅವೇ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ಸೌದಿ ಅರೇಬಿಯಾ ಐತ ಒಂಜಿ ವಿಡಿಯೋ ಪ್ರೆಸೆಂಟೇಷನ್ ಮಲ್ಪರಲ್ಲ ಬಕ್ಕ ಐತ ರಡ್ಡು ಪಾತೆರನು ನಮ್ಕ ಪಾತೆರ್ವೆ. ದಾನಕ್ಕಿಂತ ದೊಡ್ಡದಿಲ್ಲ, ದಾನ ಮಾಡಿ ಕೆಟ್ಟೋರಿಲ್ಲ, ದಾನವೇ ದೇವರು, ದಾನ ಮಾಡಿರೆಲ್ಲ, ದಯವೇ ತಾಯಿ, ಧರ್ಮವೇ ತಂದೆ, ದಯಾ ಧರ್ಮ ತೋರಿ ದೀನರು ನಾವೆಂದೇ. ದಾನಕ್ಕಿಂತ ದೊಡ್ಡದಿಲ್ಲ, ದಾನ ಮಾಡಿ ಕೆಟ್ಟೋರಿಲ್ಲ, ದಾನವೇ ದೇವರು, ದಾನ ಮಾಡಿರಲ್ಲ. ನಮ್ಮ ತುಳುವೇರು ಪಂಡ ಏರು ಪನ್ಪಿನ ಪ್ರಶ್ನೆ ಪಾಕಸಲ ನಮ್ಮ ನಡುಟು ಮನಸ್ಸಡು ಆಂಜಿದು ಪೋದಿಪ್ಪರೆ ಯಾವು ಐಕ್ ಮಾತ ಉತ್ತರವಾದ ಉಂತನ ಸಂಸ್ಥೆ ಒಂಜು ಉಂಡು. ಅವೇ ಸೌದಿ ಅರೇಬಿಯಾದ ಮಾಸ ಪಂಡ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ಆಫ್ ಸೌದಿ ಅರೇಬಿಯಾ. ತುಳು ಪಾತೆರ್ನಕುಲು ಮಾತೆರ್ಲಾ ತುಳುವೇರು ಮೂಲು ಜಾತಿ ಧರ್ಮದ ಹಂಗಿಜ್ಜಿ ಬೇಲೆ ನಾಡೊಂದು ದ್ವೀಪ ರಾಷ್ಟ್ರಗು ಬತ್ತದ ತುಳು ಪಾತೆರೆಡ್ಡ ಅಕುಲು ವಾ ಧರ್ಮದ ಕುಲೇ ಆದಿಪ್ಪು ವಾ ಜಾತಿದ ಕುಲೇ ಆದಿಪ್ಪು. ಈ ಮಾಸದ ನೆರಳಡಿಟ್ಟು ಬತ್ತದ ಬಂಗ ಪನೊಂಡೆರ್ಡ ಅಕ್ಲೆಗ್ ಕೈಟಾಯಿನ ಸಹಾಯ ಮಲ್ಪುಡು ಪನ್ಪಿನ ಉದ್ದೇಶುಡು ರವಿ ಕರ್ಕೇರ ಮೆರೆನ ಉಡಲ್ದ ಉಲಾಯ್ದ ಆಲೋಚನೆ ಆದು ಪುಟುದು ಬಲತಿನ ಸಂಸ್ಥೆ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ಆಫ್ ಸೌದಿ ಅರೇಬಿಯಾ. ಕುಡ್ಲರ್ದು ಬೆನರಗಿಂದ ಬತ್ತಿನ ಕೆಲವಾತು ಜನಕುಲೆನು ಒಟ್ಟು ಪಾಡ್ದು 2000 ಆಜಿ ಅಕ್ಟೋಬರ್ 22ನೇ ತಾರೀಕದಾನಿ ರವಿ ಕರ್ಕೇರ, ಮಾಧವ್ ಅಮೀನ್, ಸಂತೋಷ್ ಶೆಟ್ಟಿ, ಕರುಣಾಕರ ಸಾಲ್ಯಾನ್ ಮೊಕುಲ ಉಮೇದಿಡು ತನ್ಕುಲೆಡ ಏತಾಪುಂಡ ಆತ ಸಮಾಜ ಸೇವೆ ಮಲ್ಪುಗಾ ಪನ್ಪಿ ಅಂಗಲಾಪುಡು ಅಕುಲಕುಲೇ ಪಣವು ಒಟ್ಟುಪಾಡೊಂದು ಬಲಕೈಟ್ ಕೊರಿನ ದತ್ತ ಕೈಕ್ ತೆರಿಯಂದ ಲೆಕ್ಕ ಮಾಸ ಮಲ್ತಿನ ಉಪಕಾರ ಪನಿಯರೆ ಪೋಂಡ ಏಲು ಇರ್ಲು ಏಲು ಪಗಿಲು ಯಾವಂದು ಕಲ್ಪುನಕ್ಲೆಗ್ ಕಲ್ಪರೆ, ಕಾಯಿಲೆದಕ್ಲೆಗ್ ಮರ್ದಗ್ ಸಾಯ, ಗೊಬ್ಬುನಕ್ಲೆಗ್ ಗೊಬ್ಬುದ ಕಲ, ನಲಿಪು ನಕ್ಲೆಗ್ ತೆಲಿಪಾವು ನಕ್ಲೆಗ್ ಅಕಲಕಲ ಮರ್ಜಿಗ್ ತಕ್ಕಂತಿನ ಮಿನದ ನಕಲ ನಿರ್ಮಾಣ ಮಲ್ತಿನ ಈ ಸಂಸ್ಥೆ ಗಲ್ಫ್ ರಾಷ್ಟ್ರುಡು ಜೈಲ್ಡ್ ತಿಕ್ಕದು ಕಷ್ಟುಡು ಬೂರಿನಕ್ಲೆನು ಪಿರ ಅಕಲೆ ಇಲ್ಲಗ್ ಎತ್ತಾವು ಮುಟ್ಟ ಕೈಟಾತ್ ಆಪತ್ ಧನದೀದು ಅಕಲ ಕಣ್ಣನೀರು ಒರಸು ನಡೆ ಮುಟ್ಟ ಕರಿನ 14 ವರ್ಷಡು ಮಲ್ತಿನ ಖರ್ಚಿದ ಲೆಕ್ಕ 2 ಕೋಟಿ 5 ಲಕ್ಷಗೂ ಮೀರಿನವು. ಈತ್ ಮಾತಾ ಖರ್ಚು ಮಲ್ಪುನಗಲ ಮಾಸ ಇನಿಮುಟ್ಟಲ ನಿನ್ನ ಜಾತಿ ಓವು ನಿನ್ನ ಧರ್ಮ ಓವುಂದು ಕೇನಂದಿನ ಮಾಸಾ ಸಂಸ್ಥೆದ ಮಲ್ಲ ಉಡಲ್ಗ್ ಸಾಕ್ಷಿ ಹಾಪುಂಡು. 2000 ಆಜಿನ ಇಸಿವಿರ್ದಿಂಚಿ ಕರುಣಾಕರ ಸಾಲ್ಯಾನ್ ಮೇರೆನ ಗುರ್ಕಾರ್ಮೆಡ್ ಶುರುವಾಯಿನ ಈ ಸೇವೆ ಪ್ರತಿ 2 ವರ್ಷಗೊರ ಹೊಸ ಗುರ್ಕಾರ್ಲು ಆಯ್ಕೆ ಆದ ಮಾಧವ ಅಮೀನ್, ರವಿ ಕರ್ಕೇರ, ದಯಾನಂದ್ ಶ್ರೀಯಾನ್, ನರೇಂದ್ರ ಶೆಟ್ಟಿ, ಸದಾಶಿವ ಪೂಜಾರಿ, ನವೀನ್ ಭಂಡಾರಿ, ಸತೀಶ್ ಬಜಾಲ್, ಗೋಪಾಲ್ ಶೆಟ್ಟಿ ಬೊಕ್ಕ ಇತ್ತೆದ ಪ್ರವೀಣ್ ಪೀಟರ್ ಅರಮ ಮೊಕಲ ಬಿರ್ಸಾದಿಗೆದ ಮುತಾಲಿಕೆಡು ಬರ್ಪಿನ ವರ್ಷಗೂ 2 ದಶಮಾನದ ಸಾಧನೆಗೆ ಮಾಸ ಸಾಕ್ಷಿಯಾವರ ಉಂಡು. ಇಂಚಿನ ವಿಶೇಷ ಸಂಸ್ಥೆ ನನಲಾತ್ ಬುಲೆವಡು ನನಲಾತ್ ಬಲವಡು ತುಳುವೆರೆನ ಅನಪತ್ತಗ್ ಬೆರಿಯಾದು ಅಕಲ ಕಣನೀರು ಒರೆಸಡು. ಈ ಶಕ್ತಿನ ಅಕ್ಲೆಗ್ ನಮ ನಂಬುನ ದೈವ ದೇವೆರು ಕೊರಡು ಪಂಡದು 10 ಬಿರಲು ಒತ್ತಟ್ಟಿಡು ಗೋಡಿಯಾದ ಸಮಸ್ತ ಐಲೇಸ ಕುಟುಂಬದ ಪರವಾದ ತುಳುನಾಡದ ಕಾರ್ಮಿಕ ಸತ್ಯೊಲೆಡ ಅಡ್ಡಬೂರ್ದು ನಟ್ಟುವ ಸಾಧಿಸಿ ಹೋಗೋಕೆ
ಮಸ್ತ್ ಮಸ್ತ್ ಧನ್ಯವಾದಗಳು. ಒಂದು ಯಾನು ಐಲೇಸ ತಂಡದ ಸೂರಿ ಮಾರ್ನಾಡು ಆರ್ನ ಆ ವಾಯ್ಸ್ ಇರ್ತದ ನಿಖಲು ಮಾಸದ ಬಗ್ಗೆ ಕೇಂಡರ್ ಒಂದು ಬಾರಿ ಒಂಜಿ ಶಾರ್ಟ್ ಟೈಮ್ ಇನಿ ಕಾಂಡ ಕೊರಿನಿ ಅವೇನಾರು ಈತು ಪೊರ್ಲುಡು ಐಕ್ ಒಂಜಿ ವಾಯ್ಸ್ ಕೊಡ್ದು ಅವೇನೊಂಜಿ ಎಡ್ಡೆ ರೀತಿಡು ಈ ಚಿತ್ರೀಕರಣ ಒಂದೇನು ನೆಟ್ಟು ತೋಯ್ಪಾಯರು. ಮಸ್ತ್ ಮಸ್ತ್ ಧನ್ಯವಾದ. ನನ್ನ ಮಾಸದ ಬಗ್ಗೆ ಯಾನ್ ಹೆಚ್ಚ ಪಾತೆಡೊಂದಿಜ್ಜಿ ಈರೆ ಐಟು ಪೂರ ಮಸ್ತ್ ಮಾಡ್ತಾರೆ. ಎಂಕಲು ಮಾಸದ ಎಂಕಲ್ನ ಮೇಯ್ನ್ ಉದ್ದೇಶ ಬಂದಾಗ ನಮ್ಮ ಕೋಸ್ಟಲ್ ಲೈನ್ ಏರ್ ಪುರ ಬಡ ಜನಕುಲೆರ್ ಅಕಲೆಂಜಿ ಅಕಲೆಗೆ ಮೆಡಿಕಲ್ದ ಆವಡ್ ಅಥವಾ ಎಜುಕೇಷನ್ಗಾದ ಎಂಕಲ್ ಐಕ್ ಮಸ್ತ್ ಸಪೋರ್ಟ್ ಮಲ್ತಂದುಲ್ಲ. ಸಾಧಾರಣ ಒಂದು 14 ವರ್ಷ ಐಕ್ಕೆ ಎಂಕಲ್ನ ಮಾಸದ ಮೆಂಬರ್ ನಕ್ಲೆ ನೆಕ್ ಕಾರಣ ಅಕಲ್ನ ಕಾಂಟ್ರಿಬ್ಯೂಷನ್ ನೆಟ್ ಎಂಕಲ್ ಹೆಲ್ಪ್ ಮಲ್ತಂದುಲ್ಲ. ನನ ದುಂಬುಗು ತುಳು ಕನ್ನಡ ಸಿನಿಮಾ ಸಂಗೀತ ನಿರ್ದೇಶಕರಾಯಿನ ಶ್ರೀ ವಿ ಮನೋಹರ್ ಮೇರು ವಿಶೇಷವಾದ ಮಾಯದ ಪದ ಬರೆದು ಈ ಪದಗೂ ಸಂಗೀತ ಕೊಡ್ತೀರ್. ಇತ್ತೆ ಅರೆನರಡ್ಡು ಪೊರ್ಲುದ ಪಾತಿರನು ಕೇನ್ಗ ಬಂಡದು ಯಾನು ಅರಡ ಪ್ರೀತಿಪೂರ್ವಕವಾದ ಕೇನೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಎನ್ನ ಪಾತ್ರ ಕೇಂಡತೆ ಕೇನು ಪಲ್ಲೆ ಈ ಆಯನ ಬಲೆ ಮಾಯದ ಬಲೆ ಬಲೆ ತೊಲಯಿ ಜುವಲು ಇದು ಬರೆಯರ ಒಂಜಿ ಪ್ರೇರಣೆ ಎಂಕ್ಲೆನ ಐಲೇಸದ ಶಾಂತರಾಮ್ ಶೆಟ್ರು ಆರು ಅಪ್ಪಗ ನಮ್ಮ ರೆಕಾರ್ಡಿಂಗ್ ಬಗ್ಗ ಬಂದಾಗ ನಮ್ಮ ನನಲ ಜಲ್ಲ ಹೊಚ್ಚೋಡು ಒಂದು ಪಣ್ಣೊಂದು ಇಪ್ಪೇದೇರು ಅವ ಎಂಕ್ ಒಂಜಿ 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 ಎಲ್ಲಿ ಒಂಜಿ ಎಳೆ ತಿಕ್ಕುಂಡು ಅಲ್ಪ ಅಂಚ ಒಂಜಿ ಶುರು ಮಾಡ್ತೀನಿ ಮಗ ನಮ್ಮ ಚಿಲ ಕಡಲ್ದ ಬರಿತಾಕ್ಲು ನಮ್ಮ ಅಂಚ ಒಂಜಿ ಮಾಡ್ತೀನಿ ಅಂಚ ಬರೀನೇಕ್ ಶಾಂತರಾಮ್ ಶೆಟ್ಟಿ ಏನು ತೋಜೋದು ಆರು ಎಲ್ಲಿ ಕೆಲವು ಕರೆಕ್ಷನ್ಸ್ ಪೂರ ಮಲ್ತಾರೆ ಅಂಚದ ಒಂಜಿ ಪದ್ಯ ಪುರ್ಲುಡೆ ಬರ್ತದೆ. ಬೊಕ ಯಾನು ಈ ಪದ್ಯ ಇಡೀ ಬಿಡುಗಡೆ ಮಲ್ತನಾರಿಗೆ ನಮ್ಮ ಅಜಿತ್ ಬಂಗೇರ ಆರೆಗೆ ಅನ್ನ ಕೃತಜ್ಞತೆಗಳು ಅಂಚನೆ ಬಹ್ರೈನ್ ಕನ್ನಡ ಸಂಘಗೂ ಎನ್ನ ಕೃತಜ್ಞತೆಗಳು. ಬೊಕ ಇನಿ ಮುಖ್ಯ ಅತಿಥಿ ಆಯ್ನೆಂಚಿನ ಶಮಿತಾ ಕುಂದಾರ ಆರೆಗ್ಲ ಬೊಕ ನೆಟ್ಟು ಕೆಲವು ಪಾತರ ಪಂಡನ ಸೂರಿ ಮಾರನಾಡ ಆರೆಗ್ಲ ಮಾತೆರೆಗ್ಲ ಎನ್ನ ಕೃತಜ್ಞತೆಗಳು. ಅಂಚನೆ ರವಿ ಕರ್ಕರೆ ಸರ್ ಇರೆಗ್ಲ ಎನ್ನ ಕೃತಜ್ಞತೆಗಳು. ಇದು ಒಂಜಿ ಪೊರ್ಲುಡೆ ಬಿಡುಗಡೆ ಆಂಡದ್ದು ಬೊಕ ಸುಮಾರು ಸಮಯ ಆಡದು ಬೊಕ ಎಂಕ್ಲ ಪಿರ ಒಟ್ಟು ಸೇರ್ದ ಇಂಚನೆ ಒಂಜೊಂಜಿ ಪದಕ್ಲು ಎಂಕ್ ಒಂಜಿ ವಿಶೇಷ ಒಂಜಿ ಪಾತ್ರ ಪಂಡ ಐಲೇಸ ಸಂಸ್ಥೆ ಇಂಚಿನ ಪದ್ಯಲೆನ್ ಪೂರ ಬಿಡುಗಡೆ ಮಲ್ಪರ ದುಂಬು ಬರ್ತದೆ. ನೆಟ್ ಎಂಕ್ಲ ಪೂರ ಸೇರ್ದು ಇಂಚಿನ ಒಂಜಿ ಅರ್ಥಪೂರ್ಣ ಪದ್ಯಲೆನ್ ಮಲ್ಪರ ಎಂಕ್ಲೆಗ್ ಒಂಜಿ ಸ್ಫೂರ್ತಿ ಇಂದಲೆ ಒಂಜಿ ಸಿನಿಮಾಡು ಇಂಚಿನ ಪದ್ಯ ಪಾಡ್ರೆ ಎಂಕ್ಲೆಗ್ ಅವಕಾಶ ತಿಕ್ಕುಜಿ ಅಂಡ ಐಲೇಸ ಇತ್ತಿನದವರ ಇಂಚಿನ ಒಂಜಿ ಪದ್ಯ ಬರೆಯರ ಅಥವಾ ಮ್ಯೂಸಿಕ್ ಮಲ್ಪರ ಒಂಜಿ ಅವಕಾಶ ಉಂಡು. ಆ ದೃಷ್ಟಿಡು ನಾನು ಐಲೇಸಗೆ ಎಪ್ಪಲ ಕೃತಜ್ಞತೆ ಎನ್ನ ಅಂಚನೆ ಶಾಂತರಾಮಣ್ಣಗ್ಲ ಎನ್ನ ಕೃತಜ್ಞತೆಗಳು. ಇನಿ ಒಂಜಿ ಇಪ್ಪ ಮುಖ ಆತ್ಮಾರಾಮ್ ಆಡರ್ಲ ಅಪ್ಕಮಿಂಗ್ ಸಿಂಗರ್ ಆರ್ಲೆಡ್ಡೆ ಪಂತೆರ್ ಸೊ ಮಾತ ಟೋಟಲ್ ಎಂಕ್ ನಿಕ್ಲೆಗ್ ಪೂರ ಎನ್ನ ಸೊಲ್ಮೆಲು ಎಂಕೊಂಜಿ ಇಂಚಿನ ಒಂಜಿ ಅವಕಾಶ ತಿಕ್ಕುಂಡು ಪದ್ಯ ಬರೆಪ್ಪುನ ಬರೆಯರ ಒಂಜಿ ಅವಕಾಶ ಮ್ಯೂಸಿಕ್ ಮಲ್ಪರ ಅವಕಾಶ ಬೊಕ ಒಂಜಿ ಬಿಡುಗಡೆ ಬೊಕ ಇನಿ ಮಾತ ಒಂಜಿ ಸಂಸ್ಥೆಲು ಇನಿ ವಿಶ್ವದ ಮಾತಾ ತುಳುವೆರ್ನಕ್ಲು ಇನಿ ತೂಪುನಂಚಿನ ಒಂಜಿ ಕಾರ್ಯಕ್ರಮ ಒಂದು ನೆಟ್ ಒಂಜಿ ಬಿಡುಗಡೆ ಆಯ್ನ ಎಂಕ್ ಬಾರಿ ಒಂಜಿ ಮನಸ್ಸು ದಿಂಜ ಉಡಲ್ ದಿಂಜಿನ ಒಂಜಿ ಕಾರ್ಯಕ್ರಮ ಒಂದು ನಿಕ್ಲೆ ಮಾತ್ರೆಗ್ಲ ಎನ್ನ ಸೊಲ್ಮೆಲು ಸರ್ ಆತೆ ಜಾಸ್ತಿ ಪಾತ್ರ ಯಾರೀತೆ ಪರ್ಪಣಿಕ್ಲೆ ಮಾತ್ರೆಗ್ಲ ಎನ್ನ ನಮಸ್ಕಾರ. ಮಸ್ತ್ ಮಸ್ತ್ ಧನ್ಯವಾದಗಳು ವಿ ಶಾಂತರಾಮ್ರೆ. ಬಾರಿ ಒಂಜಿ ಎಡ್ಡೆ ವಿ ಮನೋಹರ್ ಬಾರಿ ಒಂಜಿ ಎಡ್ಡೆಡು ಪದ್ಯ ಮೂಡೊಂದು ಬೈದಿನಿ ಬಾರಿ ಎಡ್ಡೆ ರೀತಿಡ್ ಬರೆತರು ಎಡೆಡ್ಡೆ ಶಬ್ದುಲ ಐಟ್ ಎಂಕ್ಲೆ ಕೇಂದ್ರ ತಿಕ್ಕುಂಡು ಇಂಕ ಆಲ್ರೆಡಿ ಇತ್ತೆ ಮಸ್ತ್ ಕಮೆಂಟ್ಸ್ ಎಡೆಡ್ಡೆ ಕಮೆಂಟ್ಸ್ ಮೂಲು ವಾಟ್ಸಪ್ ಬರೋಂದೇ ಉಂಡು. ಸೊ ಎಂಕಲ ಮಾಸದಕ್ಲು ಬೊಕ ಎಂಕಲ ಬೇತೆ ಫ್ರೆಂಡ್ಸ್ ನಕಲ್ನ ಪೂರ ದಿಕ್ಕು ಬರೋಂದು ನನ್ನ ದುಂಬುಗ್ಲ ಈರು ಇಂಚನೆ ಎಡೆಡ್ಡೆ ಪದ್ಯ ಈರ್ನ ಬರೆದು ನಿರ್ದೇಶಕನೋಡು ಅವು ಎಂಕ್ಲು ಪನ್ನೋಡು ಬಂದು ಐಲೇಸ ರಿಲೀಸ್ ಮಲ್ಪನ ಅವಕಾಶ ಕೊರೋಡು ಬಂದು ಯಾನ್ ಇರಡ ಕೇನೊಂದುಲ್ಲ. ಹೌದು ಸರ್ ಖಂಡಿತ ಅಂಚಿನ ಅವಕಾಶ ಬರ್ಪುಂಡು ಮಲ್ಪುವ
ಬೊಕ ಈ ಮಾಸ ಸಂಸ್ಥೆಗಳ ಎನ್ನ ಕೃತಜ್ಞತೆಗಳು ಸರ್. ಥ್ಯಾಂಕ್ ಯು ವೆರಿ ಮಚ್. ಮನೋಹರಣ್ಣ ಓ ಒಂಜಿ ಪಾತೆರ್ಲೆ ಓ ಪಲ್ಲೆನ ಅವೇ ಒಂದು ಈ ಪದ್ಯಲೇನು ಮತ ಮಲ್ಪನಗ ನಮ್ಮ ನಮ್ಮ ಕೆಲವು ನಮ್ಮ ಹೊಸ ಹೊಸ ಸಿಂಗರ್ಗಳೆಲ್ಲ ತಂಬತ್ತದು ಪದ್ಯ ಪಂಪ ಒಂದಿತ್ತಿನತೆ ಅದಾಗ ಈ ರಗಲೇನು ತೂದು ಅಗಲ್ ಪಂಪಿನ ರೀತಿ ನಮ್ಮ ಆಯ್ಕೆ ಮಲ್ದಿನ ಸಾಹಿತ್ಯಲೇನು ಮತ್ತು ತೂವನಗ ಈರಂಜಿ ರಡ್ಮು ಈ ಪಾತೆರ ಬಂತಿನ ಉಂಡು. ಸೊ ಅಂಚಾದೀತೆ ಅಗಲೇನು ನಮ್ಮ ಎಂಚ ಮಿತ್ತುಕೊನೋಲಿ ನಮ್ಮ ತುಳುತ ಪದ್ಯಲೇನು ಎಂಚ ನನ್ನ ದುಂಬುಗು ಒಂಜಿ ಬೇತೆ ಭಾಷೆದಾಗುಲ್ಲ ಬೇತೆ ದೇಶದಾಗುಲ್ಲ ಮೆಚ್ಚು ಲೆಕ್ಕ ಮಲ್ಪುನಾಂಡ ಏನು ಮಲ್ಪೊಡು ಅನ್ಪಿನ ಒಂಜಿ ಸಜೆಷನ್ ಕೊಡ್ತಾರಡ ಇದು ಇತ್ತು ಸಂಘ ಸಂಸ್ಥೆಲು ಇಲ್ಲ ನಮ್ಮ ಒಟ್ಟುಡು ಏನು ಮಲ್ಪೊಲಿ ಭಾಷೆನು ಪುಲೆಪೋಡು ನಮ್ಮಡ ಮಾತ್ರ ಸಾಧ್ಯ ನಮ್ಮ ಸರ್ಕಾರದಂಚೆ ತೂದುಕುದೊಂಡವು ಆಪಿನ ಪೊಪಿನ ಹತ್ತವು ನಮ್ಮ ನಮ್ಮ ಈ ನಮ್ಮ ತುಳುವೆರೆಡ್ ಎಡ್ಡೆ ಸ್ಟ್ರೆಂತ್ ಇತ್ತಿನಕ್ಲೆ ಪಂಡ ಸ್ಪಾನ್ಸರ್ ಮಲ್ಪನಕ್ಲೆ ಬೊಕ ನೆಕ್ ಇನ್ವೆಸ್ಟ್ ಮಲ್ಪನಕ್ಲೆ ಉಳ್ಳೇರು ಅಕ್ಲೆಗ್ ಏರ್ಲ ಅಕ್ಲೆನ ಅಪ್ರೋಚ್ ಆತಿಜರು ಏರ್ಲ ಇತ್ತೆ ನಮ್ಮ ತುಳುವೆರೆಡ್ ಮಸ್ತ್ ಎಡ್ಡೆ ಸಿಂಗರ್ಸ್ ಮಸ್ತ್ ಜನ ಉಳ್ಳೇರು ಅಂಚನೆ ಮಸ್ತ್ ವಿಷಯಲ್ಲ ಉಂಡು. ಇತ್ತೆ ಒಂಜಿ ಓಡದ ವಿಷಯಡು ಒಂಜಿ ಲೈಫ್ಗಳ ಓಡಗಳ ಒಂದು ಕನೆಕ್ಷನ್ ಅಂಚನೆ ಬೇತೆ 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 ವಿಷಯಲು ನಮ್ಮ ಕರಾವಳಿಡು ಉಂಡು. ಐನ್ ಪೂರ ಪದ್ಯ ಮಲ್ತದು ಸುಮಾರು ಪಾಡ್ದನೋಳು ನಮ್ಮ ಈರ್ಲ ಯಾರ್ಲ ಸೇರ್ದು ನಮ್ಮ ಇಂಚಿನ ಮಲ್ಪೊಡು ಸುಮಾರು ಪಾಡ್ದನ ಎಲ್ಲ ನಮ್ಮ ನೆಕ್ಕೊನೋಡು ಮ್ಯೂಸಿಕ್ ಮಲ್ಪೊಡು ಐತೆ ಒಂದು ಪಾತ್ರನ ವಿಷಯ ಸುಮಾರು ಉಂಡು. ಅವು ಪೂರ ನಂಗೆ ಮಾತೆಲ್ಲ ಬೆರಿಸಾಯ ಮಲ್ತಂಡ ಒಂಜೊಂಜಿ ಮಲ್ತೊಂದು ಪೋಪ ಈರ್ನ ಒಂಜಿ ಟಾರ್ಗೆಟ್ 100 ಪದ್ಯ ಮಲ್ಪೊಡು ಅಂಚನೆ ಅವು 100 ಜಾಸ್ತಿ ಕಡತ ಪೋಪುನಂಚಿನ ವಿಷಯಲು ಉಂಡು ಮುಲ್ಪ ಅಂಚಾದೆ ಯಾನ್ ಪನ್ಪನೆ ಐತೆ ಸುಮಾರು ಜನ ಉಳ್ಳೇರು ಅಕ್ಲೆ ಪೂರ ನಂಗೆ ಬೆರಿಸಾಯ ಕೊನೆಯಂಡ ಇಂಚಿನವೇ ಎಡ್ಡೆ ವಿಷಯದ ಪದ್ಯಲು ಎಂಕ್ಲ ಮಲ್ತು ಕೊರ್ಪ ಒಂದು ನಟೋನ್ಬ. ಥ್ಯಾಂಕ್ಸ್ ಮನೋರಣ್ಣ. ಒಂದು ಒಂಜೆ ಹತ್ತು ಒಂದು ಸುರುತ ಪದ ಇಂಚಿನ ನನಾಯಿನ ಪದ ನಮ್ಮ ಮಲ್ದ ಕಂಜೋಲಿ ಬಾಲೆ ಅನ್ನೊಂದು ಒಂಜಿ ಮಲ್ತಿಂಡು ಮಾದಿರ ಅನ್ನೊಂದು ಒಂಜಿ ಪದ ಮಲ್ತಿಂಡು ಪೆಲತ ಮರ ಅನ್ನೊಂದು ಒಂಜಿ ಮಲ್ದಾರು ಬಲ್ಲಲ ದೇವರ ಅರೆಮನೆತ ಒಂಜಿ ಪ್ರಾರ್ಥನದ ಶೈಲಿಡ್ ಮಲ್ದಾರು. ಸೊ ಒಂದು ಮಾತ ಪಿದಾಯ ಬುಡುಗಡೆ ಆಂಡ ಮಾತೆರೆಗ್ಲ ಖುಷಿ ಆಪುಂಡು ಬೊಕ ನಮ್ಮ ಒಯ್ಟ್ಲ ಸಿನಿಮಾ ಸ್ಟೈಲ್ ಮಲ್ತಿಜಿ ಪೂರ ನಮ್ಮ ಜಾನಪದ ನಮ್ಮ ಪಾಡ್ದನ ಆ ಶೈಲಿಡೆ ಮಲ್ತಿನವರ ಅವು ಮಾತೆರೆಗ್ಲ ಖುಷಿ ಆಪುಂಡು ಇಷ್ಟ ಆಪುಂಡು ಮಲ್ಪೊಂಜಿ ನಂಬಿಕೆ ಎಂಕುಂಡು. ಇಂಚಿ ಈ ಸ್ಟೈಲ್ ಎಲ್ಲ ಮಲ್ತಿಜಿ ಅದು ಸಿನಿಮಾ ಸ್ಟೈಲ್ ಮಲ್ತಿಂಡ ಮಾತೆರ್ಲ ಮಲ್ಪೇರು ಅಂಡ ಐಲೇಸಡ್ದವರ ಇಂಚಿನ ಶೈಲಿಡ್ ಮಲ್ಪೊಂಜಿ ಅವಕಾಶ ಅಂಡ್ ಎಂಕ ಖುಷಿ. ಎಂಕುಲ್ಲ ಒಂಜಿ ಈರೆಗ್ ಒಂಜಿ ಸೊಲ್ಮೆ ಸಂದ ಉಡು ದೇಪನ್ನಗ ಕಾಂಡೆ 1 ಗಂಟೆ ಸುರು ಮಲ್ತಂಡ ರಾತ್ರಿ 11 ಗಂಟೆ ಮುಟ ನಮ್ಮ ಇಲ್ಲ 11 ಗಂಟೆ ಒಂದುತ್ತುಂಡು ಐತೆ ನಡುಟು ಈರಿ ಆಪಲ ಇನಿ ಮುಟಲ ದುಡುಕೋರು ನೊಂದಕ್ಕೆ ಎಣ್ಣಿನ ಅರೆತ್ತು ಕಾಸ್ಕೊರ್ಲೆ ಕಾಸ್ಕೊರ್ಜಿಡ ಮಲ್ಪುಜ್ಜಿ ಅಂಚಾದ ಏನಿಕ 35 ಪದ ಮುಟ ಮಲ್ಪೇರೆ ಸಾಧ್ಯ ಉಂಡು ಅಂಚ ಇರ್ನ ಒಂಜಿ ಆತ್ಮ ಮನಸ್ಸುಂಡತೆ ಅವೇನೆಂಕಲಿ ಈ ಸಭೆಟ್ ಯಾನು ಪನೊಡೆ ಆಪುಂಡು ಒಂಜಿ ದಿನಲ ದುಡ್ಡು ಕೊರು ನೊಂದಕ್ಕೆ ಏನಂದೆ ಮಲ್ದಿನ ಮ್ಯೂಸಿಕ್ ಡೈರೆಕ್ಟರ್ ಎಲ್ಲ ಇತ್ತಂಡ ಅವು ಮನೋರಣ್ಯ ಮಾತ್ರ ಬಹುಶಃ ಬೇತೆ ಎರಡಲ್ಲ ಈ ನಮೂನಿದ ಬೇಲೆ ಮಲ್ಪರೆ ಸಾಧ್ಯಲೆಜ್ಜಿ ನಮ್ಮ ವಿಡಿಯೋ ಮುಗಿದು ಪಿತಾಯಿ ಕಾರ್ದಿ ಅನಾಗ ಪೇಮೆಂಟ್ ಎಲ್ರಿ ಇನ್ನೊಂದು ಕೇಳಿನಾಗಲು ಜಾಸ್ತಿ ಇತ್ತೆ ಅಂಚಿನ ಪೊರ್ತುಡು ಇನಿಕ್ಲ ರವಿ ಅಣ್ಣ ಇನಿಕ್ಲ ಎಂಕಲ್ ಬಾಕಿ ಇಲ್ಲ ಮೇರೆಗ್ ಮನೋರಣ್ಣಗ್ ಐದು ಗ್ರೇಪ್ನ ನರಮಣೆ ಇತ್ತು ದಾಯಂಡ ಯಾನ್ ಒಂತ ಓಲ್ಡ್ ಸ್ಟೈಲ್ ದ ಎನ್ನ ಪ್ಯಾಟರ್ನ್ ಪೂರ ಎನ್ನ ನಡವಳಿಕೆ ಪೂರ ಒಂಜಿ ದುಂಬುದಾಕ್ಲ ಒಂಜಿ ತಗ್ಗದ ಬಗ್ಗದ ನಡಪುನ ಎಡ್ಡೆ ಕ್ವಾಲಿಟಿ ಬರೋಡು ಕ್ವಾಲಿಟಿ ಅವೇ ಯೋಚನೆ ಮಲ್ಪನವರ ದುಡ್ಡದ ವಿಷಯ ಯಾನ್ ಗಮನ ಕೊರ್ತಿ ಈತನೇಟ ಅಂಚದು ಯಾನ್ 40 ವರ್ಷದಿಂದ ನಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಆದ ಬೇಲೆ ಮಲ್ತೊಂದುಲ್ಲೆ ದಾಯಂಡ ಒಂಜಿ ಎಡ್ಡೆ ಪ್ರಾಡಕ್ಟ್ ಆದ ಬರೋಡು ನಮ್ಮ ಮಲ್ತಿನ ಬೇಲೆ ಶಾಶ್ವತ ಆದ ಇಪ್ಪುನ ಹಂಚಿನ ಇಂದಿತ್ತೆ ಏಪೋಗ್ಲ ಒಂದು ಒರಿಪುನ ಹಂಚಿನ ಬೇಲೆ ಅಂಚಾದ ಐನ ವಿಷಯ ಮಾತ್ರ ಗಮನ ಕೊರ್ನಾಗ
ಎಂಕ್ಲೆಗ್ ದುಡ್ಡು ಬೊಕ ಟೈಮ್ ಅವರಡ್ಡು ನಂಗೆ ತರಕ್ಕೆ ಪೋಪಿಜ ಏರೆಗ್ಲಾತೆ ಅಂಚಾದ್ ಸಿನ್ಸಿಯರ್ ಆದ್ ಮಲ್ತುಂಡ ಎಡ್ಡೆ ಪ್ರಾಡಕ್ಟ್ ಬರ್ಪುಂಡೆ ಅವು ಎನ್ನ ನಂಬಿಕೆ. ಅವು ಮನೋರಣ ಅರ್ಧ ತಾದಿ ಬೈದ ಸುಮಾರು 50 ಪದ್ಯ ನಮ್ಮಡ ರೆಡಿ ಉಂಡಿತ್ತೆ. ಅದೇ ನಾನ ಅರ್ಧ ತಾದಿ ನಮ್ಮ ಕರಿಯ ಮುಟೆಲ್ಲ ಈರಿ ಒಟ್ಟುಡೆ ಉಪ್ಪೋಡು ನೊಂದು ಈರಡೆ ಕೇಳಮಿನಿ. ಅವು ಖಂಡಿತಪ್ಪ ಪಂಡ ಈತ್ ಜನಕ್ಲು ಈತ್ ಮಲ್ಲ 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 ಜನಕ್ಲು ನಂಗೆ ಸಪೋರ್ಟ್ ಉಳ್ಳೇರು. ನಮ್ಮ ರವಿ ಕರಿಕೆರ ಸರ್ ಉಳ್ಳೇರು, ಅಜಿತ್ ಬಂಗೇರ ಸರ್ ಉಳ್ಳೇರು, ಇಂಚ ಸುಮಾರು ಜನಕ್ಲು ಇಪ್ಪುನಾಗ ನಂಗೆ ದಾಲ ಪೋಡಿಗಲಜ್ಜಿ ನಂಗೆ ಒಂಜಿ ಧೈರ್ಯ ಮಕ್ಕಳನ್ನ ಬೆಳೆಸ ಖಂಡಿತ ಉಂಡು. ಅಂಚನೆ ಸುಮಾರು ಜನ ಉಳ್ಳೇರು ನಮ್ಮ ಊರ್ದಾಕ್ಲೆಲ್ಲ ಉಳ್ಳೇರು. ಅಂಚನೆ ನಮ್ಮ ಧೈರ್ಯ ಬಲ್ತೊಂದು ಪೋಯಿ ಥ್ಯಾಂಕ್ಸ್ ತುಂಬ. ಆಯ್ತಪ್ಪ. ಮಸ್ತ್ ಮಸ್ತ್ ಸೊಲ್ಮೇಲು ವಿ ಮನೋಹರ್ ಇರೆಗ್ ಇರ್ ಮಲ್ಲ ಮನಸ್ಸುದಾರ್ ಅಂಚನೆ ಯಾನ್ ಪಂಡ್ಲಕ್ಕನೆ ನನಲ ಇರ್ನ ಮಸ್ತ್ ಪದ್ಯಲು ಬರೋಡು ಐತ ನಿರ್ದೇಶನ ಆವಡ್ ಪಂಡ್ ಕೇನೋದಿಲ್ಲ ಬೇರು ನಮ್ಮ ಆಲ್ರೌಂಡರ್ ಶಾಂತಾರಾಮ್ ಪಂಡ್ಲಕ್ಕನೆ ಇತ್ತೆ ಆಲ್ರೆಡಿ ಐವ ಸಾಂಗ್ ರೆಡಿ ಆತನಂದು ಪಂಡೊಂದುಲ್ಲರು ಐಕ್ ಎನ್ನ ಒಂಜಿ ರಿಕ್ವೆಸ್ಟ್ ಐಲೇಸ ತಂಡದ ಪರವಾದ ತುಳು ಅಭಿಮಾನಿಗಳ್ಡ ನಿಕ್ಕೆಲ್ಲ ನರೇಂದ್ರ ಶೆಟ್ಟರ್ ಲಕ್ಕನೆ ದುಂಬು ಬತ್ತದ ಐಕ್ ಒಂಜಿ ಪ್ರಾಯೋಜನ ಮಲ್ಪನಚ್ಚಿನ ಒಂಜಿ ಅವಕಾಶನ ಕೊರ್ದು ಐಲೇಸಡ್ ಇತ್ತಿನ ಎಡೆಡ್ಡೆ ತುಳು ಸಾಂಗ್ನು ನಮ್ಮ ಒಂಜಿ ಅವಿನ ಪ್ರಚಾರ ಮಲ್ಪಲಕ್ಕ ಆವಡು ಬೊಕ್ಕ ಇನ್ನಿತ ಈ ಸಾಂಗ್ನು ಇನಿ ಈತ ಎಡ್ಡೆ ಸಾಂಗ್ನು ಎಂಕಲ ಮಾಸದ ಫಂಕ್ಷನ್ ಅವೇನು ಐತ ಕರೋಕೆ ನೋಡು ಎಂಕಲ ಎಡೆಡ್ಡೆ ಗಾಯಕರು ಉಳ್ಳೇರು ಅಕಲ್ಲ ಎಂಕಲು ಡೆಫಿನೆಟ್ಲಿ ಒಂದೇನು ಪನ್ಪಾವ ಮಸ್ತ್ ಮಸ್ತ್ ಸೊಲ್ಮೇಲು ನಮ್ಮ ದುಂಬು ಪೋಯಿ ಇತ್ತೆ ಮಾಯದ ಬೆಲೆ ಪದನು ಪ್ರಾಯೋಜನ ಮಲ್ದಿನ ನರೇಂದ್ರ ಶೆಟ್ಟರ್ನ ಬಗ್ಗೆ ಒಂಜಿ ರಡ್ಡು ಪಾತೆರ. ನರೇಂದ್ರ ಶೆಟ್ಟರ್ ಎನ್ನ ಆತ್ಮೀಯ ದೋಸ್ತಿ ಸೌದಿ ಅರೇಬಿಯಾಡು ಮಸ್ತ್ ವರ್ಷದಿಂಚಿ ಎಂಕಲ್ನ ದೋಸ್ತಿ ಕತೆ. ಮಾಸಾ ಸಂಸ್ಥೆ, ಟೋಸ್ಟ್ ಮಾಸ್ಟರ್ ಇಂಟರ್ನ್ಯಾಷನಲ್, ಕಾರ್ನಿಶ್ ಬ್ಲೂ ಕ್ರಿಕೆಟರ್ ಇನ್ನಿತರ ಸಂಘ ಸಂಸ್ಥೆಡು ಎಂಕಲು ಬೆರಿಕೊರ್ದು ಒಟ್ಟಿಗೆ ಕೆಲಸ ಮಲ್ದಿನದು. ಆರು ಮಾತಿನ ಮಲ್ಲ ಏತೋ ರಸಮಯದ ಕಥೆಗಳನ್ನು ಬರೆದು ನೆಟ್ಟಿಡು ಪಾಡಿದರು. ಉದಾರ ಮನಸ್ಸುದಾರ್ ಎರೆಗ್ಲ ಇಜ್ಜಿ ಪಂಪಿನ ಜನ ಆರತ್ ಮಲ್ಲ ಪರೋಪಕಾರಿ ನಾಟಕ ಯಕ್ಷಗಾನೊಡ್ಲ ಆರು ಎಡ್ಡೆ ಪಾತ್ರ ಮಲ್ದಿನಾರ್. ಹಾಸ್ಯಮಯ ರೀತಿಡು ಪಾತ್ರ ನೆಟ್ಟು ಆರ್ನ ಎತ್ತಿದ ಕೈ ಸ್ಪರ್ಧೆ ಇತ್ತಂಡ ಅರೆಗವು ಇನಾಮ್ ಖಂಡಿತ. ಜೈಲ್ಡಿ ತೀರ ನಮ್ಮ ಊರದ ಪಾಪದ ರಡ್ಡು ಜನಕುಲೆನ್ನು ಎಂಚಾಂಡಲ್ಲ ಪ್ರಯತ್ನ ಮಲ್ತದು ಅಕಲೆನ್ನು ಪಿದೈ ಕಂತದು ಅಕಲೆಗೆ ಉಣ್ಪಾದು ತಿನ್ಪಾದು ಟಿಕೆಟ್ ಮಲ್ತದು ಊರು ಕಡಪುಡ್ದಿನ ಕೀರ್ತಿ ಅರೆಗುಂಡು. ಅರೆನ ದಯ ದಾಕ್ಷಿಣ್ಯದ ಒಂಜಿ ಉದಾಹರಣೆ ಕೇಂಡ ಏರ್ನ ಕಣ್ಣುಗಡ್ಲ ನೀರು ಬರು. ಅರೆಗೆ ತಕ್ಕಂತಿರನೆ ಆರ್ನ ಧರ್ಮಪತ್ನಿ ಸುಮನ ಶೆಟ್ಟಿಲ್ಲ ಅಟಿಲ್ಡು ಆರ್ನ ಎತ್ತಿದ ಕೈ ರುಚಿಕರವಾದ ಸ್ವಾದಿಷ್ಟ ಪದಾರ್ಥವನ್ನು ಮಲ್ಪುನೆಟ್ಟು ಆರು ಮಲ್ಲ ತಜ್ಞರು ಎಂಕಲ್ನ ಮಾಸ ಫುಡ್ ಫೆಸ್ಟಿವಲ್ ಆನಗ ಇನಾಮು ಅರಿಗೆ ತಿಕ್ಕುನು ಅವು ಖಂಡಿತ ಯಾನು ನರೇಂದ್ರ ಶೆಟ್ಟರ್ ಶಾರ್ಟ್ ಫಾರ್ಮ್ಡ್ NS ಪಂಡ್ ಲೆಪ್ಪುನು. NS ಈರು ಬೊಕ್ಕ ಇರ ಧರ್ಮಪತ್ನಿ ಸುಮಾನು ಶೆಟ್ಟರ್ ನಿಖಲೆಗೆ ಒಟ್ಟಾದು ನನ್ನ ದುಮ್ಮುಗಲ ಐಲೇಸ ತಂಡಗು ಸಪೋರ್ಟ್ ಮಲ್ತೊಂದು ಉಪ್ಪುವರ ಪಂಪಿನ ಭರವಸೆ ಐಲೇಸ ತಂಡಗುಂಡು. ನಿಖಲೆಗೆ ಮಸ್ತ್ ಮಸ್ತ್ ಸೊಲ್ಮೇಲು ಬೊಕ್ಕೊಂಜಿ ಸುಮನ ಆರ್ನ ವಿಷಯ ಪಂಪಿನ ಬಣ್ಣಗ ಆರ್ನ ಒಂಜಿ ಕೊಡೊಂಜಿ ಪ್ರತಿಭೆ ಆರು ಬಾರಿ ಅಡ್ಡೆ ಥ್ರೋಬಾಲ್ ಪ್ಲೇಯರ್ ಎಂಕಲ್ ಸೌದಿ ರೂಪನಾಗ ಎಂಕಲ್ ಥ್ರೋಬಾಲ್ ಬನಗ ಪೂರ ಲೇಡೀಸ್ನಾಗ ಬತ್ತು ಕೇನುವಾರ ಆರು ಸುಮಾನ ವಾ ಟೀಮ್ಡು ಉಲ್ಲೇರ ಬಂದು ಅಂಚ ಸುರು ಅಕ್ಲು ಎಂಗಲ ಟೀಮ್ಡು ಉಲ್ಲೇರ ಬಂದು ಅಂಚ ಆತು ಎಡ್ಡೆ ಥ್ರೋಬಾಲ್ಗೂ ಪೊಂತೀರು. ಇತ್ತ ಯಾನು ನರೇಂದ್ರ ಶೆಟ್ಟಡ ಒಂಜಿ ಪೊರ್ಲದ ರಡ್ಡು ಪಾತೆರ ಅಭಿಪ್ರಾಯ ಅನಿಸಿಕೆನು ಪನಡು ಪಂಡು ಕೇನೊಂದಿಲ್ಲ ನರೇಂದ್ರಣ್ಣ ಸುಮನಕ್ಕ ವಿಡಿಯೋ ಆನ್ ಮಲ್ಪುಜಿ ಇರ್ತೋಜುಂಡತೆ ಕೇನೊಂದಿದ್ದೀರ ಸುಮನಕ್ಕ ಅರಿತ್ತಿನಲ್ಲ ಮಣಿ ಪೇರು ಆರ್ ಪಾತ್ರನು ಕಡಿಮೆ ಆಕ್ಷನ್ ಸ್ಪೀಕ್ ಲೌಡರ್ ದೆನ್ ವಾಯ್ಸ್ ಅಂಚಿನಾರ ಪಲ್ಲೆ ಆರ್ಕೆ ಎಸ್ ಸರ್ ಪಲ್ಲೆ ನಮಸ್ಕಾರ. ನಮಸ್ಕಾರ. ಭಾರಿ ಪೊರ್ಲುಡು ಈರೋಜು ಕಾರ್ಯಕ್ರಮ ನಡತ್ಕೊಡ್ತಾರೆ ಈರು ಚಾಂಪಿಯನ್ ಆರ್ಗನೈಸರ್ ನರೇಟರ್ ಪೂರ ವೆಲ್ಡರ್. ಫಸ್ಟ್ ಆಫ್ ಆಲ್ ಯಾನ್ ಮಲ್ಲ ಬಿನ್ನಿರಾಯಿನ ಶಿಲ್ಪ ಶಮಿತ್ ಕುಂದರ್ ಬೊಕ್ಕ ಅಜಿತ್ ಬಂಗೇರ ಮೊಗಲಿಗೆ ಸುರೂಕು ಧನ್ಯವಾದ. ಎನ್ನ ಒಂಜಿ ಪಾತೆರನ ಕೇಂದ್ರ ಅಗಲ್ ಬರ್ತದೆ ಇನ್ನಿತ ಈ ಪದ್ಯನು ಬಿಡುಗಡೆ ಮಾಡ್ತೇನೆ. ಅವೇ
ಐಕ್ ಎನ್ನ ಒಡಲು ದಿನ ಸೊಲ್ಮೆಲು ಅಂಚನೆ ಮನೋಹರ್ ಸರ್ ಇಂಚಿನ ಒಂಜಿ ಇಂಪಾಯಿನ ಒಂಜಿ ಆ ಇರ್ನ ಒಂಜಿ ಸಂಗೀತದಲ್ಲಿ ಈತ ಪೊರ್ಲುಡು ಬೈದನು ಇಟ್ ಈಸ್ ಹಾರ್ಟ್ ಟಚ್ ಅಂಚನೆ ನಮ್ಮ ಆತ್ಮರಾಮ್ ಆಳ್ವ ಅದೇ ಪೊರ್ಲುಡು ಸಿಂಗ್ ಮಲ್ತೇರು ಇಂಕಿ ಒಂದು ಬಾರಿ ಈ ಫಸ್ಟ್ ಶಾಂತರಾಮ್ ಶೆಟ್ಟಿ ಕಡಪುಟ್ನಾಗ ದಾಯಕ್ ಪೊರ್ಲು ಇಂಗಲ್ನ ಇಲ್ಲದ ಎದುಡು ತುದೆ ಅಲ್ಪ ದಕ್ಕೆ ಪೂರ ಉಂಡು ಪೂರ ವಾಡೋಡು ಎಂಗ್ಲು ಕಿಂಗಿಡು ಮರಿಯೊಲಗ ಅಲ್ಪನೆ ತುದೆಟ್ ಪೋದು ಮೀಪಿನಿ ಈ ತುದೆ ಬಕ ಈ ನೇಚರ್ ಎನ್ನ ಬುಡೇದಿ ತಗೊಂಡಿಲ್ಲ ಅಲ್ಲ ಎಂಚ ಮತ್ತಲ್ಲ ಫಸ್ಟ್ ಆನ್ ಮಾಡಿ ಬೊಕ್ಕ ಎಂಕಲ ತುದಾತ ಎದುಡ ಎಂಗಲ ಬಲ್ಲ ಒಂದು ಪೂರ ಸ್ಪೆಷಲಿ ಎಂಕ ತುದೆಗೆಲ ಅಪ್ಪೆಗೆಲ ದಾಯ ಸಂಬಂಧ ಬಂದ ಅಮ್ಮ ದುಮ್ಮಿ ಎಂಕ ಮರಿಯೊಲಗು ಕಿರಂಗದ ಹಪ್ಪಳ ಸಂಡಿಗೆ ಅಪುರ ಮಾಡ್ತಂತೆ ಎಂಕಲ್ ಮುಲ್ಪ ಎಣಗಿಟ್ಟೆ ಕಡ್ಪಾಡಿ ತುದೇಟ್ ವಾಡಪತ್ತಂದು ಕೆಂತೂರು ಅಲ್ಪ ಎನ್ನ ದೊಡಮ್ಮ ಅಮ್ಮನ ಪಲ್ಟಿ ಆರ ಅಲ್ಪ ಕಿರಂಗ ಪುರ ಗೆತ್ತು ದೀವಂದಿತ್ತೀರ ಓಡೋಡು ಪಿದೈ ಪಿರಾಪತಂಬರಂತ ಅವನ್ನಿ ಈ ತುದೆ ವಾಡ ಅಪ್ಪೆ ದಟ್ ಇಸ್ ಇಟ್ ಇಸ್ ರಿಯಲಿ ಇಟ್ ಇಸ್ ಡಿಯರ್ ಟು ಮೈ ಹಾರ್ಟ್ ಮತ್ತೆ ಯಾನ್ ಪ್ರತಿ ತಿಂಗಳು ಎಂಗಲ ಕರ್ನಿಡೇಡು ತೋಟತ್ತನ ಅಮ್ಮನೊಟ್ಟಿಗೆ ಎಂಗಲು ಅದಾಗ ತುದೇಟ್ ಪಲಿಮರ್ ತುದೆಗೆ ಸಂಕತ್ತಿಸಿ ಯಾನ್ ಅರ್ನಟ್ಟು ವಾಡ ಕಡಪು ಮರಿಯಲುಡು ಆ ಒಯ್ಲಿಡು ಪೂಪಿನ ಅವಸ್ಥೆ ಪಂಡ ಇಟ್ ಈಸ್ ಆಲ್ವೇಸ್ ಫನ್ ನೆಟ್ ಪೂರ ವರ್ಡ್ಸ್ ಪ್ರಕೃತಿ ಅಪ್ಪೆ ನೀರು ವಾಡ ಶುದ್ಧ ಹಾರ್ಟ್ ದಟ್ ಈಸ್ ಸಮಥಿಂಗ್ ಇಟ್ ಈಸ್ ವೆರಿ ಎನ್ನ ರಿಲೇಟೆಡ್ ಎಂಕ್ ಚೈಲ್ಡ್ಹುಡ್ ದ ಪೂರ ನೆನಪತ್ತು ಟೀಮ್ ಐಲೇಸ್ ನಿಗಲು ಈತಿ ಪೊರ್ಲುದ ಒಂಜಿ ಪದನು ಮಲ್ತಾರೆ ಐಕ್ ಅವೇನು ಎಂಡ ಸ್ಪಾನ್ಸರ್ ಮಲ್ಪಾರು ನಿಗಲಿಗೆ ನಾನು ಧನ್ಯವಾದ ಪಡೋಡು ಆತಿಶೋಂಕು ರಿಯಲಿ ಎಂಕ್ ಒಂಜಿ ಹಾರ್ಟ್ ಟಚ್ ಆಯ್ನ ಒಂಜಿ ಪದ್ಯನು ಎಂಕ್ ಕೊರಿಯರು ಐಕ್ ಮನೋಹರ್ ಸರ್ಗೆ ಅದೇ ಪೊರ್ಲು ಮಲ್ತಿನ ಪಂತಿನ ಆತ್ಮರಾಮ್ ಮಾಡ್ಬೋದು ಬೊಕ್ಕ ಈ ಇನ್ನಿತ ಪ್ರೋಗ್ರಾಮ್ ಹೆಂಗ್ ಆತ್ಮೀಯರು ಮಸ್ತ್ ಇಲ್ಲೇರು ಎನ್ನ ಪಾರ್ಟ್ನರ್ ಬಾಲಚಂದ್ರ ಇಲ್ಲೇರು ಎನ್ನ ಪ್ರಿಯ ಇನ್ನ ಎಕ್ಸ್ ಪ್ರೆಸಿಡೆಂಟ್ ಕನ್ನಡ ಸಂಘ ಅಮರಣ್ಣ ಇಲ್ಲೇರು ಸರ್ವತ್ತಮ್ಮಣ್ಣ ಎಂಗಲ್ಲ ಗುರು ರವಿ ಅಣ್ಣೆ ಎಂಗಲ್ಲ ಮಿತ್ರೆ ಪೂರ ನವೀನ್ ಭಂಡಾರಿ ಗೋಪಾಲ್ ಅಣ್ಣೆ ಎಂಗಲ್ಲ ಮಾತ ಆತ್ಮೀಯರ ವ್ಯಕ್ತಿನ ಅಗಲ್ಲ ಮಧ್ಯದ ಒಂಜಿ ಸಾಂಗ್ನ ರವಿ ಅಣ್ಣನ ಕೈಟ್ ಒಂದು ಅರ್ನ ಒಂಜಿ ಉನ್ನೆಟ್ ಯಾರು ರಿಲೀಸ್ ಮಲ್ಪನೆಟ್ ಈತ ಪೊರ್ಲುದ ಖುಷಿ ಅನುಭವ ನಮ್ಮ ಪೂರ ಒಂದು ಐಲೇಸ್ ಒಂಜಿ ಟೀಮ್ ಮತ್ತು ನಮ್ಮ ಫ್ಯಾಮಿಲಿ ಒಂದು ಈತ ಪೊರ್ಲುದ ಒಂಜಿ ಫ್ಯಾಮಿಲಿ ಒಟ್ಟಾದ ಒಂಜಿ ಎಡ್ಡೆ ಸಾಂಗ್ ನಮ್ಮ ತುಳು ಅಪ್ಪೆ ನಮ್ಮ ಅಡೆಯಲ್ಲಿ ಪಾಡ್ದ ಅವೆಡ್ದ ಮಿತ್ತದ ಒಂಜಿ ಸುಖಕರ ಅನುಭವ ಹೆಂಗೆ ತಾಲಚ್ಚಿ ಫಸ್ಟ್ ಟೈಮ್ ಬುಡೇದಿ ಬರ್ಪುಜಿ ಮಂಡಲ ಇನ್ ಫಸ್ಟ್ ಟೈಮ್ ಒಂಜಿ ಮೊರೆ ತೋಜಾದ್ರು ಅವು ಅವೆಡ್ದು ಮಲ್ಲ ಒಂಜಿ ಸುಖಕರ ಅಂಚಾದ ಆರ್ಕೆ ಥ್ಯಾಂಕ್ ಯು ವೆರಿ ಮಚ್ ಅಂಡ್ ಶಾಂತರಾಮಣ್ಣ ಸೂರಿ ಇರು ಮೂಜಿ ವಿಟಿ ಮಲ್ದರೆ ಕನ್ನಡ ಸಂಘ ಮಗುವರ್ಸ್ ಬೇರೇನ್ ಬಕ್ಕ ಎಂಗಲ್ನ ಮ್ಯಾಂಗ್ಳೂರ್ ಅಸೋಸಿಯೇಷನ್ ವೆರಿ ಗುಡ್ ಇನ್ನ ವಾಯ್ಸ್ ಇಟ್ ಈಸ್ ಮೆಸ್ಮರೈಸ್ ಬಾರಿ ಪೊರ್ಲಾಗ್ತದೆ ಎಡ್ಡ ರೀತಿಯಲ್ಲಿ ಲೋಕಾರ್ಪಣೆ ಆಗ್ತದೆ ಉದ್ದೇಡು ಒಂದೆರಡು ನಿತ್ಯದ ಸೌಭಾಗ್ಯದ ಇಲ್ಲ ಎನ್ನ ಮಿಗ್ದಿನಗಳು ತಗೊಂಡಿಲ್ಲ ಮಾತಿರು ಜೋಕುಲು ಪೂರ ತಗೊಂಡಿಲ್ಲ ರಿಯಲಿ ಥ್ಯಾಂಕ್ ಯು ಐ ಆಮ್ ಸೋ ಪ್ರೌಡ್ ಆಫ್ ಐಲೇಸ್ ಗಾಡ್ ಬ್ಲೆಸ್ ಯು ಅಂಚನೆ ನಿಗಲು ಇಂಚನೆ ತುಳು ಅಪ್ಪನ ಸೇವೆ ಮಾಡ್ತದೆ ನಿಗಲು ಇಂಚನೆ ಜನಕುಳ್ಳ ಎಡೆಡ್ ಸಾಂಗ್ ರಿಲೀಸ್ ಮಾಡ್ಪಾಲೆ ದೇವರು ಮಾತೆರೆಲ್ಲ ಎಡ್ಡೆ ಮಾಡ್ತಾರೆ ಸೊಲ್ಮೇಲು ನರೇಂದ್ರ ಶೆಟ್ರೆ ಇರಗ ರೆಡ್ ಕಾರ್ಡ್ ತಜಪಾರ ಆಪುಜಿ ಎರಳ ಕಾರ್ಡ್ ಇಜ್ಜಿ ಎಂಗ ಟೋಸ್ಟ್ ಮಾಸ್ಟರ್ ಇತ್ತ ವಿ ಆರ್ ಬೋತ್ DTM distinguished toast master our speech the champion and humorous speech the champion always we used to go ಎಂಗೆಲ ಅವಾರ್ಡ್ ವಿನ್ ಆವಂದಿತ್ತ ನನ್ನ ಒಂಚೂರು ಬುಲ್ಲಟ್ ಪಾತ್ರೆ ಬಾರಿ ಸುಮಲಕ್ಕ ತೋಜಂದಿಲ್ಲ ಒಂಜಿ ರೆಡ್ ಪಾತ್ರೆ ನಮಸ್ ಇಜ್ಜಪ್ಪ ಎಂಕದಾಲ ಪಾತ್ರೆ ಯಾರು ಪೂಜಿ ದೇವ್ರ ಪದ್ಯ ಬಾರಿ ಲಾಯ್ಕ ಮಸ್ತ್ ಎಡ್ಡೆ ಐಲಾಸ ನನಾತ್ ಮಿತ್ ಬರಡು ದೇವ್ರ ಎಡ್ಡೆ ಅಲ್ಪಡತ್ತೆ ನಮಸ್ತೆ ಸೌದಿಗೆ ಬರಲೆ ಬರ್ಕ ಓಕೆ ಬಾಯ್ ಮಸ್ತ್ ಸೊಲ್ಮೇಲು ಥ್ಯಾಂಕ್ ಯು ನರೇಂದ್ರ ಅಣ್ಣ ಥ್ಯಾಂಕ್ ಯು
ಇತ ಐಲೇಸದ ಪ್ರತಿಯೊಂದು ಚಟುವಟಿಕೆದ ಮೇಲ್ವಿಚಾರಣೆ ಮಲ್ಪುನ ನಮ್ಮ ಮುಖ್ಯ ರೂವಾರೆ ಅದು ಪುನಃ ಶ್ರೀ ಶಾಂತಾರಾಮ್ ಶೆಟ್ರು ಮಾಯದ ಬಲೆ ಪದವನ್ನು ಇಂಪಾದ ಪಂತಿನ ಯುವ ಸಿಂಗರ್ ಆತ್ಮಾರಾಮ್ ಆಡುವ ಮೆರನ ವಿಷಯಡು ಪಾತೆರ್ರೆ ಬೊಕ್ಕ ಐಲೇಸದ ಬಗ್ಗೆ ಒಂಚೂರು ಪಾತೆರೆ ಅನು ಅರೆನು ಕೇನೋದಿಲ್ಲ ಶಾಂತಾರಾಮ್ ಶೆಟ್ರೆ ಐಲಿಸದ ವಿಷಯ ಬಿಡ್ತಿ ಪಡ್ಲೆ ಆತ್ಮರಾಮನ ವಿಷಯ ಒಂಜಿ ಪಾತೆರ್ಗ ಅವು ಪಡ್ಲೆ ಪಡ್ಲೆ ಅವೆ ಯಾನ್ ಸುರುಡ್ದಿಂಚಿಲ್ಲ ಆತ್ಮರಾಮನ ವಾಯ್ಸ್ ದ ಫ್ಯಾನ್ ಅಂಚ ಒಂದು ಮನೋಹರ್ ಕಂಪೋಸ್ ಮಲ್ತಿಲಕ್ಕನೆ ಅನರೇನ್ ಇರ್ ಸ್ಟುಡಿಯೋ ಬಲ್ಲೆ ತೂಕ ಮನೋಹರನಾಗ ಇಷ್ಟ ಅಂಡ ಇರ್ ಆ ಪದ್ಯ ಪನ್ಪಿಲಕ್ಕ ತೂಕ ನಂದು ಪಡದಲ್ಲಿ ಎತ್ತಿತ್ತೆ ಅದ ಸುರುಕು ಅರು ಬತ್ತದ ಪಣ್ಯ ಪದ ಓರಲ್ದ ಅವಲ ಬಾರಿ ಪೊರ್ಲುಡ್ ಬಂಡೇರು ಬಹುಶಃ ಸ್ಟೇಜ್ ಇಡ್ ಪನ್ಪಿನೈಕಲ ಸ್ಟುಡಿಯೋ ಪನ್ಪಿನೈಕಲ ಏತು ವ್ಯತ್ಯಾಸ ಉಂಡು ಅನ್ಪಿನ ಆನಿ ಮೇರೆಗ್ ಆತ್ಮರಾಮಗ್ ಗೊತ್ತಾತನ್ ರೇಪಣ್ಣಾಗ ಒಂಜಿ ಸಾಲನ್ ಮನೋರಣ್ಣೆ ಕಮ್ಮಿ ಒಂಜಿ 3/4 ಗಂಟೆ ಪನ್ಪದಿ ಹತ್ತು ಪರ್ಫೆಕ್ಷನ್ಗೋಸ್ಕರ ಆರ್ ಒದ್ದಾಡ್ನಾಗ ಅವು ಸಿಂಗರ್ನಾಗಲೆಗ್ ಬೊಕ ಟೆನ್ಷನ್ ಆರು ಶುರು ಆಪುಂಡು ತೋಜುಂಡು ಬಹುಶಃ ಅಗಲೆಗ್ ಒಂಜಿ ಮಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಎದುರು ಕುಲ್ದೇರು ಪಣ್ಯ ಸರಿ ಆಪುಜಿ ಅವು ಬೊಕ ತಪ್ಪುಲು ಜಾಸ್ತಿ ಆಂಪೋಪುಂಡು ಆ ಪೊರ್ತುಡ್ಲ ಒಂತೆ ಪೊರ್ತು ಪಿದಾಯ್ ಬತ್ತದು ರಿಲ್ಯಾಕ್ಸ್ ಮಲ್ತೊಂದು ಆತ್ಮರಾಮ ಪದ್ಯಲೇನು ಬಾರಿ ಪೊರ್ಲುಡು ಪಂಡು ತೋಜೇರು ಅವಿಡ್ದು ಬೊಕ್ಕ ಸೆಕೆಂಡ್ ಚಾನ್ಸ್ಗೆ ಎಂಕಲು ಮಾಯದ ಬಲೆ ಮಲ್ಪನಾಗ ಐತ ಮೆಲೋಡಿ ತೂದು ಏನ್ಪಂಡೆ ಒಂದೇನಲ್ಲ ಆತ್ಮರಾಮುಡನೆ ಪನ್ಪಗನ ಆನಂದು ಪಣಿ ಕೂಡ್ಲೆ ಬತ್ತೇರು ಬತ್ತದ ಆ ಪದ್ಯ ಕೇಣದು ಅವೇನು ಒಂಜಿ ವಾರ ಅವೇನು ಪ್ರಾಕ್ಟೀಸ್ ಮಲ್ತದು ಯಾನ್ ಬರ್ಪಿ ವಾರ ಬತ್ತದು ಪಂಡ್ಪೆ ಎಂಕೊಂಚೂರು ಪ್ರಾಕ್ಟೀಸ್ ಬೋರ್ಡು ಪಂಡದು ಬಾರಿ ಶ್ರದ್ಧೆ ಇನಿಕಲ ಉಂಡತೆ ಆತ್ಮರಾಮನ ಒಂಜಿ ಮಲ್ಲ ಒಂದು ಸ್ಟ್ರೆಂತ್ ಪಂಡ ಒವೇ ಪದ್ಯನ್ ಪಣ್ಣಾಗ ಆರು ಲಿರಿಕ್ಸ್ ಕೈಟ್ ದಿಯಂಬುಜೇರು ಅವೇನು ಬೈ ಹಾರ್ಟ್ ಮಲ್ತದೇ ಪನ್ಪಿನಿ ಈ ರಡ್ಡು ಪದ್ಯ ಎಲ್ಲ ಇತ್ತೆ ಪಂಡಲ್ಲ ಅವೇನು ಬಾರಿ ಖುಷಿಟ್ ಒಂಜಿ ದಾಲ ಬುಡ್ಚಿ ಲಿರಿಕ್ಸ್ ದ ಒಂಜಿ ಬರೆದಿತ್ತಿನ ಪುಸ್ತಕ ಆವಡು ಮೊಬೈಲ್ ಆವಡು ಊಲ ಬುಡ್ಚಿ ಅಂಚ ಆತ್ ಕೆಪಾಸಿಟಿ ಇತ್ತಿನ ಸಿಂಗರ್ ಯಾನ್ ಮಾತಾ ಸಂಘ ಸಂಸ್ಥೆಲ ಕೇಳಿ ನೀನು ಅಣ್ಣಗ ಆತ್ಮರಾಮ್ ಪರವುಡೆ ಇತ್ತಿನಾರು ಪರದೇಶ ಇಡ್ತಿನಾರು ಮತ್ತು ಸರ್ವೋತ್ತಮಣ್ಣ ಮಾತ ಗೊತ್ತಿತ್ತಿನಾರು ಎಂಕಲ್ಲ ಸಿಂಗರ್ನಾಗಲೇನು ಐನಾತ್ ಪ್ರೋತ್ಸಾಹ ಕೊರ್ದು ಆಗಲು ಒಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ಶೈನ್ ಆಪಿಲಕ್ಕ ಇತ್ತೆ ಪ್ರಕಾಶ್ ಪಾವಂಜಲ ಎಡ್ಡೆ ಸಿಂಗರ್ ಅತೆ ಮನೋರಣ್ಣ ಅಂಚನೆ ಸುಮಾ ಕೋಟೆ ಅನ್ನೊಂದು ಸಿಂಗರ್ ಇಲ್ಲೇರು ಸುಧಾಕರ್ಣಿ ಅಂಕಲ ಬೊಕ್ಕ ನನ್ಲ ಆತು ಸುಮಾರು ಹರಿಪ್ರಸಾದ್ ಅನ್ನೊಂದವರಿ ಹುಡುಗಿ ಅಂಚಿನಗಲೆ ಮಾತ ಒಂಜಿ ಅವಕಾಶ ತಿಕ್ಕಂಡ ಬಹುಶಃ ನಮ್ಮ ತುಳುನಾಡು ಒಂಜಿ ಮಲ್ಲ ಜಾಸ್ತಿ ಅದು ಬರ್ಪೇರು ನಂದು ಆತ್ಮರಾಮ ಏರ್ ಬತ್ತದು ಪಾತಿರ್ಲಿರ್ನ ಆತ್ಮರಾಮ್ ಒಳ್ಳೆ ನಮಸ್ಕಾರ ಕೇನೊಂದುಂಡತೆ ಕೇನೋಡು ಐಲೆಸಡ್ ಎನ್ನ ರಡ್ನೆ ಪದ್ಯ ಸುರುತ ಪದ್ಯದ ನಿರ್ಮಾಪಕರೆಲ್ಲ ನರೇಂದ್ರ ಸರ್ ಸುಮನಕ್ಕ ಆದಿತ್ತೇರು ರಡ್ನೆ ಪದ್ಯದೆಲ್ಲ ನರೇಂದ್ರ ಸರ್ ಬೊಕ್ಕ ಸುಮನಕ್ಕ ಆದುರ್ಲೇರು ಇದು ವಿಶೇಷ ಒಂಜಿ ವಿಶೇಷ ಮಸ್ತ್ ಧನ್ಯವಾದಗಳು ನಾನು ಏತು ಕೃತಜ್ಞತೆ ಸಂದಾಂಡಲ್ಲ ಅವು ಕಡಿಮೆನೆ ಆಪುಂಡು ಬೊಕ್ಕ ಶಾಂತಾರಾಮ್ ಸರ್ ಪಂಡಿಲಕ್ಕ ಇದು ಎಂಕ್ ಗೊತ್ತಾಪುಜಿ ದಯಪಂಡ ಯಾನ್ ಕೇವಲ ನಿಮಿತ್ತ ಮಾತ್ರ ಆ ಶಾಂತಾರಾಮ್ ಸರ್ ಡಾವಡ್ ಮನೋಹರ್ ಸರ್ ಡಾವಡ್ ಅವು ಯಥಾ ಜನ ಸಿಂಗರ್ಸ್ ಅಕಲ್ನ ತರೆಟ್ ಉಪ್ಪೇರು ಅಂಡ ದೆನ್ ಯಾನೇ ಪನ್ನೋಡು ಒಂದು ಅಕಲ್ ಎನ್ನಿನ ಆ ಪೊರ್ತು ಆ ಅಮೃತಗಳಿಗೆ ಯಾನ್ ಇಂದೇಕಲ ಎಂಚ ಕೃತಜ್ಞತೆ ಸಂದವಡು ನಿಂಕು ಗೊತ್ತಾವಂದಿಜ್ಜಿ ಶಾಂತಾರಾಮ್ ಸರ್ಗ್ ಗೋಪಾಲಣ್ಣಗ್ ಪ್ರಕಾಶ್ ಎರೆಗ್ ಅಜೇಶ್ ಎರೆಗ್ ರಮೇಶ್ ಸರ್ಗ್ ಸುಧಾಕರ್ ಸರ್ಗ್ ಮಾತೆರೆಗ್ಲ ಯಾನ್ ತರೆತಗ್ಗದ್ ಸೊಮ್ಮೆ ಸಂದಾವೆ ಬೊಕ್ಕ ಬೆಡ್ಗೊಡೆ ಮಂತಿನ ಶಿಲ್ಪಕ್ಕಗ್ ಬೊಕ್ಕ ಅಜಿತಣ್ಣಗಲ ಯಾನ್ ಸಾರ ಸೊಮ್ಮೆ ಸಂದಾವೆ ಈ ಪದ್ಯದ ಬಗ್ಗೆ ರಡ್ಡು ಪಾತೆರೋಡು ಇಂದೆತ್ತ ಸುರುಟು ಮನೋಹರ್ ಸರ್ನ ವಾಯ್ಸ್ ಪಂಡದ ಕಡಪುಡ್ದಿತ್ತೇರು ಯಾನ್ ಕೇನಿ ಕೂಡ್ಲೆ ಅವು ಯಾನಂದ ತಾರ ಎರಡಲ ಪನ್ಪದಲ್ಲಿ ಪದ್ಯ ಪಂತಿನ ಮಲ್ಲ ವಿಷಯ ಐತ ಕಾಂಪೋಸಿಷನ್ ಐತ ರಾಗ ಸಂಯೋಜನೆ ಎಂಚೊಂಡು ಪಂಡ ಇಂದು ಬಾರಿ ಮಲ್ಲ ಒಂಜಿ ರಾಗ ಆಯ್ನಂಚಿನ ಮಧ್ಯಮವತಿ ರಾಗಡ್ ಬರ್ಪುಂಡು ಅವು ತೊಟ್ಟಿಲ್ ತುಂಕಿಲಕ ನಿಕಲ್ ಕುಡೋರ ಯಾನ್ ದಯಮಂತ ಕೇನ್ವೆ ಇಂದೇನು ಕುಡೋರ ಇಯರ್ಫೋನ್ಸ್ ಪಾಡ್ದು ಕುಡೋರ ಕೇನ್ಲೆ ಇಂದು ಒಂಜಿ ತೊಟ್ಟಿಲ್ ತುಂಕಿಲಕ ನಾನೊಂಜಿ 4 ಸಾಲ್ ಪನ್ಪೆ ಬೊಕ್ಕಲ್ಲ ಪಿರ
ಇಂದು ಒಂಜಿ ರೆಕಾರ್ಡಿಂಗ್ ಸ್ಟುಡಿಯೋದ ಅದ್ಭುತದಾದ ಪಂಡ ಆನಿಯಾನು ಕುಲ್ದಿತ್ತೆ ಕಾಂಪೋಸಿಷನ್ ಆವೊಂದುಂಡು ಎಂಕ್ಲ ಟೆನ್ಷನ್ ಆವೊಂದುಂಡು ಒಂಜೊಂಜೆ ಲೈನ್ ಆವೊಂದುಂಡು ಮನೋರ್ ಸರ್ ಪನೊಂದುಲ್ಲೆರ್ ಒಂಜೊಂಜಿ ವರ್ಡ್ ಮಿಸ್ ಆಪುಂಡು ಜಾಗ್ರತೆ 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 ಇಂದು ಪೂರ ಎಲ್ಲೆಲ್ಲಿ ಅಂಡಲ ಅವು ಮಲ್ಲ ಮಲ್ಲ ಲೆಕ್ಕ ತೋಜುಂಡವು ಐನ್ ಸರಿ ಪನೋಡ್ ಆಪುಂಡು ಅಂಚಾದ್ ಶಾಂತರಾಮ್ ಸರ್ಲ ಎಂಕ್ ಹೆಲ್ಪ್ ಅಂತ ಹೋಗ್ತೇವೆ ಖಾಲಿ ಒಂಜಿ ಜಾಗ್ರತೆ ಅಂತ ಪಂಚಿನ ವರ್ಡ್ ಪಂಡ್ರೆ ಜಾಗ್ರತೆ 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 ಅಂತ ಬರೋಡು ಅಂಚಾದ ಐನು ಪ್ರಾಕ್ಟೀಸ್ ಮಂತದ್ದು ಪಂಡದು ಎಂಕ್ ಮಸ್ತ್ ಬೆಗರೊಂದುಂಡು ಎಂಕ್ ಬೋಡಿಗೆ ಆವೊಂದುಂಡು ಪಂಡ ಒಂಜಿ ವರ್ಡ್ ಯಾನ ತತ್ತೆ ತದ್ ಪಂಡ್ರೆ ಆಪುಂಡ ಇಜ್ಜಾಂಡ್ ಬೊಕ್ಕ ಅವು ಆವೊಂದು ಪೋಂಡು ಬೊಕ್ಕ ಅಂದೆತ್ತ ಇಡೀ ಪದ್ಯದ ಸಾರ ಉಂಡತೆ ಅವು ಸುರೂತ ಕೋರಸ್ ಪಾರ್ಟ್ ಉಂಡತೆ ಆಯನ ಬಲೆ ಮಾಯದ ಬಲೆ ಅವು ಮನೋರ್ ಸರ್ ಐಟ್ ಒಂಜಿ ಸುರೂತ ಒಂಜಿ ಬೋರ್ಡ್ ಒಂದು ಕಾಂಪೋಸಿಷನ್ ಆವೊಂದುಂಡು ಮಾತಲ ಪದ್ಯ ಮಾತ ಸಾಲ ಪನೊಂದು ಪನೊಂದು ಪೋಂದುಲ್ಲ ಐಟ್ ಅರೆಗ್ ದಾದನ ಒಂಜಿ ಮಿಸ್ಸಿಂಗ್ ಅಂದೆಕ್ ಒಂಜಿ ಸೇರ್ಪಾಡು ಅಂದಾರ ಥಿಂಕ್ ಮಂತ್ ಒಂದಿತ್ತೇವೆ ಐಕ್ ಟ್ಯೂನ್ ತಿಕ್ಕಂಡ ಅರೆಗ್ ಲಾ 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 ಐಕ್ 6 ಇಂಚ್ ಕೈಪುರಂದು ಮಂತದಾರನ ಆಕ್ಷನ್ ಆಯನ ಬಲೆ ಮಾಯದ ಬಲೆ ಪಂಡೇರು ಒಂಜಿ ಲೈನ್ ನಂಕ್ ದಾದ ಪಂಡ ರಡು ಮುಜ್ಜೆ ಶಾಂತರಾಮ್ ಸರ್ಲ ಇತ್ತೇರು ಪಂಡ PhD ಮಂತಿನಕಲ್ನ ನಡುಟ್ಟು ನಮ್ಮ ಎಲ್ಲಿಯ ತರಗತಿದ ಸ್ಟೂಡೆಂಟ್ಸ್ ಇಂಚಕುಲ್ದು ಪಂಚಕುಲು ಒಂದಿ ಅದಕ್ಕೇನು ಅವು ಒಂಜೊಂಜೆ ಸಾಲ ಬರೋಂದು ಆಡೊಂದು ಮಾದೊಂದು ನೀಂದೋಡು ಮೂಲು ಅವ್ಲ ಬರೆಯೊಂದು ಅದ್ಭುತನೇ ಕ್ರಿಯೇಟ್ ಆಂಡು ನಮ್ಮ ಪದ್ಯಪ್ಪನೋಡು ಇಂಚಿನ ಮ್ಯೂಸಿಕ್ ಡೈರೆಕ್ಟರ್ ಒಟ್ಟಿಗೆ ಬೇಲೆ ಮಂತದ ಪದ್ಯಪ್ಪನೋಡು ಮಸ್ತ್ ವರ್ಷದ ನಮ್ಮ ಎನ್ನೊಂದುಪ್ಪ ಅಂಡ ಅವಂಜಿ ಋಷಿ ಮುನಿಂದ ಬಂದ್ಪೇರತ್ತೆ ಆ ತಪಸ್ಸಂದು ಬಂದ್ಪೇರತ್ತೆ ಮನೋಹರ್ ಸರ್ ಅವೇ ದಯಪಂಡ ದೈವಾಂಶ ಸಂಭೂತಿ ಅಂದೆ ಪನ್ನೊಲಿ ದಯಪಂಡ ಸಾಧ್ಯನೇ ಇಜ್ಜಿ ಅವು ಇಂಚಿನ ಅದ್ಭುತ ಪಂಡ ಇಂದು ಐಟ್ ದಾಲ ಪದಕಲ್ಲ ಇಜ್ಜಂಗ್ ಪಂಡ ಅರ್ನ ಒಂಜೊಂಜಿ ಕಾಂಪೋಸಿಷನ್ ಲ ಖಾಲಿ ಪದ್ಯಪ್ಪನೋಡು ಖಾಲಿ ರೆಕಾರ್ಡಿಂಗ್ ಸ್ಟುಡಿಯೋದ ಉಲಾಯಿ ಕುಲ್ಲಂಡಲ್ಲ ನಂಕ ಅದ್ಭುತ ತೋಜುಂಡು ಕಣ್ಣೆದುರು ಪಂಡ ದೇವಸ್ಥಾನದ ಉಲಾಯಿ ಪೋಯ್ಲಕ್ಕನೆ ಅವ್ಲು ದಾದ ಪೂರ ನಂಕ್ ಉಲಾಯ್ಡ್ ವೈಬ್ಸ್ ಕ್ರಿಯೇಟ್ ಆವೊಂದುಕೊಂಡು ಪಂಡ ಅಂಚಿನ ಅದ್ಭುತ ಬೊಕ ಆತಮಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಆಂಡಲ್ಲ ಎನ್ನಂಚಿನ ಸಾಮಾನ್ಯ ಗಾಯಕ್ಕೆ ಬತ್ತಂಡಲ್ಲ ದಾಲ ಒಂಜಿ ಬೋಡಿಗೆ ಗಟ್ಟ ಅಂದೆ ಒಂಜೊಂಜೆ ಸಾಲ ಇಜ್ಜಿ ಪನೋಲಿ ಐಟ್ ಬರ್ಪುನ ಸುರುತ ಆಲಾಪು ಅವು ಆಕ್ಚುಲಿ ಯಾರು ಪಣ್ಣಗ ಎಲ್ಲಿ ಆಕ್ಟೇವ್ ಪಂಡದ ಕಡೆ ಕುಡ್ದಿತ್ತೇರು ಅಂಚದೆ ಅದು ಪನೋಲಿಂದ ಅಂಡು ಅಂಡ ಆ ಸಂದರ್ಭಡ್ ಆ ಕ್ಷಣಕ್ಕೆ ಯಾರು ಹೈಯರ್ ಆಕ್ಟೇವ್ ಪನೋಡು ಪನ್ನಗ ಎಂಕ್ ಆ ಒಂದು ಸರ್ ಪಂಡೆ ಇರ್ ಪನ್ಪರಜ್ಜರ ಪಂಡೇದು ಅಂಚಾದ ಯಾನ್ ಎನ್ನ ಇಡೀ ಶಕ್ತಿನ ಐಕ್ ದಿಂಜಾದು ಸುರೂತ ಆಲಾಪನ ದೆತ್ತೆ ಅಂಚಾದ ಇಂದು ಪೂರ ಅದ್ಭುತ ಮಸ್ತ್ ಉಂಡು ಬೊಕ್ಕ ಶೂಟಿಂಗ್ ಲ ಇಂದು ಡಿಸೆಂಬರ್ ರೆಕಾರ್ಡಿಂಗ್ ಆದಿತ್ತಂಡಲ್ಲ ಶಾಂತರಾಮ್ ಸರ್ ಮನೋಹರ್ ಸರ್ ಪಂಡೇರು ಇಂದು ನ್ಯಾಚುರಲ್ ಆದ ಬರೋಡು ನಮ್ಮ ಮರ್ಯಾಲ ಮಟ್ಟ ಕಾತದು ಅವೇ ಸಂದರ್ಭಡ್ ಸಸಿತ್ತುದಡೆ ಪೋದು ಇಂಚನೇ ನಮ್ಮ ಐತ ರೆಕಾರ್ಡಿಂಗ್ ಮನ್ಪೋಡು ಒಂದು ಡಿಸೈಡ್ ಮಂತದ್ದು ಇಡೀ ದಿನ ಮಾತೆರ್ಲ ಅವ್ಲು ಇತ್ತದು ಶೂಟಿಂಗ್ ಮುಗಿತದು ಅವೊಂಜಿ ನನೊಂಜಿ ಅದ್ಭುತವಾದ ಅಂಚಿನ ಅನುಭವ ಐನ್ ಕುಡೋರಪ್ಪ ನೋಡಪ್ಪ ಅಂಚ ಇಂದು ಪೂರ ಒಂದು ಓವರ್ ಆಲ್ ಅನುಭವ ಅಂದೆತ್ತ ಒಂಜಿ 4 ಸಾಲ್ ಪಂಡದು ಯಾನೆನ್ನ ಪಾತ್ರ ಮುಗಿಪೆ 4 ಸಾಲ್ ಕೆರಕುದೊಟ್ಟಿಗೆ ನಂಗೆ ಪನ್ರಾಯ್ಜಿ ಎಕಾಡೆ ಟ್ರ್ಯಾಕ್ ದೊಟ್ಟಿಗೆ ಸ್ಟ್ರೀಮಿಂಗ್ ದ ಪ್ರಾಬ್ಲಮ್ ಇತ್ತು ನಂದು ಯಾನ್ ದಾಲ ಮ್ಯೂಸಿಕ್ ಇಜ್ಜಂದೆ ಐತ ಸಾಲ್ ಒಂಜಿ 4 ಸಾಲ್ ನಿಕ್ಲೈ ತುದೆತಾ ಪರಿಪೂ ತಡೆಯೋಲಿಯ ತಡೆಯರೆ ಪೋಂಡ ಒರಿಯೋಲಿಯ ಕರ್ಗಲ್ಲು ಎದುರಾಂಡ ಬರಿಟೆ ಪೋಯ ಬಂಗೋಲು ಅಂಚನೆ ಎದುರಾವೂಯ ಓಡದ ಉಲೈ ಮಾತಾಲ ಬೋಡ ಲೆಕ್ಕೊಡ್ದು ಎಚ್ಚ ತಾಂಗಾಂದು ಓಡ ಮಗುರು ಜಾಗ್ರತೆ ಚಿಂಡ ಮಗುರು ಜಾಗ್ರತೆ ಚಿಂಡ ಮಗುರು ಓಡ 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 ಒಚ್ಚೋಡು ಓಡ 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 ಈ ಎರೆಗ್ ಎನ್ನಿನವೇ ಆಯೆರೆಗ್ ಎಡ್ಡೆಡೆ ಒಚ್ಚೋಡು ಓಡ ಈ ಎರೆಗ್ ಎನ್ನಿನವೇ ಆಯೆರೆಗ್ ಎಡ್ಡೆಡೆ ಒಚ್ಚೋಡು ಓಡ ತಾದೀಡು ಮಲ್ಲ ಬತ್ತುಂಡ ಬೊಲ್ಲ ಜೋರುಡೆ ಚಲ್ಲ ಒಚ್ಚೊಂದೆ ಪೋಲ
ಜಲ್ಲ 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 ಮಾತುವೆ ಬದುಕುನು ಒಚ್ಚೂನ ಜಲ್ಲ ಬದುಕುನು ಒಚ್ಚೂನ ಜಲ್ಲ ಓಡ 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 ಒಚ್ಚೋಡು ಓಡ ಓಡ ಓಡ. ಮಾತೆರೆಗಳ ನಮಸ್ಕಾರ. ಬಾರಿ ಬಾರಿ ಅಡ್ಡಾತರು ಆತ್ಮಾರಾಮ್ ಇದು ದಾಲ ಪೋಡಿಚ್ಚಿ ರಡ್ಡ್ ಪದ್ಯನು ಮೇರು ನರೇಂದ್ರ ಶೆಟ್ರ್ ಪ್ರಯೋಗ ಮಲ್ದಿರಂದ್ ಮೇರು ಪಂಡರ್ ಆರು ನಾನು ಅಪ್ಪಗಂಡ ಆಯ್ತಾ ಹ್ಯಾಟ್ರಿಕ್ಲ ಮಲ್ಪರೆ ತಯಾರುಪ್ಪೇರು ಅಂಚ ಈರು ನಾ ಮೂಜಿನೇ ಪದ್ಯನ ರೆಡಿ ಮಲ್ತದ್ದು ಬಲ್ಲೆ ನರೇಂದ್ರಣ್ಣ. ಓಕೆ ನನ್ನ ಮತ್ತೆ ದುಂಪೋಯ್ ಇಡೇಗಿ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ನಮ್ಮ ಕೊನೆಯ ಹಂತವು ಬರೋದಿಲ್ಲ. ಈ ಝೂಮ್ ವೇದಿಕೆಡು ಸೇರಿದಿನ 40 ದೇಶದ ತುಳು ಅಭಿಮಾನಿಗಳಿಗೆ ಐಲೇಸದ ಈ ಇಲೇಸು ಎಡ್ಡೆಯಾಂಡು ಪಂಡದು ಯಾನು ಎನ್ನೊಂದಿಲ್ಲ. ನರೇಂದ್ರ ಶೆಟ್ರು ಮಸ್ತ್ ಸಮಯದಿಂಚಿ ಎನ್ನ ಬೆರಿತಾಗದಿತ್ತೇರು ಐಲೇಸ ಕಾರ್ಯಕ್ರಮಕ್ಕೆ ಬಲ್ಲೆ ಇರನ ನಿರೂಪಣೆ ಮಲ್ಪರೆ ಯಾನು ಪುದರ್ ಕೊರ್ಪೆ ಪಂಡದು ಯಾನು ಕೆಲಸದ ಬಿಸಿ ಇತ್ತಿನ ಪಂಡದು ತಪ್ಪ ಹೊಂದಿತ್ತೆ ಯಾನು ಆರಿಗೆ ಪನೊಂದಿತ್ತೆ ಯಾನು ಒಂಜಿ ದಿನ ಬತ್ತದ ಅಟೆಂಡ್ ಮಲ್ತದ ಮಕ್ಕಳು ಪ್ರೋಗ್ರಾಮ್ ತೂಪೆ ಬಕ್ಕ ಅವೇನು ತೂದು ಅವೇ ಬಕ್ಕ ಇಂಕ ಐಡಿ ತಿಕ್ಕೊಂಡು ಯಾ ಬಕ್ಕ ಇರಗೆ ಕನ್ಫರ್ಮ್ ಮಲ್ಪೆ ಮಂಡು ಅಂಡ್ ಪೋಯಿನ ವಾರೋಡು ಎಂಕ್ ಒಂಜಿ ಬಾರಿ ಮಲ್ಲ ಸರ್ಪ್ರೈಸ್ ಆಂಡು ಬೇರೆ ಪನಂದಕೇರಿಂದನೇ ಎನ್ನ ಪುದರ್ನು ನಿರೂಪಣೆಗೆ ಕೊಡ್ತೀನಿ. ಪೋಸ್ಟರ್ ಬಕ್ಕ ಪೇಪರ್ ತೂಯಿ ಬಕ್ಕನೆ ಎಂಕ್ ಗೊತ್ತು ಇಂಚಿಡು ಐಲೇಸದ ಸೂರಿ ಮಾರ್ನಾಡು ಬಕ್ಕ ಶಾಂತಾರಾಮ್ ಶೆಟ್ರನ ಎಂಕ್ ಮೆಸೇಜ್ ಎಂಕ್ ಮಸ್ತ್ ತರೆಬೆಚ್ಚ ಎನ್ನ ಪರಿಸ್ಥಿತಿ ಎಂಚಾದನು ಬಂದಾಗ ನೀಂದರ ಗೊತ್ತದ ಅಂತಿನ ಏನು ಪುಡ್ತದು ನೀರಿಗೆ ನೂಕಿ ಲೆಕ್ಕ ಆತನು ನನದಾದ ಮಲ್ಪನು ನೀರಿಗೆ ಬೂರ್ದು ಆತನು ಎಂಚಾಂಡ್ಲ ನೀಂದುಗ ಪಂಡು ಎನ್ನಿಯೆ ತುಳುಟು ನಿರೂಪಣೆ ಮಲ್ಪನ ಅಭ್ಯಾಸ ಎಂಕ್ ಇತ್ತುಜಿ ಅಂಡ್ ಮಲ್ಪೋಡು ಪನ್ಪಿನ ಒಂಜಿ ಆಶೆ ಮಾತ್ರ ಇತ್ತುಂಡು ಇನಿ ಅವು ಆಶೆನು ಈಡೇರದು ಬತ್ತುಂಡು ಐಕೆ ಯಾನು ಐಲೇಸ ತಂಡುಗು ಯಾನು ಮಸ್ತ್ ಆಭಾರಿ ಆದನು. ನರೇಂದ್ರನಗ್ಲ ಒಂಜಿ ಮಲ್ಲ ನಮಸ್ಕಾರ. ಈ ಸಂದರ್ಭ ರಡ್ಡು ಜನತ ಸಹಕಾರನು ಯಾನು ಮಧ್ಯ ಅವು ನರೇಂದ್ರ ಶೆಟ್ರ್ ಹತ್ತು ಆರನ ಸುದ್ದಿ ಇಜ್ಜಿ ಎನ್ನ ಫೋನ್ಲ ದೆತ್ತೊಂದಿದ್ದರು ಇನಿ ಯಾರೇನು ತೂಪಿ ನಾನು ಈ ವೇದಿಕೆ ಎಂಕ ಸಹಕಾರ ಕೋರಿನ ಅವು ರಡ್ಡು ಜನ ಐಲೇಸದ ರುವಾರಿ ನಕಲು ಶಾಂತಾರಾಮ್ ಶೆಟ್ರ್ ಬೊಕ್ಕ ಸೂರಿ ಮಾರ್ನಾಡು ಅಕ್ಲು ಮಸ್ತ್ ಧೈರ್ಯ ಕವಿಯರು ನಿಖಿಲಿಗೆ ಎನ್ನ ಮಸ್ತ್ ಮಸ್ತ್ ಸೊಲ್ಮೇಲು ಮುಖ್ಯವಾದ ಶಾಂತಾರಾಮ್ ಶೆಟ್ರ್ ಭಾರಿ ಕೂಲ್ ಇತ್ತದು ಎಂಕ್ ವಿವರ ಆದ ಆರ್ ಡಿಟೇಲ್ ಆದ ಪ್ರೋಗ್ರಾಮ್ದ ಬಗ್ಗೆ ತೆರಿಪಾಯರು ಅರೇನು ನಯ ವಿನಯದ ಪಾತ್ರ ಪಂಪಿನ ರೀತಿ ನಿಯಮ ಅವು ತೂದು ಎಂಕ್ ಮಲ್ಪೊಲಿ ಪಂಪಿನ ಒಂಜಿ ಭರವಸೆ ಎಂಕ್ ತಿಕ್ಕಂಡು ಶಾಂತಾರಾಮ್ ಒಂದು ಯಾನು ಮಲ್ಪೊಲಿ ಭರವಸೆ ಎಂಕ್ ತಿಕ್ಕಂಡು ಅಂಚನೆ ಈರ್ನ ಮಾರ್ಗದರ್ಶನೋಡು ಯಾನು ಇಯರ್ ಹಿಡ್ದು ಆಯರ್ ಹಿಡ್ದು ಇಯರಿಗೂ ಎಡ್ಡೆಡು ನೀಂದೊಂದು ದಾಂಟೊಂದು ಪೋದು ಬತ್ತೆ ಇರೆಗೆ ಏತು ಧನ್ಯವಾದ ಮಲ್ತಂಡ ಅವು ಕಡಿಮೆನೆ ಬಾರಿ ಪರ್ಲುಡು ಓಡ వచ్చారు వచ్చాయరే ನರೇಂದ್ರ ಶೆಟ್ರು ಇನ್ನಿತ ಈ ಪದರು ಬಿಡುಗಡೆ ಮಲ್ಪರೆ ಬೆಂಬಲ ಕೊರಿನ ಪ್ರತಿಯೊಂದು ಐಲೇಸದ ಕಾರ್ಯಕರ್ತರು ಸೇರಿದಿನ ವಿವಿಧ ಸಂಘ ಸಂಸ್ಥದ ಅಧಿಕಾರಿಗಳಿಗೆ ಸದಸ್ಯರಿಗೂ ಊರು ಪರ ಊರು ದೇಶ ಪರದೇಶದ ಮಾತಾ ತುಳು ಅಭಿಮಾನಿಗಳಿಗೂ ಬೈದಿನ ಅತಿಥಿನಗಳಿಗೂ ಐಲೇಸದ ಮಾರ್ಗದರ್ಶಕರಿಗೂ ಪ್ರಾಯೋಜಕರಿಗೂ ಪ್ರತ್ಯಕ್ಷವಾದ ಬಕ್ಕ ಪರೋಕ್ಷವಾದ ಸಹಕಾರ ಬಲ್ದಿನ ಸರ್ವರಿಗಳ ಐಲೇಸದ ಪರವಾದ ಅನೇಕ ಅನೇಕ ಧನ್ಯವಾದ ಯಾನು ಕೊರೊಂದಿಲ್ಲ. ನಿರೂಪಣೆದಾಲ ಹೆಚ್ಚು ಕಡಿಮೆ ಆತಂಡ ಝೂಮ್ ವೇದಿಕೆ ಇತ್ತಿನ ಸರ್ವೇಡಲ ಯಾನ ಕ್ಷಮಕ್ಕೆ ಏನೊಂದು ಮಾತೆರಗ್ಲ ಎನ್ನ ತುಂಬು ಹೃದಯದ ಸೊಲ್ಮೆನು ಸಂದ ಒಂದು ಎನ್ನ ಪಾತಿರಗು ಪೂರ್ಣ ವಿರಾಮ ಕೊರೊಂದಿಲ್ಲ. ಜೈ ಐಲೇಸ. ಮಾತಾಡಲು ಒಂಜಿ ವಿನಂತಿ ಯಾನು ಜೈ ಐಲೇಸ ಪಂಡಿಬಕ್ಕ ನಿಖಿಲು ಮಾತಿರಲ ಒಂಜೇ ಸೊರಟು ಜೈ ಐಲೇಸ ಪಂಡದು ಮೂಜಿ ಸೊರ್ತಿ ಬನ್ಕ. ಜೈ ಐಲೇಸ. ಜೈ ಜೈ ಐಲೇಸ. ಜೈ ಐಲೇಸ. ಜೈ ಐಲೇಸ. ಮಸ್ತ್ ಮಸ್ತ್ ಸ್ವಲ್ಪ ನನ್ನ ನಮ್ಮ ವಿಚಾರ ವಿಮರ್ಶನದ ಸಮಯ ಇನಿದ ಪದ ಮಾಯದ ಬಲೆ ಕಾರ್ಯಕ್ರಮದ ಬಗ್ಗೆ ನಿಖಲ್ನ ಅನಿಸಿಕೆಯನ್ನು